ಶ್ರೀನಿವಾಸ ಗೋವಿಂದ ವೆಂಕಟರಮಣ ಗೋವಿಂದ, ಶ್ರೀನಿವಾಸ ಗೋವಿಂದ ವೆಂಕಟರಮಣ ಗೋವಿಂದ, ಶ್ರೀನಿವಾಸ. ತುಗಲೆಲ್ಲವೂ. ನಮಸ್ತೆ, welcome to live. ಯಾರಿದ್ದೀರಿ ಲೈವಲ್ಲಿ? ನಾರಾಯಣ್ ಬಾಬಾ ಬರ್ತಾರೆ. ಹಾಯ್ ನಾರಾಯಣ್ ಬಾಬಾ, welcome to live. ಎಂಚ ಉಳ್ಳಾರು ಮಾತೆರೆಗ್ಲ ಸೊಲ್ಮೆಲು. ಮಾತೆರ್ಲ ಏರ್ಲ ಬೈಜಿರಿ, ನಾನು ಒರಿಯೇ ಬೈದಿನಿತ್ತೆ. ಮಾತೆರ್ಲ ಬರೋಡಾತ್ರಿ. ಬನ್ನಿ ಬನ್ನಿ ಜನರೇ, ಯಾರ್ಯಾರು ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಧನ್ಯವಾದಗಳು. ಹರೀಶ್ ಶಿವಮೊಗ್ಗ ಬರ್ತೀರಾ? ಹಾಯ್ ಹರೀಶ್ ಅಣ್ಣ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ರೌಡಿಸಮ್ ಸಾಹೇಬ್ರೆ, ಬಂಡಾಸುರ ರೌಡಿಸಮ್ ಸಾಹೇಬ್ರು, ಸುಬ್ರಹ್ಮಣ್ಯ ಸ್ವಾಮಿ ರೌಡಿಸಮ್ ಸಾಹೇಬ್ರು, ಕುಮಾರಿ ದೇವಿ ಅಂತಿದ್ದಾರೆ. Welcome to live. ಹೇಗಿದ್ದೀರಾ? ಡಬಲ್ ಟ್ಯಾಪ್ ಮಾಡಿ, ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ಮದು? ಏನು ವಿಶೇಷ ಮತ್ತೆ? ಮಾತಿರ್ಲ ಕಾರಾಜಿಗೆ ಪೋತೇರು ಅಂದೆ ಇರೋರಿಯೇ ಪುನತೆ. ಹಾಂ, ಓಕೆ ಓಕೆ ಓಕೆ, ಗಮ್ಮತ್ತದೆ. ಇರಗಳ ಪೋತೊಲಿ ಸೀದಾಲ್ಪರ್ದೆ. ಅಣ್ಣ ಸಾಂಡೇರ್ನ ಆತ ನಾನು ಆವಡೆ ಇತ್ತ ಬತ್ತಿನ. ಓ ಭೋಜರಾಜಣ್ಣ ಬರ್ತೀರ. ಹಾಯ್ ಭೋಜರಾಜಣ್ಣ, welcome to live. ಎಂಚ ಉಳ್ಳರು? Thank you so much live ಬತ್ತಿನಕ್ಕೆ. ಬಾರಿ ಅಪ್ರೂಪ್ ಆತಾರು. ಅಣ್ಣ ಸಾಂಡೆ ಅದೇ special text books U K G B G B G B ಎಂಜಿನ text ಬುಕ್ಕಿ ಇದಾದ ಮೆಸೇಜ್ ಮಾಡುವಾರ ಹೆಂಗೆ ಗೊತ್ತಾಗುದು ಅವರು ಎಂಥ ಮೆಸೇಜ್ ಆಗ್ತೀರ ಅಂತ ಗೊತ್ತಾಗೋದಿಲ್ಲ ನನಗೆ. ಯಾಲ್ಲ ಕೃತಿಲ ಉಲ್ಲ? ಹಾಂ, ಕೃತಿ ಬೋತಿಜಲ್ಲ. ಓಕೆ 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 ಓಕೆ. ದಾದ ಉಂಟು ಕಜಿಪು? ತರಕಾರಿಯಾ, ಮೀನಾ? ಹಾಯ್ ಬ್ರೋ ಅನ್ನೊಂದು ಅನಿಲ್ ಗೌಡ ಬರ್ತೀರಾ. Hi Anil bro, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ಮದು? ಹಾಂ, ನಮ್ಮದು ಆಯಿತು ಬ್ರೋ. ದೋಸೆ ಮತ್ತು ಸಾಂಬಾರಿತ್ತು. ನಿಮಗೇನಿತ್ತು ಸ್ಪೆಷಲ್? ತುಂಬ ದಿವಸ ನೋಡಲಿಲ್ಲ ಅಂತ ನಿಮ್ಮನ್ನೆಲ್ಲ. ಭೋಜರಾಜನ್ನೇ UKHDK ಅಂತಿದ್ದಾರೆ. ಭೋಜರಾಜನ್ನೇ ದಾದನ ಸಪೋರ್ಟ್ ಮೆಸೇಜ್ ಪಾಡ್ ನನ್ನದೇ. ಸ್ಪೆಷಲ್ ಚಪಾತಿ? ಹೌದಾ, ಚಪಾತಿ ಮತ್ತೆ ಎಂತ, ಬಾಜಿಯಾ? ಓಕೆ ಓಕೆ, ನಮಗೆ ದೋಸೆ ಮತ್ತು ಸಾರು. ಬ್ಯುಸಿಯಾ? Okay okay, no problem, no problem. ಯಾವಾಗಲೂ ಒಮ್ಮಾದರೂ ಬಂದು ಸಪೋರ್ಟ್ ಮಾಡಿ. ಧನ್ಯವಾದಗಳು ನಿಮಗೆ. ಮನಸ್ಸು ನನ್ನ ಆಪೋಡು ಕಜಿಪು ತುರೆಲ್ಲ ಉಪ್ಪು ತರ ತುರ ಉಪ್ಪುಗಾರಿಯಾ? ಓಕೆ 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 ಓಕೆ, ತುರೆ ಉಪ್ಪುಗಾರಿ ಎನ್ನ ಮುರಣಿ ಮುಗಿನಾತ್ರಿ. ಬರ್ಸ ಬತ್ತನ ಮಿನಿ ಇಜ್ಜದೆ. ಅನನ್ಯ ಬತ್ತೀರ. ಹಾಯ್ ಅನನ್ಯರವರೇ, welcome to live. Where are you from? ಎಲ್ಲಿಂದ ಬಂದಿದ್ದೀರಿ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈವಿಗೆ ಡಬಲ್ ಟ್ಯಾಪ್ ಮಾಡಿ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ಮದು? ಯಾವ ಊರು ನಿಮ್ಮದು? ಎಲ್ಲ ವಿಷಯಗಳನ್ನು ತಿಳಿಸಿ, ನಿಮ್ಮ ಪರಿಚಯವನ್ನು ತಿಳಿಸಿ. ಶ್ರೀನಿವಾಸ ಗೋವಿಂದ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ಕೆಳಗೆ ಬಂದು ಮಾತಾಡಿ, ಮೆಸೇಜ್ ಹಾಕಿ. ಮೆಸೇಜ್ ಹಾಕದವರು ಮೆಸೇಜ್ ಹಾಕಿ, ಆಯಿತಾ? ಅನನ್ಯ, ಯಾಕೆ ಮೌನ ಆವರಿಸಿದೆ? ಯಾಕೆ ಮೌನ ಆವರಿಸಿದೆ? ಭಾರತದ ಕ್ರಿಕೆಟ್ ಆಗ್ತಾ ಉಂಟು. 18 ಓವರ್ಗಳಲ್ಲಿ 220 ರನ್ಗಳನ್ನು ಗಳಿಸಿದ್ದಾರೆ ಭಾರತದವರು. ಇನ್ನೂ 2 ಓವರ್ಗಳು ಬಾಕಿ ಉಂಟು. ಸೊ ಸ್ಕೋರ್ ಎಷ್ಟಾಗ್ಬೋದು? 250 ಆಗ್ಬೋದಾ ಗೊತ್ತಿಲ್ಲ, ನೋಡಬೇಕು. ವಿಕೆಟ್ ಹೋಗದಿದ್ದರೆ 250 ಆಗ್ಬೋದು. ಎಸ್, ಒಂದೇ ರನ್ನೇ ಬಾ. ಒಂದೇ ರನ್ ಹಾಕೊಂಡ್ರೆ ಹೊಡೆಯಪಿನಿ. ಓಹೋ, ಲ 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 ಲ. ನೀತಾ ಕಿಚನ್ ಬರ್ತೀರ. ಹಾಯ್ ನೀತಾ ಕಿಚನ್ ರವರೇ, welcome to live. ಎಂಚ ಉಳ್ಳರು, ಹೇಗಿದ್ದೀರಿ? Thank you so much ಲೈವಿಗೆ ಬಂದಿದ್ದಕ್ಕೆ. ನೀವು ತುಳುವ ಕನ್ನಡ ಅಂತ ಮರೆತೋಯ್ತು ಮಾರೆ, ತುಂಬ ದಿವಸ ಆಯ್ತು ಬರದೆ. ಹಾಯ್ ಅನ್ನ ಬಡಂದರೆ. ಹಾಯ್ ನೀತಕ್ಕ, hi hi, welcome back after long time. ಹೇಗಿದೆ ನಿಮ್ಮ ಕಿಚನ್? ದಾದಾ ಮ್ಯಾಚ್ ತೂವೊಂದುಲ್ಲರ? ಮ್ಯಾಚ್ ಜಸ್ಟ್ ಸ್ಕೋರಿ ಎಂಕ್ ಟಿ ವಿ ಡಿಜ್ಜಿ, ಇಂಚ ಸಿಸ್ಟಮ್ ಸ್ಕೋರ್ ತೂಪಿನ ಆತೆ. ಒಂಜೊಂಜಿ ರನ್ ದೆತ್ತೊಂದುಲ್ಲೆರ್. ಆಂಡೆ ವನಸ್ಪುರ ಆಂಡೆ. ದಾದ ಸ್ಪೆಷಲ್ ಇರೆಗ್? ಬನ್ನಿ ಬನ್ನಿ ಜನರೇ, ಎಲ್ಲರಿಗೂ welcome to live. ಹೇಗಿದ್ದೀರಾ? Thank you so much ಲೈವಿಗೆಲ್ಲ ಬಂದಿದ್ದಕ್ಕೆ. ಮೇಲೆ ಕೂತ್ಕೊಂಡು ನೋಡೋದಕ್ಕಿಂತ ಸ್ವಲ್ಪ ಕೆಳಗೆ ಬಂದು ಮಾತಾಡಿ. ಹಾಗೆಯೇ ಒಂದು ಡಬಲ್ ಟ್ಯಾಪ್ ಮಾಡಿ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಮೂಲು ತೂವೊಂದುಲ್ಲೇರ ಐಕಕ್ಕೆ ನೀವು ಅಂದೆ. ಓಕೆ ಓಕೆ, ಅವೇ ಇನಿ ಪೂರ ಜಾಸ್ತಿ ಜನ ಮ್ಯಾಚ್ ತೂವೊಂದುಲ್ಲೇರಿತ್ತೆ ಅಂಚ. ಅಂಡ್ ಎಡ್ಡೆ ಹಾಕೊಂದುಲ್ಲೇರ. ಆಂಡ್ ನನ್ನ ರಡ್ಡು ಓವರ್ ಉಪ್ಪುಂಡು, ಬೊಕ್ಕ ಹಾಕಲ್ಲ ಬ್ಯಾಟಿಂಗ್. ನಮ್ಮ ಬ್ಯಾಟಿಂಗ್ ಆಪುನಡೆ. ಇಂಡಿಯಾದ ಮ್ಯಾಚ್ ವನ್ನ ಒಂಚೂರು ಇಂಟ್ರೆಸ್ಟ್ ಉಪ್ಪುನದೆ ಮಾತೆರಿಗ್ಲ. ರಾಜೇಶ್ ಅಣ್ಣ ಬರ್ತೀರಿ. ಹಾಯ್ ರಾಜೇಶ್ ಅಣ್ಣ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ನಮ್ಮ ಪ್ರಿಯಾಂಕಾ ಮೇಡಮ್ ಎಲ್ಲಿ ಹೋದರು ಮಾರ್ಯಾರೆ? ಅವರು ಸ್ವಲ್ಪ ಬೇಜಾರದಲ್ಲಿದ್ದಾರೆ, ಯಾಕೆ ಅಂತ ಗೊತ್ತಿಲ್ಲ. ಒಮ್ಮೊಮ್ಮೆ ಬರ್ತಾರೆ, ಒಮ್ಮೆ ಬರಲ್ಲ. ಬಂದರೂ ಸ ಜಸ್ಟ್ ಲೈಕ್ ಕೊಟ್ಟು ಹಾಯ್ ಅಂತ ಹೋಗ್ತಾರೆ, ಮಾತಾಡಲ್ಲ. ಏನೋ ಗೊತ್ತಿಲ್ಲ, ಅವರ ಲೈಫಲ್ಲಿ ಏನೋ ಬೇಜಾರಿದೆ ಅಂತ. ವನಸ ಆಂಡಿ ಕಜಿಪು ಬದನೆ ಬೊಕ್ಕ ಎಗ್ ಬುರ್ಜಿ ಇರೆಗದಾದೆ. ಎಂಕ್ ಸಾರು ಬೊಕ್ಕ ದೋಸೆ, ಹೋಟೆಲ್ದ ಸಾಂಬಾರ್ ದೋಸೆ. ಅಂದೇ ಪಣದಲ್ಲೇರು. ಬೊಕ್ಕ ಎಂಚ ಇರ್ನ ಮೋನ ಆತನ ಚಾನಲ್? ಏಪ ಊರುಗು ಊರುಗು ತೋಡಿ ಏಪ್ರಿಲ್ ಹಿಡ್ದು ಮೇತ್ತ ನಡುಟುಂಡು. ಏಪ ಅಂದ್ ಗೊತ್ತು. ಚಿತ್ತಮೂಲಿ ಮೋಹನಕ್ಕ, welcome to live. ಹೇಗಿದ್ದೀರಿ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಯಾವ ಬಾರಿ ದಿನ ಹೊತ್ತು ಬಾಯ್ರ ನೀವು ಬರದೆ. ಇಜ್ಜಿ ಅಂದೆ ಬನೊಂದಿರ. ಹಾಂ, ಆತಿಜಿ ಇರ್ನಾ? ಓಕೆ ಓಕೆ. ಅಂಡ್ ಇನ್ನ ವೀಡಿಯೋಸ್ ದಾಲ ರೆಕಮೆಂಡ್ ಆವೊಂದುಜ್ಜಿ ಮಾರೆ. ಅಂತ ತೂತುಜಿ, ತೂವೊಡು ನಾನು, ಚೆಕ್ ಮಾಡ್ಬೋದು. ಅಪಗೌರ ಬರೋಂತು ನೀತ ಕಿಚನ್ ಇತ್ತೆ ಬರ್ಪುಜಿ ದಾಲ ಪಾಡೊಂದುಲ್ಲ, ವೀಡಿಯೋ ಪಾಡೊಂದುಲ್ಲರಾ? ಪ್ಲೇ ಲಿಸ್ಟ್ ಉಂಡಾ ತೂಕ, ನಾನು ಟ್ರೈ ಮಾಡ್ಪಂತೆ. ಊಟ ಆಯ್ತಣ್ಣ? ಊಟ ಆಯ್ತು, ಊಟ ಆಯ್ತು. ನಿಮ್ದಾಯ್ತಾ ಊಟ? ಮತ್ತೆ ಎಲ್ಲಿದ್ದೀರಿ? ತುಂಬ ದಿವಸ ಆಯ್ತು ಬರದೆ ನೀವು. ಚಿತ್ತುಪುಳಿ, ಚಿತ್ತುಪುಳಿ ಪಾಡೊಂದುಲ್ಲರಾ? ಓಕೆ ಓಕೆ, ಯಾನ್ ತೂಕ ಪ್ಲೇ ಲಿಸ್ಟ್ ಟ್ರೈ ಮಾಡ್ತವೆ. ನೀತಾ ಕಿಚನ್, ನನ್ನ ಕಾಮೆಂಟ್ ಸ್ಕಿಪ್ಪು ಹೌದಾ? ಅದು ಒಮ್ಮೆಮ್ಮೆ ಹೋಗ್ತದೆ ಮಾರೆ, ಗೊತ್ತಾಗಲ್ಲ. ಅನಿಲ್ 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 ಬ್ಯುಸಿ ಅಂತ ಬಂದ ಮೇಲೆ ನಿಮ್ಮ ಯಾವುದು ಕಾಮೆಂಟ್ ಬಂದಿಲ್ಲ ಬ್ರೋ. ನೋಡ್ತೇನೆ, ಅದು ಒಮ್ಮೆಮ್ಮೆ ಸ್ಕಿಪ್ ಆಗ್ತದೆ. ಇಲ್ಲಿಂದಲ್ಲ, ಒಳಗಿಂದ ಸ್ಕಿಪ್ ಆಗ್ತದೆ, ಇಲ್ಲಿ ಬರುವುದೇ ಇಲ್ಲ ಅದು. ಇಲ್ಲ ಬ್ರೋ, ನಿಮ್ಮದು ನಾಲ್ಕೇ ಮೆಸೇಜ್ ಇರುವುದು. ಸ್ಪೆಷಲ್ ಚಪಾತಿ ಮತ್ತು ಓಕೆ ಓಕೆ ಉಂಟು. ಸೌತ್ ಆಫ್ರಿಕಾ ವಿರುದ್ಧ ಎಲ್ಲಿ ಹೋಗಿತ್ತು ಇವರ ಪರಾಕ್ರಮ? ಗುಬ್ಬಿ ಮೇಲೆ ಬ್ರಹ್ಮಾಸ್ತ್ರವೇ? ನಾನು ಕಂಡಿದ್ದೇನೆ ಭಾರತದವರ ರೋಷ ಪರಾಕ್ರಮ. ಇದು ಒಂದು ಆಟವೇ ಅಂತಿದ್ದಾರೆ. ಅದು ಒಮ್ಮೆಮ್ಮೆ ಆಗ್ತದೆ ಹಾಗೆ. ಸೊ ಮ್ಯಾಚ್ ಅಲ್ವಾ, ಏನು ಮಾ ಇದಾಗ್ತಾ ಇಲ್ಲ ನಮಗೆ. ಅಂದರೆ ಜ್ಯೋತಿ ಅಕ್ಕ ಬರ್ತೀರಿ. ಹಾಯ್ ಜ್ಯೋತಿ ಅಕ್ಕ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ವನಸಾಂಡೆ ದಾದ ಸ್ಪೆಷಲ್? ಜ್ಯೋತಿ ಅಕ್ಕ ಆಯ್ ಬಣ್ಣೊಂದು ಚಿತ್ತುಬುಳಿ ಉಂಡಿ ಡಾಲಿ ಅಣ್ಣಿನ ಚೀತು ಪೋಲಿ ಬಣ್ಣೊಂದು. ಡಾಲಿ ಅಣ್ಣಿನ ಗೊತ್ತು ಜೇರಿಂದು ಯಾನು ಮೇರಂದೆ ನಿಂತೀನಿ. ನಮ್ಮ ರಾಜಿಬ್ರು ಒಂದು ನಿಂತೆ ಯಾರಂಡ ದುಂಬು ಬರೋಂತೀರ ಅಂಚಪುರ ಪುದರ್ ಬಾಡೊಂದು. ಆಯ್ ನೀತಾ ಸಿಸ್ ಬರೋದಿಲ್ಲ. ಅನಿಲ್ ಬ್ರೋ, ಹಾಗೇನಿಲ್ಲ, ಅದು ಒಮ್ಮೆಮ್ಮೆ ಮ್ಯಾಚಲ್ಲಿ ಆಗ್ತದೆ. ಆದರೆ ಸೋಲ್ಬಾರ್ದಿತ್ತು, ನಾವು ಗೆದ್ದಿದ್ರೆ ಒಳ್ಳೇದಿತ್ತು. ಈಗ ಎರಡರಲ್ಲಿ ಎರಡು ಗೆಲ್ಲಬೇಕು. ಮತ್ತು ಇವತ್ತು ಟಾರ್ಗೆಟ್ ಉಂಟು ಅವರಿಗೆ. ಇಷ್ಟು ರನ್ ಮಾಡಿದರೆ ತುಂಬ ರನ್ ರೇಟ್ ಸಿಗ್ತದಲ್ಲ, ಅದಕ್ಕೋಸ್ಕರ ಅವರು ಹಾಗೆ ಆಡೋದು ಈಗ. ಮತ್ತು ಸ್ವಲ್ಪ ಸಣ್ಣ ಟೀಮ್ ಅಲ್ಲ, ತೊಂದರೆ ಇಲ್ಲ, ಆಡಲಿ, ಸ್ಕೋರ್ ಮಾಡಿಡಲಿ. ಮತ್ತು ನಮಗೆ ರನ್ ರೇಟ್ ಆದರೂ ಇರ್ತದಲ್ಲ, ಅದಕ್ಕೋಸ್ಕರ. ನಾಡಿದ್ದೆಲ್ಲಾದರೂ ನೆಕ್ ಬೈಟ್ ಆಗಿ ವಿನ್ ಆದರೆ ಅದಕ್ಕೋಸ್ಕರ. ಜಿಂಬಾಬ್ವೆ ಒಂದು ಚಿಕ್ಕ ರಾಷ್ಟ್ರ ಮೇಲೆ ರೋಷವೇ? ಅಲ್ಲಲ್ಲ, ಆಗಲ್ಲ. ಅವರು ಚಿಕ್ಕ ರಾಷ್ಟ್ರ ಅಂತಲ್ಲ, ಕ್ರಿಕೆಟಲ್ಲಿ ಚಿಕ್ಕ ರಾಷ್ಟ್ರ ದೊಡ್ಡ ರಾಷ್ಟ್ರ ಅಂತ ಇಲ್ಲ. ಕ್ರಿಕೆಟರ್ಸ್ ಒಳ್ಳೇದಿದ್ದಾರೆ ಅವರು. ಮೊನ್ನೆ ಯಾರನ್ನು ಸೋಲಿಸಿದ್ದಾರೆ, ಜಿಂಬಾಬ್ವೆ ಆಸ್ಟ್ರೇಲಿಯಾವನ್ನು ಸೋಲಿಸಿದ್ದಾರೆ. ಅಷ್ಟೇನು ಕಮ್ಮಿ ಇಲ್ಲ ಅವರು. ಆದರೆ ಇಂಡಿಯಾದವರು ಅದಕ್ಕಿಂತ ಸ್ವಲ್ಪ ಜಾಸ್ತಿ ಇದ್ದಾರೆ. ಅದು ಒಂದೊಂದು ದಿವಸ ಮಾರೆ, ಒಮ್ಮೊಮ್ಮೆ ಒಬ್ಬೊಬ್ಬರಿಗೆ ಒಳ್ಳೆ ಆಗ್ತದೆ. ಸಾರಿ ಸಿಸ್ಟ್, ಲೈವ್ ಬರ್ರೆ ಐಜಿ ಅಂದೆ. ಓಕೆ ಓಕೆ, ಏನ ಜ್ಯೋತಿ ಸಿಸ್ಟನಾ? ಹಾಂ, ಓಕೆ ಓಕೆ. ಆರು ವೈರಲ್ ಡಿ ಅರ್ನ ಲೈವ್ ವೈರಲ್ ಆತ ಅದೇ ಜ್ಯೋತಿ ಸಿಸ್. ನಾನು ಹೇಳಿದ ಸ್ಕೋರ್ ಬರಬೇಕಾದ್ರೆ ಇನ್ನು 9 ರನ್ನು ಬೇಕು. ಓ, ಇವ 4 ಸಿಕ್ಸ್ ಹಾಕಿದ್ದ ತಿಲಕ್ ವರ್ಮ. ಓಕೆ, ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ, ವಿಡಿಯೋ ನೋಡಿ ಸಪೋರ್ಟ್ ಮಾಡಿ. ಹೇಗಿದ್ದೀರಾ ಮತ್ತೆಲ್ಲರೂ? ಊಟ ಆಯ್ತಾ ನಿಮ್ಮದು? ಏನು ವಿಶೇಷ? ಮ್ಯಾಚ್ ಆಗ್ತಾ ಉಂಟು, ಇನ್ನೊಂದು 5 ಬಾಲ್ ಬಾಕಿ ಉಂಟು, ನಂತರ ಮ್ಯಾಚ್ ಮುಗೀತದೆ. ಸೊ 19 ಬಾಲು, 19 ಓವರ್ 2 ಬಾಲ್ಗಳಲ್ಲಿ 242 ರನ್ ಗಳಿಸಿದ್ದಾರೆ ಭಾರತದವರು. ಫಸ್ಟ್ ಬ್ಯಾಟಿಂಗ್ ಮಾಡುತ್ತಾ ಜಿಂಬಾಬ್ವೆಗೆ ಎದುರುಗಡೆ ನಮ್ಮ ತಿಲಕ್ ವರ್ಮರ್ ಅವರೀಗ ಹಾಫ್ ಸೆಂಚುರಿ ಹೊಡೆಯುವ ಹತ್ತಿರದಲ್ಲಿದ್ದಾರೆ. ಇನ್ನೊಂದು ಸಿಕ್ಸ್ ಬೇಕು ಅವರಿಗೆ, ಆದರೆ ಗೊತ್ತಿಲ್ಲ ಹೊಡಿತಾರ ಇಲ್ವಾ ಅಂತ ನೋಡಬೇಕು. ಇನ್ನೊಂದು ಸಿಕ್ಸ್ ಹೊಡೆದ್ರೆ ಅವ್ರದ್ದು ಹಾಫ್ ಸೆಂಚುರಿ ಆಗ್ತದೆ. ಬೆಸ್ಟ್ 11 ಅನ್ನೋನಿದ್ದೆ ಮಾರಾಯರೆ, ಬಟ್ ಎಲ್ಲರೂ ಪೆವಿಲಿಯನ್ ಹೋಗಿರು ಮಾರ್ರೆ, ಹೋಗಿತ್ರು ಮಾರ್ರೆ. ಬೆಸ್ಟ್ 11 ಅನ್ನೋನಿದ್ದೆ. ಕೇಶವನ್ನೇ ಬರ್ತೀರಿ. ಹಾಯ್ ಕೇಶವಣ್ಣ, welcome to live. ಎಂಚೊಲ್ಲರು? Thank you so much live ಬತ್ತಿನಿಕ್. ಒಣಸಾಡೆ ದಾದ ಸ್ಪೆಷಲ್? ಭಜನೆ ಬರಡು ಅಂದೆ. ಭಜನೆ ಮನ್ಪುಗ ಒಂಜಿ 2 ಮೂಜಿ ಬಾಲ್ ಉಂಡಿ ಬೊಕ್ಕ ಭಜನೆ ಶುರುವೆ. ಅರ್ಜೆಂಟ್ ಉಂಡ ಪೋಪಿನ ಇರತ್ತದೆ. ಓ ಭಜನೆ ಮನ್ಕೈನಿ. ಓ ಪಾಂಡುರಂಗ ಪ್ರಭು ವಿಠಲ. Playing 11 Indian tea super ಬಂದಿರಿ. ಬಾ ಅಣ್ಣ, ಬಾಯ್ ಅಣ್ಣ. ಬೊಕ್ಕ ಬಲೆ ಲೈವ್ 9 ಗಂಟೆಗೆ. ಓ ಅಂದೆ, ಓಕೆ ಓಕೆ. 9 ಗಂಟೆ ಇಂಕ್ ನೋಟಿಫಿಕೇಶನ್ ಬತ್ತನ ಬರ್ಪೆ ನಾವೇ ತೂಪೆ ಅನ್ನ ಲೈವ್ ಇಡು ಎಂಡ ಉಂಡು ಒಂಜಿ ಫ್ರೀ ಉಂಡು ಪಾತೆರುಜಿ ಅನ್ನ ಎಲ್ಲ ಲೈವ್ ಉಡುಪು ಅತೆ ಚಾಲು ದಿದ್ದು ಬಿಡ್ಪೆ. ಒಂಜಿ ಮೆಸೇಜ್ ಮಾಡುವೆ ಲೈಕ್ ಡನ್ ಅಂದು, ಬೊಕ್ಕ ಇರೆಗ್ ಪನ್ಪೆ ಅವೇ. 244ಕ್ಕೆ 4 ವಿಕೆಟ್. ಈಗ ಅವನ ಹತ್ರ ಬ್ಯಾಟಿಂಗ್ ಉಂಟು ಮಾರ, ಅದೇ ಇವನಿಗೆ ಆಗೋದಿಲ್ಲ ಸಿಕ್ಸ್ ಹೊಡಿಲಿಕ್ಕೆ. ಇಲ್ಲದಿದ್ದರೆ ಒಂದು ಸಿಕ್ಸ್ ಹೊಡಿತಿದ್ದೆ. ಯಾರೂ ಆಗಲಿ, ಒಂದು 2 ಬಾಲ್ ಉಂಟು, 2 ಬಾಲಲ್ಲಿ ಒಬ್ಬೊಬ್ಬರು ಸಿಕ್ಸ್ ಹೊಡಿಲಿಕ್ಕೆ ಆಗಲ್ಲ, ಯಾರಾದರೂ ಒಬ್ಬರು ಸಿಕ್ಸ್ ಹೊಡಿಲಿಕ್ಕೆ ಆಗ್ತದೆ. ನೀತಾ ಕಿಚನ್ ಸಪೋರ್ಟ್ ಮಾಡ್ತಾ ಇದ್ದಾರೆ, ಓಕೆ thank you. Bluetooth mode. Hello, ಶಿವಚಂದ್ರನ ಬರ್ತೀರ. ಹಾಯ್ ಶಿವಚಂದ್ರಣ್ಣ, welcome to live. ಇಂಚ ಉಳ್ಳರು? Thank you so much live ಬತ್ತಿನಿಕ್. ಸ್ಕ್ರೀನಿಗೆ ಒಂಜಿ ಡಬಲ್ ಟ್ಯಾಪ್ ಮಂತದು. ಓಹೋ, ಯಾನ್ ಪಣ್ಣ ಸ್ಕೋರ್ ಬತ್ತನ ಮಾರೆ. ಸಿಕ್ಸ್ ಎಲ್ಲ ಪಾಡಿಜೆ ನಾನು. ಒಂಜಿ ರನ್ ಐತೆ. ಓಕೆ, ಇತ್ತ ತಿಲಕ್ ವರ್ಮಾಗ ಒಂಜಿ ಚಾನ್ಸ್ ಉಂಟು ಸಿಕ್ಸ್ ಪಾಡ್ನ. ಸೊ ತಿಲಕ್ ವರ್ಮಾ ಆಡ್ತಾ ಇದ್ದಾರೆ. 16 ಬಾಲ್ಗಳಲ್ಲಿ 3 ರನ್ಗಳನ್ನು ಗಳಿಸಿಕೊಂಡು, ನಾಲ್ಕು ಸಿಕ್ಸರ್ ಮತ್ತೆ ಮೂರು ಬೌಂಡರಿ ಸಮೇತ 44 ರನ್ಗಳನ್ನು ನೋಡಿದ್ದಾದರೆ, ಹಾಗೆಯೇ ನಮ್ಮ 23 ಬಾಲ್ಗಳಲ್ಲಿ ಎರಡು ಬೌಂಡರಿ ಮತ್ತು ನಾಲ್ಕು ಸಿಕ್ಸರ್ಗಳ ಸಮೇತ 44 ರನ್ಗಳನ್ನು ಹೊಡೆದು ಹಾರ್ದಿಕ್ ಪಾಂಡ್ಯರವರು not out ಆಗಿದ್ದಾರೆ. 20 ಓವರ್ ಮುಗಿಯಿತು. 256 ರನ್ ಗಳಿಸಿದ್ದಾರೆ. ಸೊ ಧನ್ಯವಾದಗಳು. ಆಕಿಯತಾ ಆಕೆನ ಅಂದಿ ಯಾರು ತೂಪಿನ ಮಾರ ತೊಜಿಪಾಯ್ತು tank. Very good, congratulation. ನಮ್ಮ ತಿಲಕ್ ವರ್ಮರವರು 50 ರನ್ನು ಗಳಿಸಿದ್ದ. I, ನಲ್ಲ ಫ್ರೆಶ್ ಆತು ಜೋ. ಎಸ್, ಹಾರ್ದಿಕ್ ಪಾಂಡ್ಯ 50 ರನ್ ಗಳಿಸಿದ್ದಾರೆ. ಕಂಗ್ರ್ಯಾಚುಲೇಷನ್. 50 ರನ್ ಆಗಿದೆ. ಸೊ 256 ರನ್ನು, ತುಂಬಾ ಒಳ್ಳೆ ರನ್ ರೇಟ್ ಇದೆ ಈಗ, 12.8ರ. ಸೊ ನೋಡಬೇಕು ಎಷ್ಟು ರನ್ ಅವರು ಹೊಡಿತಾರೆ ಅಂತ. ಸೊ ನಾವೀಗ ಒಂದು ಭಜನೆಯೊಂದಿಗೆ ಪ್ರಾರಂಭ ಮಾಡೋಣ ನಮ್ಮ ಕಾರ್ಯಕ್ರಮವನ್ನು. ಬನ್ನಿ ಜನರೇ, ಬನ್ನಿ. ನಮ್ಮ ಲೈವ್ ಅಲ್ಲಿ ಇದ್ದವರು ಒಂದು ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಲೋ ಹಲೋ, ಹಾರ್ದಿಕ್ ಪಾಂಡ್ಯ ಯಾಕೆ ಮಾರೆ 60 ಏಜ್ ಥರ ಕಾಣ್ತಾ ಇದ್ದಾನೆ? ಅದು ಅವ್ರು ಮಾಡಿದ್ದು ವೈಟ್ ಮಾಡಿ. ಓ ಪಾಂಡುರಂಗ ಪ್ರಭು ವಿಠಲ ವೇಣುಗೋಪಾಲ ರುಕ್ಮಿಣಿ ಲೋಲ, ಓ ಪಾಂಡುರಂಗ ಪ್ರಭು ವಿಠಲ ವೇಣುಗೋಪಾಲ ರುಕ್ಮಿಣಿ ಲೋಲ, ನಿನ್ನಿ ಪಾವನ ಪಾದಗಳ ಮಹಿಮೆಯ ಬನ್ನಿಸೆ ಮಾತುಗಳ ಕಾನೆನು ತಂದೆ ವಿಠಲ. ಓ ಪಾಂಡುರಂಗ ಪ್ರಭು ವಿಠಲ ವೇಣುಗೋಪಾಲ ರುಕ್ಮಿಣಿ ಲೋಲ, ಆಕಾಶ ಭೂಮಿಗಳ ಅಳೆದಂತ ಪಾದ, ಕಾಲಿಂಗನ ಶಿರದಿ ಕುಣಿದಾಡಿದ ಪಾದ, ಕಾನನದಿ ಕಲ್ಲಾದ ಮುನಿಸತಿಗೆ ಜೀವವ ತಂದ, ಕಾನನದಿ ಕಲ್ಲಾದ ಮುನಿಸತಿಗೆ ಜೀವವ ತಂದ, ಪಾವನ ಶ್ರೀಪಾದವನಂಬೇನಯ್ಯ. ಓ ಪಾಂಡುರಂಗ ಪ್ರಭು ವಿಠಲ ವೇಣುಗೋಪಾಲ ರುಕ್ಮಿಣಿ ಲೋಲ. Thank you. ಶಾಂತಕ್ಕ ಬರ್ತೀರಾ? ಹಾಯ್ ಶಾಂತಕ್ಕ, welcome to live. ಎಂಚ ಉಳ್ಳರು? Thank you so much ಲೈವಿಗೆ ಬರ್ತೀನಿ. ಒಣ ಸಾಂಡು ಎನ್ನ ಇರ್ನಾಡೆ ಸಾಂಬಾರ್ ಬೊಕ್ಕ ದೋಸೆ. ಇರ್ನ ಮೈಕ ಹೊಟ್ಟೆ ನಾಗೇನು ಸಂಪು ಎನ್ನ ಮನಸ್ಸು ಬಲೆ ಒಣಂದ್ರೆ. ಸಂಪತ್ತನ್ನ, welcome to live. ಎಂಚ ಉಳ್ಳರು? Thank you so much live ಬರ್ತೀನಿ. ಜ್ಯೋತಿ ಸಿಸ್ಟರ್ಗೆ ಪಂಡ್ಯಾನು. ಓಕೆ, ಪ್ರೀತಿ ಅಕ್ಕ ಅವ್ಳು ಬೈದಿರಿ? ಪ್ರೀತಿ ಅಕ್ಕ ಬೈಚಿರಿ. ಇರಿ, ಕನ್ಫ್ಯೂಸ್ ಅನ್ನ ಸಂಪೂರ್ಣ ಪ್ರೀತಿಯಿಂದ ಬಂಡಾರ ಅಂದತೆ. ಓಕೆ ಓಕೆ, ಮಲ್ಲೇಚ್. ಇರ್ನ ಮೈಕ ಹೊಟ್ಟೆ ಅನ್ನ ಒಣಂದ್ರೆ ಅಂದ ಹೊಟ್ಟೆ ಆತನ ಬರಬರ ಅನ್ಮುಡ. Hello hello hello, ಇಜ್ಜ ವಂಚನೆ ಹೊಟ್ಟೆಣ್ಣ ಬಂದು ಮಂತೀಗ ತೊಂದರೆ ಹೆಚ್ಚು. ಸಾಂಗ್ ಸೂಪರ್ ಬಂದ್ರೆ. Thank you, thank you, thank you so much. ಭಜನೆ ನಮ್ಮ ಕೇಶವನ ಕೇಂಡೇರು ಭಜನೆ ಯಾರು ಉಳ್ಳೇ ಗೊತ್ತುಜಿ ಮಾತ್ರ. ರವಿಯನ್ನ ಬರ್ತೀರ. Hi Ravi bro, welcome to live. ಹೇಗಿದ್ದೀರಾ? ಲೈವ್ಗೆ ಜಾಯ್ನ್ ಆಗಿ ಸಪೋರ್ಟ್ ಮಾಡಿ ಅಂತ ಶಾಂತ ಕೇಳ್ತಿದ್ದಾರೆ. ಶಾಂತಕ್ಕ ಲೈಕ್ ಕೊಡಿ ಅಂತಿದ್ದಾರೆ. ರವಿಯನ್ನ 11 ಅಂತಿದ್ದಾರೆ. Thank you, thank you so much ರವಿಯನ್ನ. ಊಟ ಆಯ್ತಾ ನಿಮ್ಮದು? ಹೇಗಿದ್ದೀರಿ? ಮತ್ತೆ ವಿಶೇಷ ಏನು? Hi boss, how ಓ ಅಂಜಯ್ಯ ಬರ್ತೀರ. ಹಾಯ್ ಅಂಜಯ್ಯ, ಕೇಸಯ್ಯ, thank you so much, welcome to live. Super singing boss ಅಂತಿದ್ದಾರೆ. Thank you, thank you. No boss bro. Ravi Ravi ನಮಸ್ತೆ ಅಂತಿದ್ದಾರೆ. ಶಾಂತಕ್ಕ ಫ್ಯಾಬುಲಸ್ ಪಣೊಂದುಲ್ಲೆರ್. ಸಂಪು ಅಂದಿ ತಬಲ ಲೆಕ್ಕ ಕೇನುಂಡು ಪಣೊಂದುಲ್ಲ ಅಂದ. ಅವು ಆದುಪ್ಪು ಪಂಡ್ರೆ ಆಪುಜಿ. ನೈಸ್ಲ ವೀರೆಗ್ ಅವು ಒಂದು ಮ್ಯೂಸಿಕ್ ಒಟ್ರ ಒಂದು ಮಂತ್ ಕೊರ್ಪಿ ನಾವು ಸೆಲೆಕ್ಟ್ ಮಂತದ್ದು. ಭಜನೆಗೆ ತಬಲನೆ ಬೋಡತ್ತ ಐಕ್ ಬೋಡದ್ರ ಕಿ ಅವು ಪಂಡ ನಿಕ್ಲು ಪನೋಡೆ ಇಂಕ್ ಕ್ಲಾರಿಟಿ ಇಜ್ಜಿಂದನ ಪಲ್ನೆ ಯಾನ್ ಬಂದು ಮಂತ ಸೈಡ್ ದೀಪ ಅಂಚಿ ಅಂಚ. ಊಟ ಇನ್ನೂ ಆಗಿಲ್ಲ, ಮಾಡಬೇಕು ಬ್ರೋ. ನಿಮ್ದು ಊಟ ಆಯ್ತಾ ಹೇಳಿ? ನಮ್ದು ಆಯಿತು. ನಾವು ದೋಸೆ ಮತ್ತು ಸಾರು ತಿಂದೆವು. ಅಂಜಯ್ಯ, ಡಬಲ್ ಟ್ಯಾಪ್ करके ಲೈಕ್ करके ಸಪೋರ್ಟ್ ಕರೋ. ಐಸೆ ಹಮಾರಾ ವಿಡಿಯೋ ಸಬ್ देखते रहो. ದೊಡ್ಡ ಹೆಜ್ಜೂರು ಗ್ರಾಮ, ಅನಗೋಡು ಹೋಬಳಿ, ಹುಣಸೂರು ತಾಲೂಕು, ಮೈಸೂರು ಜಿಲ್ಲೆ, ಆನಂದ ಕೊಡುವ ಊರು. ಹೌದಾ? Okay okay. ಸ್ನೇಹದಿಂದ ಕರೆಯುವ ಮನಸ್ಸು ನಮ್ಮದು, ಪ್ರೀತಿಯಿಂದ ಬರುವ ಮನಸ್ಸು ನಿಮ್ಮದು, ಬಂದಾಗ ಸಿಕ್ಕುವ ಆನಂದ ನಿಮ್ಮದು. ಹೌದು, ಒಬ್ಬರಿಗೆ ಒಳ್ಳೆಯದು ಮಾಡಬೇಕು, ಕೆಟ್ಟದಾಗಿ ಯೋಚನೆ ಮಾಡಬಾರದು. ಆ ಒಳ್ಳೆತನ ಇದ್ದರೆ ಫ್ರೆಂಡ್ ಆಗಬೇಕು, ಇಲ್ಲ ಅಂದರೆ ನಮ್ಮನೆ ಇರಬೇಕು, ಸುಮ್ಮನೆ ಇರಬೇಕು. ಇಷ್ಟೇ ಇವತ್ತಿನ ಜೀವನ. ಹೌದು. ದಾದೆ ಕಜಿಪು ಕೋಟೆದಾನೆ ಇಜ್ಜಿಜಿ ಇನಿ ಹೋಟೆಲ್ದೆ ಸಾರ್ಲ ದೋಸೆಲ. ಎಲ್ಲಿ ನಿನ್ನ ಭಕ್ತರು ಅಲ್ಲೇ ಮಂತ್ರಾಲಯ, ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ದೇವಾಲಯ. ರಮೇಶ್ ನಾಯ್ಕ್ ಬರ್ತೀರ. Hi Ramesh bro, welcome to live. ಎಂಚ ಉಳ್ಳರು? Thank you so much. Live ಬರ್ತೀನಿ, ಕೊಂಚ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ, ಸ್ಕ್ರೀನ್ ಡಬಲ್ ಟ್ಯಾಪ್ ಮನ್ಪ್ಲೆ ಒಲ್ಪ ಊರುಡು. Thank you so much. Live ಬರ್ತೀನಿ. ವನಸಾಂಡೆ ದಾದೆ ಸ್ಪೆಷಲ್? ಎಲ್ಲಿ ನಿನ್ನ ಭಕ್ತರೋ ಅಲ್ಲೇ ಮಂತ್ರಾಲಯ, ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ದೇವಾಲಯ. ಪೂಜೆ ನಡೆವ ಮನೆಗಳೇ ಎಂದು ಪರಮ ಪಾವನ, ಧ್ಯಾನಗೈವ ಮನೆಗಳೇ ನಿನ್ನ ಬೃಂದಾವನ. ನಿನ್ನ ಹರಿತ ಹೃದಯವೇ ದೇವನಿರುವ ಮಂದಿರ, ನಿನ್ನ ಬೆರೆವ ಭಾಗ್ಯವೇ ನಿತ್ಯ ಸತ್ಯ ಸುಂದರ. ಎಲ್ಲಿ ನಿನ್ನ ಭಕ್ತರೋ ಅಲ್ಲೇ ಮಂತ್ರಾಲಯ, ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ದೇವಾಲಯ. ನಿನ್ನ ಕಾಣುವಾಸೆಯೇ ಪೂರ್ವಜನ್ಮ ಪುಣ್ಯವು, ನಿನ್ನ ನಂಬಿ ನಡೆಯುವುದೇ ಬಾಳಿನಲ್ಲಿ ಭಾಗ್ಯವು. ನಿನ್ನ ನಾಮ ಸ್ಮರಣೆಯೇ ದಿವ್ಯ ವೇದ ಮಂತ್ರವು, ನಿತ್ಯ ನಿನ್ನ ಸೇವೆಯೇ ಮುಕ್ತಿ ಪಡೆವ ತಂತ್ರವು. ಎಲ್ಲಿ ನಿನ್ನ ಭಕ್ತರೋ ಅಲ್ಲೇ ಮಂತ್ರಾಲಯ, ಎಲ್ಲಿ ನಿನ್ನ ನೆನೆವರೋ ಅಲ್ಲೇ ದೇವಾಲಯ. Thank you. ನಮಸ್ತೆ ಧನಂಜಯರವರೇ, welcome to live. ಹೇಗಿದ್ದೀರಾ? Thank you so much. ಶಾಂತ ಕಾಯ್ದನು ಬ್ರೋ, ಎಂಚೊಳ್ಳರಿಗೆ ಏನಂದರೆ ಮ್ಯಾಚ್ ತುಯ್ಯರ ಅಕುಲು ಅಲಕ್ಕ ಪೋಯರಣ್ಣ. ಆ ಮ್ಯಾಚ್ ಅವು ಬೋರ್ಡುಂದ ಎಂಚ ಮಂತೀನಿ ಅಕುಲು ನನ್ನ ಎಲ್ಲಂಜಿ ರನ್ ರೇಟ್ ಬೋರ್ಡ್ ಐಕ್ ಬೋರ್ಡ್ ಆದ್ರ ಸೊ ತೂಕ ನನಂಜಿ ಮ್ಯಾಚ್ ಮೇಯ್ನ್ ಎಂದು ಆತ ಇಂಪಾರ್ಟೆಂಟ್ ಅಜ್ಜಿ. ನ್ಯೂ ತುಳು ಮಾಸ್ಟರ್ ಬರ್ತೀರ. Hi new Tulu master, welcome to live. ಎಂಚ ಉಳ್ಳರು? Thank you so much. Live ಬರ್ತೀನಿ, ಕೊಂಚ ಲೈಕ್ ಕೊಡ್ದು ಸಪೋರ್ಟ್ ಮನ್ಪ್ಲೆ. ಮನಸಾಂಡೆ ದಾದ ಸ್ಪೆಷಲ್? ಸಂಪದನ್ನ ದಾದ ಸ್ಪೆಷಲ್? ಶಾಂತಕಾಗ ದಾದ ಸ್ಪೆಷಲ್? ಎರಡ ಮಾತ ಕೇಂದ್ರ ಜಕ್ಲೆ ಪೂರ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನಮ್ಮ ಭಜನಾ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಳ್ಳಿ. ಸುರುವಿಗೆ ಭಜನೆ, ಮತ್ತೆ ನಾರ್ಮಲ್ ಭಜನೆ ಬಾಬನ್ನ. ಶಾಂತಕ್ಕ ಸಾರಿ ಪನೊಂದುಲ್ಲೇರು. ಹಾಯ್ ಶಾಂತಕ್ಕ ಪನೊಂದು. ಎಂಕ್ ಎಂಕ ಟಿಕ್ಕ ಇಜ್ಜ, ಎಂಕ್ ಟಿಕ್ಕ ಇರೇಗ್ ಪನೊಂದುಲ್ಲೇರಾ? ಎಂಕ್ ಇರೇಗ ಟಿಕ್ಕನ? ಎಂಕ್ ಸಾಂಬಾರಿ, ಸಾಂಬಾರ್ ಸಾಂಬಾರ ದೋಸೆಲ ಮಾತೆರ್ನಲ್ಲ. ಒಣಸಾಂಡ ಅಂದ್ ಕೇನೊಂದುಲ್ಲೇರು? ಅಂದ್ ಎಂಕಲ ಪೂರ ಒಣಸಾಂಡ್ ಇರ್ನ ಆಂಡಿ. ದಾದ ಸ್ಪೆಷಲ್ ಕೇನೊಂದುಲ್ಲೇರು ಎಂಕ್ಲೆಗ್? ದೋಸೆ ಬೊಕ್ಕ ಸಾಂಬಾರು. ಅಂಬೀಗ ನಿನ್ನ ನಂಬಿದೆ, ಜಗದಂಬಾರ ಮನ ನಂಬಿದೆ. ಅಂಬೀಗ ನಿನ್ನ ನಂಬಿದೆ, ಜಗದಂಬಾರ ಮನ ನಂಬಿದೆ. ತುಂಬಿದ ಹರಿಗೋಲಂಬಿಗ, ಅದ ಕೊಂಬತ್ತು ಚೀದ್ರವು ಅಂಬಿಗ. ಸಂಭ್ರಮದಿಂದ ನೋಡಂಬಿಗ, ಅದರಿಂಬು ನುಡಿ ನಡೆಸಂಬಿಗ. ಒಳ್ಳೆಯ ಭರವ ನೋಡಂಬಿಗ, ಅದಕ್ಕೆ ಸೆಲೆವು ಗನವಯ್ಯ ಅಂಬಿಗ. ಸುಳಿಯೋಳು ಮುಳುಗಿದೆ ಅಂಬಿಗ, ಎನ ಸೆಳೆದುಕೊಂಡೆಯೋ ನೀನಂಬಿಗ. ಸುಳಿಯೋಳು ಮುಳುಗಿದೆ ಅಂಬಿಗ, ಎನ ಸೆಳೆದುಕೊಂಡಯ್ಯೋ ನೀನಂಬಿಗ. ಆರು ತೆರೆಯ ನೋಡಂಬಿಗ, ಅದು ಮೀರಿ ಬರುತ್ತಲಿದೆ ಅಂಬಿಗ. ಯಾರಿಂದಲಾಗದು ಅಂಬಿಗ. ನಿನ್ನ ನಂಬಿದೆ, ಜಗದಂಬ ರಮನ ನಿನ್ನ ನಂಬಿದೆ. Thank you. Hi Ritesh Yadav, welcome to live. Thank you so much for coming. Bro, can you sing Kannada rap song? Bro, no, I don't know, bro, rap songs. I have only old songs like Kannada something, only some, not too much. Okay. Greeshma ಬತ್ತೀರಿ. Hi Greeshma, welcome to live. ಎಂಚ ಉಳ್ಳರು? Thank you so much live ಬತ್ತಿನಿಕ್. Double tap ಅಂತ like ಕೊಡ್ತು support ಮನ್ಪ್ಲೆ. ರಿತೇಶ್ bro, please double tap the screen and give a like and subscribe my channel if you don't mind. Greeshma, ವನಸಾಂಡೆ ದಾದ special ಇರೇಗ್? ಕೋಟೆ ದಾದ ಮಂತ್ ಪೋತಿನೀರು? ಪೂರೇರೆಲ್ಲ ಬಂದ್ ಮಂತ್ ಪೋತಾರೆ. ದಾಯಡ್ ದಾಯಗ್ ಬೈ ಮಿಸ್ಟೇಕ್ ಅದು ಓತುದಿನ ಎಂಚಿನ ಬೊಕ್ಕ ಈರ್ ಲಜ್ಜೇರು ಪಾಪ, ಅಕ್ಕುಲ್ ಲಜ್ಜೇರು, ಇರ್ನ ಅತ್ತಿಗೆ ಲಜ್ಜೇರು. ಬೊಕ್ಕ ಒಂಜಿ ಪೊಣ್ಣು ಬತ್ತಿತ್ತಾರೆ, ಆಲ್ ಲಜ್ಜೇರು. ಅಲ್ಲೆಲ್ಲ ಇರ್ ಬ ಟೈಮ್ ಔಟ್ ಬಂತದ್ದು ಇದಿತ್ತಾರೆ. ದಾಯಗಂದು ಗೊತ್ತುಜಿ. ಗ್ರೀಷ್ಮ ಸಿಸು ಓಲ್ಲರಿ ಇರು ಕೇನದೊಲ್ಲೆರು ಸಂಪತನ್ನಿ ಆರ್ ಕೋಡೆ ಬತ್ತ ದಾದನ ಬೈ ಮಿಸ್ಟೇಕ್ ಆಡ ದಾದನ ಆತನ ರೀ ಗೊತ್ತು ಎಂಚಿನಂದು ದಾದ ಮತ್ತೆ ಗೊತ್ತುದಿತ್ತೇರ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಏನಾಯಿತು? ಎಲ್ಲ ಎಲ್ಲಿ ಹೋದ್ರು? ಯಾವುದಾದ್ರೂ ಲೈವ್ ಶುರು ಆಯ್ತಾ ಅಂದು ಬ್ರದರ್? ದಾದ ಆಯ್ನ ಅಂದೆ ಗೊತ್ತು. ಅವಿರು ಎದುರು ಎದುರು ಪೋದು ದಾದನ ಟೈಮ್ ಔಟ್ ಬತ್ತು ನಾವೇನು ಒತ್ತುದು ಬಿಡಿಯಾರ. ಅವು ಎಂಜಿನ ಗೊತ್ತುಂಡೆ ಅವೇನು ಒತ್ತುಂಡ ಬೊಕ್ಕ ಅಕ್ಲೆ ಮೆಸೇಜ್ ಪಾಡ್ರೆ ಆಪುಜಿ. ಒಂಜಿ 24 ಅವರ್ಸ್ ಮೀನು ಒತ್ತೆ ಅಡ್ಡ 24 ಅವರ್ಸ್ ಮೆಸೇಜ್ ಪಾಡ್ರೆ ಆಪುಜಿ. ಅಂಚ ಅಂಚ ಅದಕ್ಕೆ ಪೂರ ಪೋಯಿನಿ. ಬೊಕ್ಕ ಮಲ್ಲಜ್ಜಿ ತತ್ತು ಮೋಸೋಡು ಆಪುಂಡು ತೊಂದರೆಜ್ಜಿ. ಯಾನ್ ಅಪಗನೆ ಪಂಡೆ ತತ್ತು ಮೋಸೋಡು ಆಯ್ನ ದಾನ ದಾನ. ಬೊಕ್ಕ ಈರ್ಲ ಇಜ್ಜಾರ ಪಂಡಾಗ ಬೊಕ್ಕ ದಾದೊಂದು ಆಯ್ಜಿ ಇಂಕ್. ಗ್ರೀಷ್ಮ, ಗ್ರೀಷ್ಮ ಈರ್ ಕೋಡೆ ದಾನೆ ಬೈಜಾರೆ? ಇರನ ಮಸ್ತ್ ನಾಡಿ ಅವನ ಸಂಪು. ಗ್ರೀಷ್ಮ ಉಂಡರ ದಾದೆ ಕಜಿಪು? ಧನುಬ್ರ ಉಂಡರ ಇಜ್ಜಿ ಎನ್ನ ಆಂಡ ಸಾಂಗ್ ಬರಡನ್ನ. ಶಾಂತಕ್ಕ, ಓಕೆ, ಸಾಂಗ್ ಬರ್ಪುಂಡು. ಮೈಕ್ಡ್ ಪಲ್ನೆ ಅನ್ನ. ಆರ್ ಪಣ್ ಪೇರು ಮೈಕ್ ಕಿರಿಕಿರಿ ಆಪುಂಡು ಇಂಕ್ ಇಜ್ಜಿ ಧನುಬ್ರು. Bluetooth mode. ಮೈಕ್ಡ್ ಬೊರ್ಚಿ ಎಂಕ ಕಿರಿಕಿರಿ ಆಪುಂಡು ಪನೊಂದುಲ್ಲೆರ್. ತೂಕ ಇತ್ತ ಒಂಜಿ ಪನ್ಪೆ ತೂಲೆ, ಒಂಜಿ ವೇಳೆ ಕಿರಿಕಿರಿ ಅಂಡ ಬೊಕ್ಕ ಬಂದೊಲ್ಪ. ದಾನೆ ಕೆಲವರಿಗೆ ಮೈಕ ಇಷ್ಟ ಆಪುಂಡು ಅಂಚಾದ್. ಸೊ ಎಂಕ ಆಲೂಗಡ್ಡೆ ಬೊಕ್ಕ ಇಲೆಗ್ ದಾದೆ ಏಕೇನೊಂದುಲ್ಲೆರ್ ಬೇಜಾರು ಮನ್ಪೊಚ್ಚಿ. ಒಂತೆ ಮೆಲ್ಲ ದೀಪೆ ಬೋಡಲ್ಲ aways. Hello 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 hello, okay okay okay. ಮನೆ ಮೈಕ ದಿನ ಎಂಕ್ಲ ಒಂಚೂರು ಮೆಲ್ಲ ಪಂಡ್ರೆ ಆಪುಂಡು. ದಾಂಡ ಇಜ್ಜಿನ ಜೋರು ಪನೊಡು ಆಪುಂಡು. ನಿಕ್ಲೆ ಕೇನೊಡತ್ತ ಸರಿ ಐಕ್ ಬೋಡದ. ಓಕೆ. ನ್ಯಾಯ ನೀತಿ ಮೂರ್ತಿ ವೆತ್ತ ಸತ್ಯ ದೈವವೇ, ಮಹಾಮಹಿಮ ಮಂಜುನಾಥ ನಮೋ ಎನ್ನುವೆ. ಭೂಮಿಗಿಳಿದ ಕೈಲಾಸ ನಿನ್ನ ಸನ್ನಿಧಿ. ನೇತ್ರಾವತಿ ನದಿದುವೆ ಆಸುರ ನದಿ. ನ್ಯಾಯ ನೀತಿ ಮೂರ್ತಿ ವ್ಯಕ್ತ ಸತ್ಯ ದೈವವೇ, ಮಹಾಮಹಿಮ ಮಂಜುನಾಥ ನಮೋ ಎನ್ನುವೆ. ಧರ್ಮಪಾಲ ದಯಾಶೀಲ ಮಂಜುನಾಥನೇ, ನಿನ್ನ ಚರಣ ಸೇವೆ ನಮ್ಮ ಗುರಿಯ ಸಾಧನೆ. ಕಾಳರಾತ್ರಿ ಕಾಲ ರಾಹು ಕುಮಾರ ಸ್ವಾಮಿಗೆ ನೇಮದಿಂದ ನಮಿಸುವೆವು ಹೆಜ್ಜೆ ಹೆಜ್ಜೆ. ನ್ಯಾಯ ನೀತಿ ಮೂರ್ತಿ ವ್ಯಕ್ತ ಸತ್ಯ ದೈವವೇ, ನಮೋ ಮಹಿಮ ಮಂಜುನಾಥ ನಮೋ ಎನ್ನುವೆ. ಅನ್ನಪ್ಪ ಗುರುವೆ ನಿನ್ನ ಶರಣು ಎನ್ನುವೆ, ನಿನ್ನ ರಕ್ಷೆ ಇರಲು ನಾನು ಎಲ್ಲ ಗೆಲ್ಲುವೆ. ನ್ಯಾಯ ಮಾರ್ಗದಲ್ಲಿ ನಡೆದು ಧನ್ಯನಾಗುವೆ, ಧರ್ಮ ನನ್ನ ಕಾಯಲೆಂದು ಸದಾ ಬೇಡುವೆ. ನ್ಯಾಯ ನೀತಿ ಮೂರ್ತಿ ವ್ಯಕ್ತ ಸತ್ಯ ದೈವವೇ, ಮಹಾಮಹಿಮ ಮಂಜುನಾಥ ನಮೋ ಎನ್ನುವೆ, ನಮೋ ಎನ್ನುವೆ, ನಮೋ ಎನ್ನುವೆ. ಅನ್ನ ತಮಟೆ ಸಾಂಗ್, ತಮಟೆ. ಒಂದು ಕೈಯಲ್ಲಿ ತಮಟೆ ಉಂಟು, ಒಂದು ಕೈ. Welcome to live D K she ಅವರೇ, thank you so much. ಶಾಂತಕ್ಕ support ಮಾಡ್ತಾ ಇದ್ದಾರೆ. ಸಂಪು ಇರ್ನ ತೆಲಿಪೊಡ್ಚಿ ಅನ್ನ ಒಣದಲೇರು, ಬೇರೆ ಬೇರೆ ಕೇನು ಅಣ್ಣ ಒಣದಲೇರು. ಸರ್, ಮ್ಯಾಂಗ್ಳೂರು ಬರ್ತೀನಿ, ಕೆಲಸ ಕೊಡಿಸಿ ಸರ್. ಅಲ್ಲಿ ಹೋಗಿ ನೋ, ಕೆಲಸ ಸಿಗ್ತದೆ ಬ್ರೋ, ಎಂಥ ಪ್ರಾಬ್ಲಮ್ ಇಲ್ಲ. ಎಂಕ್ ಚಿಕನ್ ಚಿಕ್ಕ ಗ್ರೀಷ್ಮ ಇರೆಗದ ಅದೇ ಪಾರ್ಸಲ್ ಮನ್ಪುರ ಫ್ರಿಜ್ ಇರ್ದಿಲ್ಲ ಒಣದಲೇರು. ಶಾಂತಕ್ಕ ಸೂಪರ್. ಮೈಕಡೆ ಬೊರ್ಚಿ, ಎಂಕ್ ಕಿರಿಕಿರಿ ಆಪುಂಡು ಒಣದಲೆ. ಓ ಅಂದೆ, ಓಕೆ ಓಕೆ ಓಕೆ. ನನ್ನ ಬೊರ್ಚಿ ಮೈಕ್ ಅವೇ. ಒರಿಯರಿನ ಒಂಜೊಂಜಿ ಆಸೆ ನೀಡೇರ್ ಸಂದ್ಪೋಪಿನ ಯಾರು ಮೈಕಡ್ ಪಲ್ನೆ ಬಂಡೆ ಅಂಚ ಒಂಜಿ ಬಂಡೆ ಇತ್ತೆ ಈರು ಮೈಕಡ್ ಬೊರ್ಚಿ ಬಂಡ, ನನ್ನ ಮೈಕ್ ಬೊರ್ಚು ಅಂತ ಬರ್ತದೆ ಅಂಚ. ಬೊಕ್ಕ ಕುಡೇರ್ಲ ಬತ್ತದ ಮೈಕ್ ಬೋರ್ಡ್ ಬಂಡೆ ಕೂಡ ಮೈಕ್ ಬೋರ್ಡ್ ಅಂಚ. ಹೌದಾ? ಇಲ್ಲಿಗೆ. Hello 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 hello. ಓ ಬೊಕ್ಕ ಚಾರ್ಜ್ ಖಾಲಿ ಆಪುನ ಆಯ್ತು ಅಂಚನೆ. ಕೃಷ್ಣ ಗ್ರೀಷ್ಮ ಕೂ ಪೋರ್ಚ್ ಬನ್ನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ವಿಡಿಯೋಗಳನ್ನು ನೋಡದವರು ವಿಡಿಯೋಗಳನ್ನೆಲ್ಲ ನೋಡಿ, ಇನ್ಸ್ಟಾಗ್ರಾಮಲ್ಲಿ ಫಾಲೋ ಮಾಡಿ. ಇನ್ಸ್ಟಾಗ್ರಾಮಲ್ಲಿ ನಮ್ಮ ರೀಲ್ಸ್ ಬರ್ತಾ ಉಂಟು ಡೈಲಿ ಭಜನೆದ್ದು. ಎಲ್ಲ ಭಜನೆಗಳನ್ನು ಲೈಕ್ ಮಾಡಿ, ಅದಕ್ಕೆ ಶೇರ್ ಮಾಡಿ, ಅದಕ್ಕೆ ಕಾಮೆಂಟ್ ಹಾಕಿ ಸಪೋರ್ಟ್ ಮಾಡಿ. ಚೈನಾ ಸೆಟ್ ಅವು. ಹಾಂ, ಅವು ಚೈನಾ ಸೆಟ್ಟೆ. ಬೂಕ ಇಂಚಿ ಒಲ್ತು ಬರ್ಪುನಿ, ಪೂರ ಚೈನಾದನೆ ಬರ್ಪಿನಿ. ದುಬೈಡಂತೂ ಪೂರ ಜಾಸ್ತಿ ಚೈನಾದನೆ ಉಪ್ಪುನಿ ಐಟಮ್. ಮೊಬೈಲ್ ಚೈನಾನೇ ಬರ್ಪಿನಿ ಇದೇ ಪನ್ಪಿನಿ ಮಾತ್ರ ಅವಲ್ ತಮಲ್ತಾನು. ಅಸೆಂಬ್ಲಿಂಗ್ ಪೂರ ಚೈನಾ ನಂಚನೆ. ಮಿಂತು ಡೆಲಿವರಿ ಬರ್ತೀರಿ. ಹಾಯ್ ಮಿಂತು ಡೆಲಿವರಿ, ಡೆಲಿವರಿ ಸರ್ವಿಸ್ ಮಯನ್ಮಾರ್ ಬಣದಲ್ಲಿರೋ. Oh my goodness, thank you so much from you are coming from Myanmar. Thank you, thank you, thank you. Please give a like and subscribe my channel do if you don't mind. Okay, ಧನ್ಯವಾದಗಳು. What's your name Mintu? Okay. Greeshma Sampaje ಎಂಕ್ ಬೊಡ್ಚಿ ಬ್ರದರ್, ಟಿಕ್ಕ ಇರೇಗ್ ಆಂಡ್ ಬಣದಲ್ಲ ಅಂದಿ. ಆರೊಂಜಿ ದಾನೆ ಟಿಕ್ಕ ತಿನಂದಿರಾರ ಅಂದಿ ಸಂಪದನ್ನ. ಗ್ರೀಷ್ಮ ಕದನ ಟಿಕ್ಕ ಮನ್ ತಿನ್ಪುಜೇರ ಎಂಥದ್ದು ಮಾರೆ ನಿಮ್ಮದು ಸ್ಪೆಷಾಲು? ಟಿಕ್ಕ ಕಡಪುರುವ ಫ್ರಿಜ್ ಹಿಡ್ದಿಲ್ಲ, ಫ್ರಿಜ್ ಹಿಡ್ದಿದ್ದು ಎಲ್ಲ ತಿನ್ನಿರ ದಾದ ಟಿಕ್ಕ ಒಂದು ಅಂದೆ. ಇದು ತಿನ್ಪಾರ ಫ್ರಿಜ್ ಟಿಕ್ಕ ಹಿಡ್ದಿದ್ದು, ಟಿಕ್ಕಣ್ಣ ಫ್ರಿಜ್ ಹಿಡ್ದಿದ್ದು. ಮಾಧವ್ ಬತ್ತೀರ. ಹಾಯ್ ಅನ್ನ, ಇವತ್ತು ಸಾಂಗ್ ಬಂದಿಲ್ಲ ಅಂತಿದ್ದಾರೆ. ಇದು ಯಾರು ಮಾಧವ್? ಹೊಸ ಮಾಧವ್. Welcome to live. ಬಂದಿದೆ ಮಾರೆ, ಈಗ ಮೂರು ಸಾಂಗ್ ಆಯಿತು, ನಾಲ್ಕನೇ ಸಾಂಗ್ ಆಯಿತು. ಮಾಡ್ತೆ ಹಾಡ್ತೇನೆ ಹಾಡ್ತೇನೆ, ಇನ್ನೊಂದು ಬರ್ತಾ ಉಂಟು. ಈಗ ಭಜನೆಯಲ್ಲಿದೆ, ಭಜನೆಯಲ್ಲಿ ಭಜನೆ ನಡೀತಾ ಉಂಟು. ಭಜನೆ ಆದ ಮೇಲೆ ಪದ್ಯ ಬರ್ತದೆ. ಕುಂದಾಪುರ ಹುಡುಗ ಬರ್ತೀರಿ. ಹಾಯ್ ಕುಂದಾಪುರ ಹುಡುಗರವರೇ, welcome to live. ಹೇಗಿದ್ದೀರಾ? ಯಾರೆಲ್ಲ ಲೈವ್ಗೆ ಡಬಲ್ ಟ್ಯಾಪ್ ಮಾಡಲಿಲ್ಲ, ಪ್ಲೀಸ್ ಡಬಲ್ ಟ್ಯಾಪ್ ಮಾಡಿ. I am Coorg ಬಾಯ್ ಬರ್ತೀರಾ. Hi I am Coorg boy, welcome to live. ಹೇಗಿದ್ದೀರಾ? Thank you so much. ಲೈವ್ಗೆ ಬಂದಕ್ಕೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಧನ್ಯವಾದಗಳು. ಕುಂದಾಪುರ ಹುಡುಗ ಓಡೆ ಹೋತಾರೆ. ಇರು ಬ್ಯುಸಿಯಾ? ಕೆಲಸ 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 ಕೆಲಸನ. ಬ್ರೋ, ಮೆಲೋಡಿ ಸಾಂಗ್ ಪಲ್ನಿ ಓವು ಬೋರ್ಡ್ ಪಲ್ನೀರ್ ಮೆಲೋಡಿ ಸಾಂಗ್ ಓವು ಬೋರ್ಡ್ ಇರೇಗ ಎಂಕ್ ಕೊತ್ತುಜಿ ಸಾಂಗ್ ಪುರ ಪಲ್ನೆ. ಕನ್ನಡನ ತುಳುವ ಮೆಲೋಡಿ ಸಾಂಗ್ ದಾದ ಉಂಡು ಎಂಚ ಮೆಲೋಡಿ ಸಾಂಗ್ ಪಂಡ ಮೆಲಾನೆ ಪನ್ಪಿನ ಮುನಿಸು ತರವ ಯಾವ ಗ್ರೀಷ್ಮ ಎನ್ನ ಇಲ್ಲಲ್ಲ ಪೂರ ಹುಷಾರುಳ್ಳೇರು ಬ್ರೋ ಒಳನುಲ್ಲೇರು. ಸಂಪಾಜೆ ಬಲ್ಲ ಕೈಕಾರ್ ಪೊಲಿತ್ ಪಾಡ್ಪೆ ಪನೊಂದುಲ್ಲೆರ್. ಸಂಪಾಜೆ ಬಲ್ಲ ಕೈಕಾರ್ ಪೊಲಿತ್ ಪಾಡ್ಪೆ ದಾಯಿಗೆ? ಕುಂದಾಪುರ ಪ್ರೇಮನಾಥೆ ಪಾಸ್ ಆತೆ ಬೋ ಬಾರಿ ಬಂಗೊಂಡಿ. ಪ್ರೇಮನಾಥೆ ಪಾಸ್ ಆತೆ ಅವು ಮ್ಯೂಸಿಕ್ ಪಂಡ ಎಡ್ಡೆ ಇಂಚ ಪೂರ ಪಂಡ ಎಡ್ಡೆ ಆಪುಜಿ ಅವು. ಅವು ಸಾಂಗ್ ಬೋರ್ಡ್ಗೆ ಅಲ್ಲೇ ಅವು ಸಾಂಗ್, ಅವು ಸಾಂಗ್ ಬೋರ್ಡ್ ಬೊಡ್ಚಪ್ಪ ಅವು ಆತ ಎಡ್ಡೆಜ್ಜಿ. ಆಯ್ತಾ ನಂಗೆ ಆತ ಅವು ಪಂಡ ಆತ ಗೊತ್ತಿ ಎಡ್ಡೆ ಗೊತ್ತಿದ್ದನಗಳು ಪಂಡ ಖುಷಿ ಆಪುಂಡು. ನಮ್ಮ ಪಂಡ ಆತ ಅದು ಖುಷಿ ಆವಂದೆ. ಈರ್ ದುಂಬೆ ಎಂಕ್ ಪನೆರೆ ನಾಯಿ ಪನೊಂದುಲ್ಲೆರ್. ಈ ಏರ್ಮೆ ಎಂಕ್ ಪನೆರೆ ನಾಯಿ. ಏರ್ ಏರ್ ಮೆಸೇಜ್ ಪಾಡ್ನೀರೆಗ್? ಸಂಪಾಜೆ ಅತ್ತೆ ಯಾರು ಸಂಪಾಜೆ ಅಂದ್ ಪನ್ನಿ ಇರೆಗ್ ಅತ್ತೆ. ಅವು ಸಾಂಗ್ ಇನ್ಕ ವನಸ್ ಆಂಡ್ ವನಸಾಂಡಿ ವನಸಾಂಡ್ ಅತಿ ಈರ್ ಅಂಚದಾಯ ಪನ್ನಿ I am Coorg ಬಾಯ್. ಸಂಪಾಜೆ ಸಂಪಾಜೆ ಬಲ್ಲ ಕೈಕಾರ ಪೊಲ್ತು ಪಾಡ್ಬೆ ಅಂದ್ ಏರಿಗೆ ಬನ್ನಿ ಅವು ದಾಯ ಬನ್ನಿ. What is the reason behind that? ಎಲ್ಲರೂ ಎಂಕ ಅಕ್ಕ ಬ್ರೋ, ಎನ್ನ ಅಕ್ಕ ಬ್ರೋ ಅಂದೆ. ಓಕೆ ಓಕೆ ಹೌದಾದ ನಾವು ಒಂಜಿ ಅರೆಗ್ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಆಂಡ್ ನಮ್ಮ ಸಂಪತ್ ಅಣ್ಣಗ್ ಗೊತ್ತಾಂಡೆ. ಹೆಂಗ್ ಗೊತ್ತಾಂಡು ಸಂಪಾಜೆ ಪಂಡ ಇರು ಅರೆಗ್ ಪಣ್ಣಿಂದ ಅಂಡ ದಾಯಗ ಪಣ್ಣಿಂದ ಗೊತ್ತಾಯ್ತು ಐಕೆ ಅನ್ನೆರಡ ಕೇನ್ನಿ ಅಂಡ ಆರ್ ಆಯ್ದು ಆಯ್ದು ದುಂಬು ಆರು ಒಂಜಿ ಅದನ್ನ ಮೆಸೇಜ್ ಪಾಡೀರು ಆರು ನಿಂತ ಅರೆಗ್ ಪಣ್ಣಿಂದ. ಸೊ ಯಾನ ರಿಮೂವ್ ಮನ್ಪುವೆ. ಓ ಯಾನ ಅರೆನೇ ರಿಮೂವ್ ಮಂತೆ ನಂದು ಮಾರೆ. ಒಂಜಿ ನಿಮಿಷ ಸಂಪಾತನ ಉಂತುಲೆ. ಕನ್ಫ್ಯೂಷನ್ ಮನ್ಪೊಚ್ಚಿ ಈರೊಂಜಿ ಅಂಚ ಕುಸಾಲಗಂದು ಪನ್ಪಿನ ಐತೆ ಎದುರುಡು ಒಂಜಿ ರಡ್ಡ್ ತೆಲಿಪುನ ಇಮೋಜಿ ಪಾಡೋಡು ಅವೇ ಅಪಗ ಕನ್ಫ್ಯೂಸ್ ಆಪುಜಿ ಇರೆಗ್ಲ. ಗ್ರೀಷ್ಮ ಸಂಪಾಜೆ ವನಸ್ ಆಂಡೆ ಬ್ರೋ ಕೆನದುಲ್ಲೆರ್ ಏರ್ನ ಎನ್ನನೇ ತಿರ್ನ ಬ್ರದರ್ ನನ್ನ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಸಮ ಎನ್ನನಾ ಎನ್ನಾಂಡ್ ಎನ್ನಾಂಡ್ ಎಂಕ್ ದೋಸೆ ಬೊಕ್ಕ ಸಾಂಬಾರ್ ಇತ್ತನಿ. ಶಾಂತಕ್ಕ I M Coorg ಬಾಯ್ ನಂದೆ. ಗ್ರೀಷ್ಮ ಸಿಸ್ಟರ್ ಇನ್ನ ಬ್ರದರ್ ಅವು. I M Coorg ಬಾಯ್ ಯಾನ್ ದಾದ ಪಂಡಿ ಈರ್ ದಾದನ ಒಂಜಿ ಮೆಸೇಜ್ ಪಾಡಿಯರಿ ಡಿಲೀಟ್ ಮಂತೆ. ಅವಾರು ಇರೆಗ್ದಾಲ ಪಣ್ಣಿನತ್ತು ಅವಾರು ಗ್ರೀಷ್ಮ ಸಂಪಾಜೆ ಸಿಸ್ಟರ್ಗೆ ಐಕ್ ಅರೆಗ್ ಪಣ್ಣಿನಿ ಅಂಡಲ ಗ್ರೀಷ್ಮ ಸಂಪಾಜೆ ಎಂಗ್ಲೆ ಕನ್ಫರ್ಮ್ ಅನ್ಪ್ಲೆ ಯಾರು ಇರ್ನ ಬ್ರದರ್ ಅಂದ್ ಕೂರ್ಗು ಬಾಯ್. ಶಾಂತ ಕರೆಂಟ್ ಟೈಮ್ ಔಟ್ ಕೊಡ್ದಾಂಡ ಆತ ಪಕ್ಕ. ಸೆಕ್ಯೂರಿಟಿ ಟೈಟ್ ಉಂಟು ನಮ್ಮಡ. ಅಯ್ಯೋ ದೇವರೇ. ಗ್ರೀಷ್ಮ ಸಂಪಾಜಿ ಎಂಕಲ್ ಒಂಜಿ ಪ್ರಶ್ನೆ ಒಂಜಿ ಉತ್ತರ ಕೊರ್ಲೆವೆ. ಕೂರ್ಗು ಬಾಯ್ ಇರ್ನ ಬ್ರದರಾ? ಇರೇಗ ಬಂಡಿನ ಅತ್ತಿ ಅವು ಸಂಪಾಜೆ ಬಂಡಿ ಈರ ಇರ್ನ ಪುದರ್ ಸಂಪು ಅತ್ತ ಆರು ಗ್ರೀಷ್ಮ ಸಂಪಾಜೆಗೆ ಪಂಡಿನಿ ಇರೇಗ ಬಂಡಿನ ಅತ್ತಿ ಇರು ಓದೇರೆ ಪುರ್ಸೋತಿ ಈರು ಸೀದಾ ಪಾರ್ದು ಬಿಡ್ದಾಂಡು. ಅಂದು ಬ್ರೋ ಅಲ್ಲಿ ಯಾರನ್ನ ಮಿಗ್ಗಿಗೆ ಬೊಕ ಈರು ಪೊಕ್ಕಾಡೇಜಿನ ಈರು ನೆರ್ ನೆರ್ದತ್ರ ಶಾಂತ ಕರೆಂಟ್ ಟೈಮ್ ಔಟ್ ಬಂತೀರು. ಓ ದೇವರೇ ಈ ಬೇರೋಡ ಆಯ್ಜಪ್ಪ. ಅನ್ನ ಬ್ರ್ಯಾಂಡ್ ಬರ್ಸಿ ಬ್ಯಾಂಡ್ ಬಾರಿಸಿ ಗಮ್ಮತ್ತು ಅನ್ನೊಂದುಲ್ಲೆರ್. ಬ್ಯಾಂಡ್ ಎಂತ ಬಾರಿಸುದು ಮಾರ್ರೆ? ನಾನು ಯಾವ ಹಾಡು ಹಾಡುದು ಅಂತ ನಾನು ಯೋಚನೆ ಮಾಡ್ತಾ ಇದ್ದೆ. ಏನು ಮಾಡುದು? ಸಾರಿ ಮಾರ್ರೆ ಪನೊಂದುಲ್ಲೆರ್. ಓಕೆ ಓಕೆ, ಅತ್ ಸಾರಿ ದಾಲಜ್ಜೆ ಅತ್ ಪಂಡಿನಿ ಯಾನ್. ಏರೆಗ್ಲ ಒಂಜಿ ಬಾಯಿ ನೆರ್ನಗ ಅವರ ತೂವನೋಡು ದಾದ ಪಾತ್ ಅಕ್ಲೆ ಏರ್ಲದಲ್ಲ ಪಂಡೇರ್ ಸರಿ ಪಂಡ್ ನಂಕೆ ಪಂಡೇರ ಅಜ್ಜ ಅಂದವೆ. ಎಂದೆಂದೂ ನಿನ್ನನ್ನು ಮರೆತು ಬದುಕಿರಲಾರೆ, ಇನ್ನೆಂದೂ ನಿನ್ನನ್ನು ಅಗಲಿ ನಾನಿರಲಾರೆ. ಒಂದು ಕ್ಷಣ ನೊಂದೊರನಿ ನಾ ತಾಳಲಾರೆ, ಒಂದು ಕ್ಷಣ ವಿರಹವನು ನಾ ಸಹಿಸಲಾರೆ. ಎಂದೆಂದೂ ನಿನ್ನನ್ನು ಮರೆತು ಬದುಕಿರಲಾರೆ, ಇನ್ನೆಂದೂ ನಿನ್ನನ್ನು ಅಗಲಿ ನಾನಿರಲಾರೆ. ಸಾಗರ ಹುಣ್ಣಿಮೆ ಕಂಡು ಹುಕ್ಕುವ ರೀತಿ ನಿನ್ನನ್ನು ಕಂಡ ದಿನವೇ ಹೊಮ್ಮಿತು ಪ್ರೀತಿ. ಹೋ ಹೋ ಹೋ, ನೀ ಕಡಲಾದರೆ ನಾ ನದಿಯಾಗುವೆ, ನಿಲ್ಲದೆ ಓಡಿ ಓಡಿ ನಿನ್ನ ಸೇರುವೆ ಸೇರುವೆ ಸೇರುವೆ. ಎಂದೆಂದೂ ನಿನ್ನನ್ನು ಮರೆತು ಬದುಕಿರಲಾರೆ, ಇನ್ನೆಂದೂ ನಿನ್ನನು ಅಗಲಿ ನಾನಿರಲಾರೆ. Thank you. ಲೈವ್ಗೆ ಸರಿತ ಬತ್ತದು ಪಾತಿರ್ಲಿ, ಸರಿಟ್ ಬತ್ತದು ಪಾತಿರ್ಲಿ, ಇಜ್ಜಿಂಡ ಪೂರೆಲ್ಲ ದಕ್ಕುವ. ಕಟಿಲ ಈ ತುಲಾ ಟಿಕ್ಕದ ಬ್ಯಾರೋಡು ಆಯ್ನಿ ಯಾನು ಮನೀಪಂದ ತಿಂತು ಬಣದಲ್ಲಿರು. ಲಾಲಿ ಸುವಾಲಿ ಹಾಡಿ ನಾ ಶಾಸ್ತ್ರಿ ಅವರದು ಅದು ಗೊತ್ತಿಲ್ಲ bro. God facting, god facting, god of acting. Hi bro, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಮತ್ತು ನಮ್ಮ ಡಿ ಕೆ ಶ್ ಅವರು ಅಣ್ಣ ಅಂತಿದ್ದಾರೆ. Thank you sir, thank you. ನಿಮಗೆ ಧನ್ಯವಾದಗಳು. ಬಂದು ಹಾಡು ಕೇಳ್ತೀರಾ, ಸಪೋರ್ಟ್ ಮಾಡ್ತೀರಾ, ಅದಕ್ಕೆ ನಮ್ಮ ತುಂಬು ಹೃದಯದ ಧನ್ಯವಾದಗಳು ನಿಮಗೆ. God of acting, please give a like, subscribe. ಒಂದು ಲೈಕ್ ಕೊಟ್ಟು ಸಬ್ಸ್ಕ್ರೈಬ್ ಮಾಡದಿದ್ದರೆ, ಮನಸ್ಸಿದ್ರೆ ಒಂದು ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ ನಮಗೆ. ಧನ್ಯವಾದಗಳು. ಅದು ಹಾಡು ಗೊತ್ತಿಲ್ಲ ಆಯ್ತಾ, ಲಾಲಿ ಸುವಾಲಿ ಹಾಡಿ ಅಂತ. ಲಾಲಿ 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 ಸುಕುಮಾರ ಲಾಲಿ ಮುದ್ದು ಬಂಗಾರ. ಶಿವಣ್ಣ ಅವರ ಫಿಲ್ಮ್ಡು ನಾ ಶಾಸ್ತ್ರಿ ಅವರ ಸಾಂಗ್ ಅದು ಗೊತ್ತಿಲ್ಲ ಬ್ರೋ. ನನಗೆ ಎಲ್ಲ ಸಾಂಗ್ ಗೊತ್ತಿಲ್ಲ. ನಾನು ಸ್ವಲ್ಪ ಸ್ವಲ್ಪ ಹೀಗೆ ಗೊತ್ತಿದ್ದದನ್ನು ಮಾತ್ರ ಹಾಡೋದು ಆಯಿತಾ. ಹೌದಾ? ಅದು ಗೊತ್ತಿಲ್ಲ ನನಗೆ. ಶಿವರಾಜ್ ಕುಮಾರ್ ಯಾವ ಫಿಲ್ಮ್ ಹಾಡು ಗೊತ್ತಿಲ್ಲ ನನಗೆ. ಹಾಯ್ ಬನ್ನಿ ಸಂಪು ಬ್ರೋ, ಸಂಪು ಬ್ರೋ, ಬಲೆ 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 ಬಲೆ, ಬನ್ನಿ ಬನ್ನಿ ಜನರೇ. ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ಯಾರೆಲ್ಲ ಡಬಲ್ ಟ್ಯಾಪ್ ಮಾಡಿದ್ದೀರಿ, ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ ನಮಗೆಲ್ಲರಿಗೂ. ಧನ್ಯವಾದಗಳು ನಿಮಗೆ. ಶಾಂತಕ್ಕ ಲೈಕ್ ಕೊಡಿ ಬರೋದು. ಹೌದೌದು, ಯೂಟ್ಯೂಬಲ್ಲಿ ಇದೇ ಒಳ್ಳೆ ಸಾಂಗ್, ನಿಮ್ಮ ವಾಯ್ಸಲ್ಲಿ ಚೆನ್ನಾಗಿರುತ್ತೆ, ಮಿಸ್ಟೇಕ್ ಆದರೂ ಹಾಡು ಅಂತಿದ್ದಾರೆ. ಹೌದಾ? ಯಾವುದು ಅದು? ಲಾಲಿ ಸುವಲಾಲಿಯಾ? ಅದು ಗೊತ್ತಿಲ್ಲ ಬ್ರೋ ನನಗೆ, ಸ್ವಲ್ಪನೂ ದಾಟಿ ಗೊತ್ತಿಲ್ಲ. ಅಂದರೆ ಒಂದೆರಡು ದಿವಸ ಕೊಟ್ಟರೆ ನಾನು ಕಲಿಬೋದು, ಸ್ವಲ್ಪ ಟೈಮ್ ಸಿಕ್ಕಾಗ ಕೇಳಿ. ಲಾಲಿ ಲಾಲಿ ಸುವಲಾಲಿ. ಲಾಲಿ ಸುವಲ ಜೋಡಿ ಅಕ್ಕಿಯಾ? ಇಲ್ಲ ಬ್ರೋ, ಅದ್ರ ಗೊತ್ತಿಲ್ಲ, ಆಯಿತಾ? ಬೇಜಾರು ಮಾಡಬೇಡಿ, ಇನ್ನೊಮ್ಮೆ ನೋಡುವ, ಕಲಿಯುವ ಸ್ವಲ್ಪ. ಮ್ಯಾಚ್ ಸ್ಟಾರ್ಟ್ ಆಂಡೆ, ಆ ಮ್ಯಾಚ್ ಸ್ಟ್ಯಾಂಡ್ ಆತನಿ, ಸ್ಟಾರ್ಟ್ ಆತನು. ಯಾಕೆ ಯಾಕಡೆ ಬತ್ತದು ಇತ್ತ ಲೈವ್ಗೆ ಕೊರೋನಾ ಬ್ರೋ ಈರು ಯಾಕಡೆ ಬತ್ತದ ಇತ್ತ ಲೈಕ್ ಕೊರ್ನ ವಂಚನೆ ಕೆಲವರು ಮರೆತು ಹೋಗ್ಪೇರು. ಹೌದು, ಜೋಡಿ ಅಕ್ಕಿ, ಹೌದೌದು. ಅದು ಸ್ವಲ್ಪ ಕಲಿಬೇಕು ಮಾರೆ, ಹಾಗೆ ಗೊತ್ತಿಲ್ಲದೆ ಆಡ್ಲಿಕ್ಕೆ ಆಗಲ್ಲ, ಆಯಿತಾ? ಬೇಜಾರು ಮಾಡಬೇಡಿ, ಸೋ ಸಾರಿ. ನೆನಪಿಜ್ಜಿ ಗ್ರೀಷ್ಮ ಯಾನು ಪರಬೆತ್ತೆ ಅವನು. ಜಯಲಕ್ಷ್ಮಿ ಬತ್ತೀರ, ಹಾಯ್ ಜಯಲಕ್ಷ್ಮಿ ಕಡೆಗೋಲಿ, welcome to live. ಎಂಚೊಲ್ಲರು ಮನಸಾಂಡೆ ದಾದೆ ಸ್ಪೆಷಲ್? ಗಾಡ್ ಓಕೆ ಬ್ರೋ ಬಣ್ಣದಲ್ಲಿ. ಸ್ವಲ್ಪ ಆದರೂ ರಾಗ ಗೊತ್ತಿದ್ರೆ ಹಾಡ್ಬೋದು, ಇಲ್ಲಾಂದರೆ ನಾವು ಸ್ಟಾರ್ಟ್ ಮಾಡಲಿಕ್ಕೆ ಕಷ್ಟ ಆಗ್ತದಲ್ಲ, ಅದಕ್ಕೆ. ಗ್ರೀಷ್ಮ ಸಮಾಚಾರ ದಾದೆಗೆ ಏನೊಂದಿಲ್ಲ. ಶಾಂತಕ್ಕ ನೈಸ್ ಪಣದಲ್ಲ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ಗೆ ಒಂದು ಡಬಲ್ ಟ್ಯಾಪ್ ಮಾಡಿ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ಊಟ ಮಾಡೋದವರೆಲ್ಲ ಊಟ ಮಾಡಿ. ಏನು ವಿಶೇಷ ಮತ್ತೆ, ಹೇಗಿದ್ದೀರೆಲ್ಲರೂ? ಕುಲವೋ ರಂಗ ಚಿಕನ್ ಫ್ರೈ ಬುಕ್ಕ ರಾಜ್ಮಾ ಅಂದ, ವೆರಿ ಗುಡ್. ಆವ ಕುಲವೋ ರಂಗ ಅರಿಯಲಾಗದು, ಆವ ಕುಲವೆಂದರಿಯಲಾಗದು, ಗೋವ ಕಾಯ್ವ ಗೊಲ್ಲನಂತೆ, ದೇವಲೋಕದ ಪಾರಿಜಾತವ ವಸತಿಗೆ ತಂದನಂತೆ, ಆವ ಕುಲವೋ, ಆವ ಕುಲವೋ ರಂಗ ಉರೆಯಲಾಗದು, ಆವ ಕುಲವೋ ರಂಗ ಅರಿಯಲಾಗದು. ಗೋಕುಲದಲ್ಲಿ ಹುಟ್ಟಿದನಂತೆ, ಗೋವುಗಳನ್ನು ಕಾಯ್ದನಂತೆ, ಗೋಕುಲದಲ್ಲಿ ಹುಟ್ಟಿದನಂತೆ, ಗೋವುಗಳನ್ನು ಕಾಯ್ದನಂತೆ, ಕೊಲಲನೂದಿ ಮೃಗ ಪಕ್ಷಿಗಳ ಮರಳು ಮಾಡಿದನಂತೆ, ತರಳತನದಿ ವರಲ ನಿಗಹಿ ಮರವ ಮುರಿದು ಮತ್ತೆ ಹಾರಿ, ತೆರೆದು ಬಾಯಿಯೊಳಗಿರಲು ಲೋಕವ ಇರಿಸಿ ತಾಯಿಗೆ ತೋರ್ದನಂತೆ, ತೆರೆದು ಬಾಯಿಯೊಳಗಿರಲು ಲೋಕವ ಇರಿಸಿ ತಾಯಿಗೆ ತೋರ್ದನಂತೆ, ಆವ ಕುಲವೋ, ಆವ ಕುಲವೋ ರಂಗ ಅರಿಯಲಾಗದು. ಗೊಲ್ಲತಿಯರ ಮನೆಯ ಹೊಕ್ಕು ಕಳ್ಳತನವ ಮಾಡಿದನಂತೆ, ಕೊಲ್ಲದ ಪುತನಿಯ ವಿಷವನುಂಡು ಮೆಲ್ಲನೆ ತೃಣನ ಕೊಂದನಂತೆ, ಪಕ್ಷಿ ತನ್ನ ವಾಹನನಂತೆ, ಹಾವು ತನ್ನ ಹಾಸಿಗೆಯಂತೆ, ಮುಖನ ತನ್ನ ಮೊಮ್ಮಗನಂತೆ, ಒದ್ದು ಮುಖದ ಚೆಲುವನಂತೆ, ಮುಖನ ತನ್ನ ಮೊಮ್ಮಗನಂತೆ, ಮುದ್ದು ಮುಖದ ಚೆಲುವನಂತೆ, ಆವ ಕುಲವೋ, ಆವ ಕುಲವೋ ರಂಗ ಅರಿಯಲಾಗದು. ಕರಡಿ ಮಗಳ ತಂದನಂತೆ, ಶರದಿ ಮಗಳು ಮಡದಿಯಂತೆ, ಧರಣಿಯನ್ನು ಬೇಡಿದನಂತೆ, ಇರೆಲು ಲೋಕದ ಒಡೆಯನಂತೆ, ಅಡಗಿನಿಂದಲಿ ಬಂದನಂತೆ, ಅನಲಗನೆಯಲ್ಲಿ ಒಲಿದನಂತೆ, ಒಡನೆ ಮಧ್ವರಿಗೊಳಿದನಂತೆ, ಒಡೆಯ ಹಯವದನಂತೆ, ಆವ ಕುಲವೋ, ಆವ ಕುಲವೋ ರಂಗ ಅರಿಯಲಾಗದು. Thank you. ದಾದಾ ಸ್ಪೆಷಲ್ ಎಂಕ್ ಉಂದಿ ದೋಸೆಲ ಸಾರ್ಲ. ನಮ್ಮ ಓಲು ಕುಲ್ಲುಗೆ ಊರು ಬತ್ತಿ ಬೊಕ್ಕ ಎಂಕ್ ಬಂಗಾರ ಟೀ ಶರ್ಟ್ ಕನ್ನೆ ಪಂತಾರ ಮರಪುಚಿ. ಎಂಚಿನ ಸಾಂಗ್ ಇರ್ನ ಸೋನು ನಿಗಮ್ ಪಣೊಂದುಲ್ಲೆರ್, ಗ್ರೀಷ್ಮ ಕೊಯ್ ಪಣೊಂದುಲ್ಲೆರ್, ವಿನಯಲಕ್ಷ್ಮಿ ವಿನಯಕ್ಷ ವಿನಯ್ ಬತ್ತೆರ್. ನಮ್ಮ ಪುತ್ತೂರ್ದ ಒಂಜಿ ಪಲ್ನೆ ಭಜನೆ ಅವು ಗೊತ್ತುಜ್ಜಿ ಎಂಕ್ ಒಂಜಿಲ. ಪುತ್ತೂರ್ದ ಓ ಭಜನೆ ಉಂಡು ಎಂಕ್ ಗೊತ್ತುಜ್ಜಿ. ಪುತ್ತೂರ್ದ ಒಂಜಿ ಪದ್ಯ ಗೊತ್ತುಂಡು. ಪುತ್ತೂರ್ದ ಜಾತ್ರೆದೌಲು, ಕಲ್ಲಾಬ್ದ ನೇಮದೌಲು, ಮಾರ್ನೆಮಿದ ತೇರೆದೌಲು ಈತು ಅಂತ ತೂದು ತೆಲ್ತಿಲೆಕ್ಕ ಅಂತ ತೆಲ್ತಂತ, ಕಣ್ಣು ಪಡಡ ಪೊನ್ನೆ ಇಂಕ್ ಪಿರವೇ ಬರಡ ಎನ್ನ, ಕಣ್ಣು ಪಡಡ ಪೊನ್ನೆ ಇಂಕ್ ಪಿರವೇ ಬರಡ ಎನ್ನ. ಗ್ರೀಷ್ಮ ದಾಯಗೆ ತೆಲಿಪುಣಿ ಬನೊಂದುಲ್ಲೆರ್ ಈರ್. ಅವಿನಾಶ್ ಬ್ರೋ ಬತ್ತೀರ, hi Avinash bro, welcome to live. ಎಂಚ ಉಳ್ಳರ್? ಜೈ ಶ್ರೀರಾಮ್. Thank you so much live ಬತ್ತಿನಿಕ್. Sandy ದಾದ ಸ್ಪೆಷಲ್? ಪುತ್ತೂರ್ದ ಚಿಕ್ಕಮ್ಮ ಅವಲ ಗೊತ್ತುಜಿ. ಪುತ್ತೂರ್ದ ಚಿಕ್ಕಮ್ಮ ನನ್ನ ನನ್ನ ಐತ ಲಿರಿಕ್ಸ್ ಇಜ್ಜಿ. 33 4 ಓವರ್ ಅಕಲ್ನ 5 ಓವರ್ ಅಕುಲ ಹಾಕೊಂದು ಉಲ್ಲೇರು ಮಾರ್ರೆ. ಪುತ್ತೂರ್ದ ಚಿಕ್ಕಮ್ಮ ದಲ್ಲೂರ್ದ ದೊಡ್ಡಮ್ಮ ಮನಿಮಂಜಿ ಆಡುಗೆತ್ತೆ ಮನಿಮಂಜಿ ಆಡುಗೆತ್ತೆ. ಆಯ್ತಾ ಲಿರಿಕ್ಸ್ ಇಜ್ಜಿ ಮಾರೆ, ಅವು ಪ್ರಾಬ್ಲಮ್. ಅವಿನಾಶ್ ಆಂಡಿ ವೆಜ್ ಪನೊಂದುಲ್ಲೆರ್. ಪಿಸೆ ಪೊಸ ಸೀರೆ ಸಾಂಗ್ ಪನ್ನಿ. ಪೊಸ ಸೀರೆ ಬೊರ್ಚಿ ಹೌದಾದೆ ಪೊಕ್ಕಡೆ ಅವು ಪರತಾತುಂಡಿ ಪೊಸ ಸೀರೆ ಅಂದ್ ಬ್ರದರ್. ಆ ಪದ್ಯ ಪಲ್ನೆ ಬ್ರೋ. ಒವ್ವೆ ಪುತ್ತೂರ್ದ ಚಿಕ್ಕಮ್ಮನ? ಅವು ಇಜ್ಜಿ, ಲಿರಿಕ್ಸ್ ಇಜ್ಜಿ ಆಯ್ತಾ, ಗೊತ್ತುಲಜ್ಜಿ ಎಂಕಾತ್. ಅವು ಕೇಂದ್ರ ಅಂಡ ದುಂಬು ಕೇಂದ್ರ ನೆನಪುಂಡು, ಬಟ್ ಲಿರಿಕ್ಸ್ ಇಜ್ಜಿ ಆಯ್ತಾ. ಯಾನೋರ ಪಂದಿತ್ತೆ ಎರಡ ಲಿರಿಕ್ಸ್ ಇತ್ತು, ನಾ ಇಂಕ್ ಶೇರ್ ಮನ್ಪುಲೆ ಇನ್ಸ್ಟಾಗ್ರಾಮ್ ಅಂತ. ಸೋಪುಂಡಿ ಅನ್ನ ಬಂಗ ಅವನುಲ್ಲ ಅತ್ತ. ಅಕುಲ್ ಸೋಪು ಏರು, ಬಟ್ ಅಕ್ಲೇನ್ ರನ್ ಮನ್ಪರ ಬಿಡ್ರೆ ಇಲ್ಲ. ನಮ್ಮ ರನ್ ರೇಟ್ ಜಾಸ್ತಿ ಇಪ್ಪೋಡು. ಅಕ್ಲೇನ್ ಬೇಗ ಔಟ್ ಮಂತಂಡ ಏತ್ ರನ್ ರೇಟ್ ದಿಕ್ಕು, ಮಸ್ತ್ ರನ್ ರೇಟ್ ದಿಕ್ಕು ಅಂಚ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಊಟ ಆಯ್ತಾ ನಿಮ್ಮದು? ಏನು ವಿಶೇಷ ಮತ್ತೆ? ಹೇಗಿದ್ದೀರಾ ಎಲ್ಲರೂ? ಯಾರು ಮಾತಾಡಲ್ಲ ಯಾಕೆ? ಎಲ್ಲರೂ ಮೇಲೆ ಕೂತ್ಕೊಂಡು ನೋಡ್ತಾ ಇದ್ದೀರಾ, ಕೆಳಗೆ ಬಂದು ಮಾತಾಡಿ. ಹೊಸ ಸೀರೆ ಪರಿಣ ಮುಟ್ಟ ಪನ್ ಪೂಜಾರ. ಅವು ಒಂಜಿ ಪದ್ಯ ಎಂಜಿನ ಗೊತ್ತುಂಡೆ? ಐಕ್ ರಡ್ಡಿ ಜನ ಬೋಡು ಪಣಿಯರೆ. ಅಪಗ ಪುತ್ತೂರ್ದ ಸಾಂಗ್ ಇಜ್ಜ? ಪುತ್ತೂರ್ದ ಓ ಸಾಂಗ್ ಉಂಡು ಹೆಂಗೆ ಗೊತ್ತುಜ್ಜಿ. ಭಜನೆದೆಲ್ಲ ಉಂಡ ಪುತ್ತೂರ್ದ, ಹೆಂಗೆ ಗೊತ್ತುಜ್ಜಿ. ಪುತ್ತೂರ್ದ ಚಿಕ್ಕಮ್ಮ ಅವು ಪದ್ಯ ಉಂಡದೆ, ಅವು ಗೊತ್ತುಜ್ಜಿ. ಐತ ಲಿರಿಕ್ಸ್ ಇಜ್ಜಿ. ಇಂಟರ್ನೆಟ್ ಲಿರಿಕ್ಸ್ ಪಾಡ್ಲಿ ಏರಂಡಲ್ಲ ಒಂಜಿ ಮಲ್ತದು. ನಮ್ಮ ಅವಿನಾಶ್ ಬ್ರೋ, ಈರೊಂಜಿ ಲಿರಿಕ್ಸ್ ಪೂರ ರೆಡಿ ಮಂತ್ ಪಾಡ್ಲಿ ಕೆಲವು ಇಂಟರ್ನೆಟ್. ಬೌಲಿಂಗ್ ಎಡ್ಡೆ ಮಲ್ಪಡ್ ಮೊಕುಲು ಅಂದಂದಿ. ಬೌಲಿಂಗ್ ಎಡ್ಡೆ ಇಂಜಿನ ಸಿಕ್ಸ್ ಹಾಕಿ ಕೊಡೊಂಜಿ 39. ಬುಮ್ರಾಗ ಚಕ್ರವರ್ತಿಗ ಸ್ಪಿನ್ನರ್ಗೆ ಹಾಕಿನ. ಓಕೆ ಓಕೆ, ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ ಲೈವ್ಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡದವರು ಸಬ್ಸ್ಕ್ರೈಬ್ ಮಾಡುತ್ತಾ, ವಿಡಿಯೋ ನೋಡುತ್ತಾ, ಸಪೋರ್ಟ್ ಮಾಡುತ್ತಾ ಇರಿ. ಎಲ್ಲ ಮಾಡುತ್ತಾ ಇರಿ. ನೀ ತಕ್ಕಲ ಬರ. ಆಕಾಶ ದೀಪವು ಮೆಂಬರ್ಸ್ ನೀವು. ಹಾಂ ಮತ್ತೆ ಓಕೆ ಓಕೆ. ಸೂರ್ಯಕುಮಾರ್ ಕುಡ್ಲನೇ ಕೇನೊಂದುಲ್ಲೆರ್. ಸೂರ್ಯಕುಮಾರ್ ಕುಡ್ಲತ್ತೆ, ಆನ ಬೊಡೆದಿ ಕುಡ್ಲದಾಲ ಅಂದ್ ಪುತ್ತೂರ್ದಾಲ್. ಗ್ರೀಷ್ಮ ಕೂ ಪೋರ್ಚಿ ಸಾಂಗ್ ಪನ್ಪರ್ ಪನ್ಪೇರು ದಾಯ್ತಾ ಹಾಕೊಂದುಲ್ಲೇರು ಮಾರ್ರೆ ಮಕ್ಕಳು. ಗ್ರೀಷ್ಮ ಕೋಪೋರ್ಚಿ ಒಳ್ಳೇರು ಪೂರ ಪಾತೆರ್ನ ಕ್ಲಿಯರ್ ಲೆಜ್ಜೇರ್ ಮಾರೆ ದಾನೆ. ಎಲ್ಲಿ ಹೋದರು ಎಲ್ಲರೂ ಕರುನಾಡ ತಾಯಿ ಸದಾ ಚಿನ್ಮಯಿ. ನವ್ಯ ಬಂದರು. ಹಾಯ್ ನವ್ಯರವರೇ, welcome to live. ಹೇಗಿದ್ದೀರಾ? Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಮನಸ್ಸಾಯ್ತಾ? ಊಟ ಆಯ್ತಾ ನಿಮ್ಮದು? ಏನು ವಿಶೇಷ? ಯಾನು ಪೋಪೆ ಯಾರು ಸಾಂಗ್ ಪನ್ಪುಜಿ ಪನ್ಪೆ ಪನ್ಪೆ ಕನ್ನಡ ಪನ್ಪೆ ಅವು ಗೊತ್ತುಜ್ಜಿ ಎಂಕ್ ಗೊತ್ತುಜ್ಜಿ ನಾ ಓಡೆ ಪನ್ಪಿನಿ ಯಾನು. ಊಟ ಆಯ್ತಾ ಸರ್? ನಮ್ದಾಯ್ತು ನಮ್ದಾಯ್ತು, ನಿಮ್ದಾಯ್ತಾ? ಕರುನಾಡ ತಾಯಿ ಸದಾ ಚಿನ್ಮಯಿ, ಕರುನಾಡ ತಾಯಿ ಸದಾ ಚಿನ್ಮಯಿ. ಈ ಪುಣ್ಯ ಭೂಮಿ ನಮ್ಮ ದೇವಾಲಯ, ಪ್ರೇಮಾಲಯ ಈ ದೇವಾಲಯ. ಕರುನಾಡ ತಾಯಿ ಸದಾ ಚಿನ್ಮಯಿ, ಕರುನಾಡ ತಾಯಿ ಸದಾ ಚಿನ್ಮಯಿ. ವೀರ ಧೀರರಾಳಿದ ನಾಡು ನಿನ್ನದು, ಶಾಂತಿ ಮಂತ್ರ ಪಾಡಿದ ಬೀಡು ನಿನ್ನದು. ವರ ಸಾಧು ಸಂತರ ನೆಲೆ ನಿನ್ನದು, ಮಹಾಶಿಲ್ಪಕಾರರ ಕಲೆ ನಿನ್ನದು. ಸಂಗೀತ ಸಾಹಿತ್ಯ ಸೆಲೆ ನಿನ್ನದು. ಕರುನಾಡ ತಾಯಿ ಸದಾ ಚಿನ್ಮಯಿ. ಈ ಪುಣ್ಯ ಭೂಮಿ ನಮ್ಮ ದೇವಾಲಯ, ಪ್ರೇಮಾಲಯ ಈ ದೇವಾಲಯ. ಕರುನಾಡ ತಾಯಿ ಸದಾ ಚಿನ್ಮಯಿ. ಜೀವತಂತಿ ಮೀಟುವ ಸ್ನೇಹ ನಮ್ಮದು, ಎಲ್ಲ ಒಂದೇ ಅನ್ನುವ ಔದಾರ್ಯ ನಮ್ಮದು. ಸೌಂದರ್ಯ ಸೀಮೆಯ ಗುಡಿ ನಮ್ಮದು, ಮಾಧುರ್ಯ ತುಂಬಿದ ನುಡಿ ನಮ್ಮದು. ಕಸ್ತೂರಿ ಕನ್ನಡದ ಸವಿ ನಮ್ಮದು. ರೋಮ ರೋಮಗಳು ನಿಂತವು ತಾಯೇ, ಚೆಲುವೆ ಕನ್ನಡದೊಳೇನಿದು ಮಾಯೆ. ಮುಗಿಲೆ ಕಡಲೆ ಸಿಡಿಲೆ ಕೇಳಿರಿ, ಮುಗಿಲೆ ಕಡಲೆ ಸಿಡಿಲೆ ಕೇಳಿರಿ. ತನು ಮನವು ಧನವು ಕನ್ನಡ, ತನು ಮನವು ಧನವು ಕನ್ನಡ. ಆ ಕರುನಾಡ ತಾಯಿ ಸದಾ ಚಿನ್ಮಯಿ, ಕರುನಾಡ ತಾಯಿ ಸದಾ ಚಿನ್ಮಯಿ. ಈ ಪುಣ್ಯ ಭೂಮಿ ನಮ್ಮ ದೇವಾಲಯ, ಪ್ರೇಮಾಲಯ ದೇವಾಲಯ. ಕರುನಾಡ ತಾಯಿ ಸದಾ ಚಿನ್ಮಯಿ. Thank you. Live the ಪುದರ್ ಬ್ರೋ ಬಣ್ಣದ ಗ್ರೀಷ್ಮ. ಗ್ರೀಷ್ಮ ಎನ್ನ ಲೈವ್ ಬಲೆ ಸಂಡೇ. ಪ್ರಕಾಶ್ ಬರ್ತೀರಾ? Hi Prakash. Prakash, welcome to live. ಯಾವ ಊರಿಂದ ಬಂದಿದ್ದೀರಿ ನೀವು? Thank you so much for coming. ಒಂದು ಡಬಲ್ ಟ್ಯಾಪ್ ಮಾಡಿ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಲಿಕ್ಕೆ ಮನಸ್ಸಿದ್ದರೆ ಸಬ್ಸ್ಕ್ರೈಬ್ ಮಾಡಿ. Thank you. ಲೈವ್ದ ಪುದರ್ ಸಂಪತ್ ಸಂಪು ಲೈವ್ ಒಂದು ಬನ್ನಿ. ಅರ್ನ ಚಾನೆಲ್ ಸೇಮ್ ಅವೇ ಸಂಪು ಒಂದು. ಗ್ರೀಷ್ಮ ವಾ ತೆಲಿಕೆ ಇರ್ನ ಈ ತೆಲಿಕೆ ಇಂಚಿನ ಇಪ್ಪಾಡು. ಗ್ರೀಷ್ಮ ಓಕೆ ಬಂದಿದ್ದಾರೆ. ಗ್ರೀಷ್ಮ ಸಬ್ಬಾಲೆ ಬಂದಿದ್ದಾರೆ. ಆಪೇರ್ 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 ಪೊಡಿ ಚಾಪೇರ್ ಅವೇ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಪ್ಪ, ಒಂದು ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನಾವು 1 ಗಂಟೆ ಲೈವನ್ನು ಫಿನಿಶ್ ಮಾಡಿದ್ದೇವೆ. ಸೊ ನಾನು ಒಮ್ಮೆ ಎದ್ದು ಒಂದು ಸುತ್ತು ಬಂದು ಬರ್ತೇನೆ, ಆಯ್ತಾ? ಎಲ್ಲ ಓಡಿದ್ದ ಮಾರ್ರೆ. ಗ್ರೀಷ್ಮ ಸಬ್ಬಾಲಿ, ಗ್ರೀಷ್ಮ ಕಾಡ್ ತೋಜುಪ ತೋಪವೆ ತೊಜುಪವೆ ಎನ್ನ ಲೈವ್ಡ್ ಉಗ್ಗ ಉಣ್ಣೇರ ಪೋಯರ ಅಣ್ಣೆ. ಇಜ್ಜಿಜಿ, ಉಗ್ಗ ಉಂಡ್ರೆ ಅತ್ತಪ್ಪ, ಯಾನು ವಾಶ್ರೂಮ್ ಪೋಯಿನಿ. ಹೊರ ಕುಲ್ಲು ಕುಲ್ಲುದು 1 ಗಂಟೆ ಕುಲ್ದು ಹೊರ ಲಕ್ಕದ ಗಂಟೆನ ಸರಿ ಮಂತ ನೋಡಪ್ಪ ಅಂಚ. ಈರು ಉಂತೊಂದು ಲೈವ್ ಮನ್ಪುವಾರ ಅವ್ರು, ಯಾನ್ ಕುಲೊಂದು ಮಂತೊಂದುಲ್ಲೆ. ಈರು ಬಚ್ಚಿನಾಗ ಕುಲ್ಲುವಾರು, ಲಕ್ಕ ಉಂತುವಾರು, ಅಂಚ ಪೂರ ಮನ್ಪುವಾರು. ಯಾನ್ ಕುಲೋಂದೆಲ್ಲತ್ತೆ. ಉಂತುಂಡ ಕೂಡ ಪೂರ ಸೆಟಪ್ ಚೇಂಜ್ ಮನ್ಪೊಡಪ್ಪ ಲೈಕ್. ಬೊಕ್ಕ ಉಂತುನಾಗ ಅಂತ ಬರ್ತಾನ ಕೂಡ ಬಚ್ಚುನು ಕುಲ್ಲುಗಂದಪ್ಪ ಅಂಚ. ಆ ಒಂಜಿ ವಿಕೆಟ್ ಪೋಂಡಿ ಹಾಕಲ್ಲ. ಓಕೆ ಓಕೆ, ಒರಿ ಔಟ್ ಆಯ್. ಹೋ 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 ಹೋ. ಶ್ರೀನಿವಾಸ ಗೋವಿಂದ ವೆಂಕಟರಮಣ ಗೋವಿಂದ, ಶ್ರೀನಿವಾಸ ಗೋವಿಂದ ವೆಂಕಟರಮಣ ಗೋವಿಂದ. ಬ್ರದರ್ ತೋಜುವೇರು ವನದಲ್ಲೇರು ತೋಜುಜೇರು. ಉಳ್ಳೆ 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 ಉಳ್ಳೆ. ಅನಿಲ್ ಬತ್ತೀರಿ. ಶರಣು ಶರಣಾರ್ಥಿ ವನದಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ಗೊಂದು ಡಬಲ್ ಟ್ಯಾಪ್ ಮಾಡಿ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಗ್ರೀಷ್ಮ ಈತ ದಾಯಿಗ ತಿಳಿಪುನಿ ಎಲ್ಲೆಗೆ ಒಂತೆ ದೀಲೆ, ನಾಚಿಕೆ ಮಲ್ಪೊಡ್ಚಿ ಪಾತೆರ್ಲೆ ವನದಲ್ಲೇರು. ಬನ್ನಿ ಬನ್ನಿ ಜನರೇ, ಪಾತೆರೊಂದು ಪ್ಲೇ ಮಾತೆರ್ಲ. ನಗು ನಗುತ್ತಾ ನಾ ಬರುವೆ, ನೀ ಬರುವೆ, ಸಾರಿ. ನಗುವಿನಲಿ ಮನಸೆಲೆವೆ. ಅನಿಲ್, ಬ್ಲೂ ಸಿಗ್ತದ? ಆ ಕೊಡ್ಬೋದು ಬ್ರೋ. ಸಾರಿ ಸಾರಿ, ಆಯ್ತಾ? ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ಗೊಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ನಮ್ಮ ಮೇರ್ವಾಡಿ ಪೋಯಿನ ಮಾರೆ ಬತ್ತದ ಸೀದಾ ನಮ್ಮ ಆರಿ ಅವಿನಾಶ್ ಬ್ರೋ ಸೀದಾ ಪೋಯಿನಿ ಬತ್ತದ. ಪಾತಿರ್ನಿ ಇಲ್ಲೇ, ಪಾತಿರಿಲ್ಲೆ. ಶ್ರೀನಿವಾಸ ಗೋವಿಂದ ರಮಣ ಗೋವಿಂದ. ದುಬೈಡ್ ಬಂಗುಡೆ ಮೀನು ಉಂಡೆ, ಏತ್ ಪೈಸಾ? ಬಂಗುಡೆ ಉಂಡಿ, ಬಂಗುಡೆಗ್ ಪಂಡ್ರೆ ಅವರವರ ಇತ್ತೆ ಪೂರ ಮೇ ರೇಟ್ ಜಾಸ್ತಿ ಇತ್ತೆ. ಮ ಅಂದು ಅತ್ತೆ ರಮದಾನ್ ಅತ್ತೆ, ಅಂಚೆ ಜಾಸ್ತಿ ಮೀನು ಬತ್ತಾರೆ ಪೋಪುಜೆರ ಅಂದ್ ಮೀನು ಬರ್ಪೂಜೆ ಗೊತ್ತುಜಿ ದಾದ ಅಂತ. ಕಮ್ಮಿ ಉಂಡು ಮೀನು ಪೂರ. ಬಂಗುಡೆಗ್ ಕಿಲೋಕು 15 ದಿರಮ್ಸ್ ಪೂರ. 250, 300, 400 ರೂಪಾಯಿ ಅಂಚ, 400, 500 ರೂಪಾಯಿ. ಇತ್ತೆ ಪೂರ ಅತೆಡ್ಡೆ ಬರ್ಪುಜಿ ಮೀನು. ಶ್ರೀನಿವಾಸ ಗೋವಿಂದ ವೆಂಕಟರಮಣ ಗೋವಿಂದ, ಶ್ರೀನಿವಾಸ ಗೋವಿಂದ ವೆಂಕಟರಮಣ ಗೋವಿಂದ. ಪೇಂಟಿಂಗ್ ಯಾರು ನೀವು ಮಾಡಿದ್ದ ಬ್ಯಾಕ್ ವಾಲ್ ಮೇಲೆ? ಅಲ್ಲಪ್ಪ, ಅದು ಅಂಗಡಿಯಿಂದ ತಂದಿದ್ದು. ಸೌತ್ ಆಫ್ರಿಕಾ ಮ್ಯಾಚ್ ನನ್ನ ಇಂಡಿಯಾ ಎದುರು. ಸೌತ್ ಆಫ್ರಿಕಾನ ಮುರಣಿ ಬೊಕ್ಕ ಸೌತ್ ಆಫ್ರಿಕಾ ಆತನಿ ನನ್ನ ವೆಸ್ಟ್ ಇಂಡೀಸಿ. ನಮ್ಮ ಸೌತ್ ಆಫ್ರಿಕಾದ ಎದುರು ಸೋತಿನತೆ. ಗ್ರೀಷ್ಮ ಬಿನ್ನೆರ ಬೈದಿನ ಗೌಜಿಡು ದಿನನೇ ಪೋಪುಜಿ ಸಾಂಗ್ ಬನ್ನಿ. ಅವು ಒಂಜಿ ಆತು ಗೊತ್ತುಜ್ಜಿ ಎಂಕ್. ಬಿನ್ನೆರ್ ಬೈದಿನ ಗೌಜಿಡ್ ದಿನನೆ ಪೋಪುಜಿ ನನ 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 ನ ನ ನ ನ ನ ನ. ಬೊಕ್ಕೊಂಜಿ ಬನ್ಕನ ಅವು ಇಂಕ ಆತ ಗೊತ್ತುಜಿ ಆತ. ಐಟ್ ಒಂಜಿ ಮ್ಯೂಸಿಕ್ ಒಂಚೂರು ಸ್ಲೋ ಉಪ್ಪುರ ಉಂಡು, ಅಂಚಾದ ಇಂಕ ಅವು ಗೊತ್ತುಜಿ ಅವೇ. ಸೊ ನಮ್ಮ ಅವು ಬೊಕ್ಕೊಂಜಿ ಬನ್ಕ, ಬೊಕ್ಕೊಂಜಿ ಇಂಜಿನಾರ್ನ. ವೆಸ್ಟ್ ಇಂಡೀಸ್ ಜೊತೆ ಸೋತ್ರೆ ಮುಗೀತು, ಕ್ವಾಲಿಫೈ ಆಗ. ಹೌದೌದು, ಅದರೊಟ್ಟಿಗೆ ವಿನ್ ಆಗಲೇಬೇಕು. ಅದಕ್ಕೆ ಅವರು ಇವತ್ತು ಇಷ್ಟು ರನ್ ರೇಟ್ ಮಾಡಿ ಇಟ್ಲಿಕ್ಕೆ ಕಾರಣ. ಇನ್ನು ಇನ್ನೂ ಸ್ವಲ್ಪ ಬೇಗ ವಿಕೆಟ್ ತಗೊಂಡು ಅವರದ್ದು ಮುಗಿಸಿಬಿಟ್ರೆ ಉಂಟಲ್ಲ, ಒಳ್ಳೆ ರನ್ ರೇಟ್ ಸಿಗ್ತದೆ ನಮಗೆ. ಮಟ್ಟದ ಪೊನ್ನೆ ಬನ್ಕ ಅವೇ, ಮಟ್ಟದ ಪೊನ್ನೆ. ಮಟ್ಟದ ಪೊನ್ನೆ ನಿನ್ನ ಗುಟ್ಟು ಯಾನು ಪಿಂದೊಂಡೇನೆ ಕಟ್ಟಡು ಕನ್ನಡೆ ನನ್ನ ಗಟ್ಟು ಬಾಡ್ಯಾಲು ಕಟ್ಟುದ ಆನೆ ನಿನ್ನ ಗುಟ್ಟು ಯಾನು ಪಿಂದೊಂಡೇನೆ ಮತ್ತಡೆ ಕುಲ್ಲಾದ ನನ್ನ ಮದು ಮತಾನೆ ಉಡಲ ಬಾಗಿಲು ಎಡಬಡ ಮುಟ್ಯಾಲು ಎದಿರದ ಕನ್ನಡು ಎನನು ಲೆಕ್ಕಾಲು ಸರ ಸರ ಸಡಗರೊಡೆ ಯಾನು ಬಾಗಿಲು ಜೊತ್ತೇನೆ ಮಟ್ಟದ ಪೊನ್ನೆ ಮಟ್ಟದ ಪೊನ್ನೆ ನಿನ್ನ ಗುಟ್ಟು ಯಾನು ತಿಂದೊಂಡೇನೆ ಗುಟ್ಟೋಡೆ ಕನ್ನಡೆ ನನ್ನ ಕಟ್ಟು ಪಾಡ್ಯಾಲು. ಏ ಪೊನ್ನೆ ನಿನ್ನ ನೇನೆದ ಸೇಲೆ ಮೇಲುಗು ನವಿಲು ನಾಟ್ಯ ಮರೆತುಂಡೆ ಮಾನ ತಂಪಾಡುಯ ಮೋನೆದ ರಂಗುಗೆ ಪಕ್ಕಿಲು ಪಾರುಯ ನಿನ್ನದ ನಡಕೆಗೆ ಕಟದ ಕೋರಿಗೊಂಜಿ ಜೋಡಿನ ನಾಯಿಯೇನ ಮಠದ ಪೊನ್ನೆ ಮಠದ ಪೊನ್ನೆ ನಿನ್ನ ಗುಟ್ಟು ಯಾನು ತಿಂದೊಂಡೇನೆ ಗುಟ್ಟೊಡೆ ಕನ್ನಡಿ ನನ್ನ ಕಟ್ಟು ಪಾಡ್ಯಾಲು ಗತ್ತದಾನೆ ನಿನ್ನ ಗುಟ್ಟು ಯಾನು ತಿಂದೊಂಡೇನೆ ತಡಡೆ ಕುಲ್ಲಾದೆ ನನ್ನ ಮರ್ಲು ಮರ್ತಾನೆ. Thank you. ಅವು ಮಾರ್ಚಿಡ್ ಪನ್ಕ, ಮಾರ್ಚಿಡ್ ಎಲ್ಲ ನೀವು ಒಂಜಿ ತಾರೀಕು ಬೊಕ್ಕ ಐತಾರ ಪುರ ಒಂಚೂರು ಕೇನು ಸರಿ ಇಟ್ಟು ಬೊಕ್ಕ ಪನ್ಪೆ. ನಾವು ಗೊತ್ತುಜಿ ಎಂಕಾಯ್ತು ದಾಟಿ ಸರಿ ಗೊತ್ತುಜ್ಜಿ. ಅವೇ ಬೇಜಾರು ಮನ್ಪಡ, ಬೇಜಾರು ಮನ್ಪೊಡ್ಚಿ. ಬಿನ್ನೆರ್ ಬೈದಿನ ಗೌಜಿ ಡೇ ದಿನನೆ ಪೋಪುಜಿ ಕನ್ನೆದರೆ ಪೆನೆ ಮುಚ್ಚಂದೆನೆ ಇರೆನೆ ತೂಪುಂಡು. ಬಿನ್ನೆರ್ ಬೈದಿನ ಗೌಜಿ ಡೇ ದಿನನೆ ಪೋಪುಜಿ ಕನ್ನೆದರೆ ಪೆನೆ ಮುಚ್ಚಂದೆನೆ ಇರೆನೆ ತೂಪುಂಡು. ಕಾಜಿದ ಕನ್ನೋಟ ಸೋಜಿದ ರಂಪೋಟ ಏನೇಜಿದ ಕಂಡೋಡು ನವಿಲೊಂಜಿ ನಲ್ತಂದು ಬರ್ಪುನ ಪೊರ್ಲು ತೂಯೇ. ಡೆನ್ನ ಡೆನ್ನಾನ ಬಿನ್ನಗ ಬಾರಿ ತಮ್ಮಾನ ಈ ಕತ್ತಲೆ ಕವಿನ ಮುಗಲದ ಬಾನುಡು ಮಿಂಚಿದ ಸಂಚರನ. ಬಿನ್ನೆರು ಬೈದಿನ ಗೌಜೀಡು ದಿನನೆ ಪೋಪುಜಿ ಕಣ್ಣೆದರೆಪ್ಪಲ ಮುಚ್ಚಂದೆನೆ ಅಲನೆ ತೂಪುಂಡೆ. ಚಂದ ಮಾಮನ ಬೊಲ್ಪು ತುಲೆ ಎಲಮೈತ ಬನ್ನ ತುಲೆ ಐಸಿರೋದ ಮೋನೆ ತುಲೆ ತೆಲಿಕೆದ ಬಾಲೆ. ಚಂದ ಮಾಮನ ಬೊಲ್ಪು ತುಲೆ ಎಲುಮೈತ ಬನ್ನ ತುಲೆ ಐಸಿರದ ಮೋನೆ ತುಲೆ ತೆಲಿಕೆದ ಬಾಲೆ. ಪಾರೊಂದೇ ಜಾರೊಂದೇ ಬತ್ತಂಡೆ ಎತ್ತಂಡೆ ಆ ಉಡಲ್ದ ಜಾಲಗು ಪೊರ್ಲುದ ಟೋಟದು ಅರಳಿನ ನದಿಲೇನೆ. ಕಣ್ಣು ಕಟ್ಟದ ಪೊಣ್ಣು ಕಣ್ಣು ಅಡೆ ಮಟ್ಟ ಬರ್ಪುಣ ಆತೆ. ತೇಜಕ್ಷಣ್ಣ ಬರ್ತೀರಾ? ಹಾಯ್ ತೇಜಕ್ಷಣ್ಣ, welcome to live. ಎಂಚ ಉಳ್ಳಾರು? Thank you so much. ಮದ್ರೆಂಜಿ D J ಪಾಡುವೆರ್ ಅವು ಸಾಂಗ್ ಅಂದಂದಿ. ಗುಡ್ ನೈಟ್ ಸರ್, ಬಾಯ್ ಬಂದ್ರೆ. Thank you, thank you ನವ್ಯರ ಅವರೇ, thank you. Good night, ಶುಭರಾತ್ರಿ ನಿಮಗೆ, ಧನ್ಯವಾದಗಳು. ಗೇಮಿಂಗ್ ದುಲನ್ 12 ಬರ್ತೀರಾ? ಹಾಯ್ ಗೇಮಿಂಗ್ ದುಲನ್ 12, welcome to live. ಹೇಗಿದ್ದೀರಿ? Thank you. How are you? Where are you from? It's Sri Lanka. ಅವು ಪೂರ ಪದ್ಯಗುಂಡದೆ ಮ್ಯೂಸಿಕ್ ಇತ್ತನ ಸೋಕಾಪು ನಿಂಚ ಮ್ಯೂಸಿಕ್ ಇಜ್ಜಂದೆ ಪಣಿಯರ್ ಆತ ಎಡ್ಡೆ ಆಪುಜಿ ಅಂಚ. From Sri Lanka, yes. Okay, thank you, thank you for coming from Sri Lanka. Please like, double tap my double tap your screen, then it will become like. And if you don't mind, please subscribe my channel. Thank you so much. What is your name? How are you? Had your dinner? Oh Rakshit bro ಬರ್ತೀರಾ? Hi Rakshit bro, welcome to live. ಎಂಚ ಉಳ್ಳಾರು? Thank you so much. Live ಬರ್ತೀನಿ, ಕೊಂಚ like ಕೊಡ್ದು support ಮನ್ಪ್ಲೆ. ಒಣಸಾಂಡೆ ದಾದ special ಬೊಕ್ಕ ದಾನೆಗೆ ವಿಶೇಷ ಪುರ? My name is Dulanga Kumara. Oh, very good, thank you so much Dulanga Kumara, welcome. ಜನ ಕಮ್ಮಿ ಆತ ಇನಿ ಅನ್ನ ಪೂರ ಮ್ಯಾಚ್ ಇಡು ಉಳ್ಳೇರ ಗೊತ್ತುಜ್ಜಿ ದಾದಂದು ಅವೆಂದಾದ ಮ್ಯಾಚ್ ತೂಪಿನ ಆತದಲ್ಲ ವಿಶೇಷ ಇಜ್ಜಿ. ಸೂಪರ್ ಬ್ರದರ್, ಎಡ್ಡೆ ಆತನ ಬಂಡೇರು. ಓ thank you so much. ಯಾನ್ ಜಸ್ಟ್ ಟ್ರೈ ಮಂತಿ ನಾವು ತೂಯಿನಿ ಪಂಡ ಇಂಕ ಏತ್ ಬರ್ಪುಡ ಇಜ್ಜ ತೂಕ ಪಂಡ ತೂಯಿನಿ. ನನ್ನ ಮ್ಯೂಸಿಕ್ ಪೂರ ಕೇನಾಗ ಅಂತ ಗೊತ್ತಾಪುಂಡು. ಬೊಕ್ಕ ಬೊಕ್ಕ ಆಂಡ ಊರುಡು ಎಂಕುಲು ಟ್ರೈ ಮನ್ಪ. ಊರುಡು ಲೇಡೀಸ್ ಸಿಂಗರ್ ಉಳ್ಳೇರು ಎಂಕಲ ಒಟ್ಟಿಗೆ ಪಂಡದ ಟ್ರೈ ಮನ್ಪ ಎಂಕುಲು ಲೈವ್ ಡೇ. ಎಂಕ್ ಚಿಕನ್ ಬ್ರೋ, ಇರೆಗ್ ಎಂಕ್ ವೆಜ್ ಬ್ರೋ. ಸಂಪು I love you. ಕರುನಾಡಿನ. ಯಾನ್ ಪನ್ನೆತ್ತವು ರಕ್ಷಿತ್ ಪನ್ಯವೆ. ವಿಕೆಟ್ ಪೋಪುಜಿ. 10 ಓವರ್ ಆಂಡ್, 72 ರನ್ ಅವನ್ ಬತ್ತನು, 4 ಬಾಲ್ ಬಾಕಿ ಉಂಟು. 10 ಓವರ್ ಆತುಜಿ. ಬ್ಯಾಟಿಂಗ್ ಪಿಚ್ ಅಂದ್. ರಾಕಿ, I love you ಬಾರ, ನಾವು ಲವ್ ಮಾಡೋ 30 20 ಆಟ ಆಡುವ. ರಕ್ಷಿತ್ ಎನ್ನ ಯಾನ್ ನೀ ಲೇಟ್ ಬ್ರೋ ಅಂದೆ ಅಂದೆ. ಮಲ್ಲೆಜಿ ಮಲ್ಲೆಜಿ, ತೊಂದರೆ ಇಜ್ಜಪ್ಪ. ನಿಕಲ್ ಬೇಲೆ ಮಂತೊಂದು ಟೈಮ್ ಉಪ್ಪುನಾಗ ಬಲೆ, ತೊಂದರೆ ಇಜ್ಜಿ. ಒಪ್ಪ ದೇವರೇ. ಬೊಕ್ಕ ವಿಶೇಷ ಬುರದಾದ ಇಂಜಿನ ಇನಿ ಡಿಜೆ ಎತ್ತನೆ ಇರೆಗ್. ನಾನೇ ಭಾಗ್ಯವಂತ, ಇಂದು ನಾನೇ ಪುಣ್ಯವಂತ. ಎರಡನೇ ವಿಕೆಟ್ ಹೋಯ್ತು. ಯಾನು ಇನಿ ಲೇಟ್ ಬ್ರೋ? ಓಕೆ, ಬೇಡ, ಇವತ್ತು ಕ್ರಿಕೆಟ್ ನೋಡುವ ಸಂಪು, ನಾಳೆ ನಾವು ಆಡುವ. ಅವನೊಂದು ಲೈಟಿಂಗ್ ಇತ್ತೇನೆ ಬ್ರೋ ಅಂದೆ. ಓಕೆ ಓಕೆ ಓಕೆ, ಬೇಲೆ is important ಅದೇ. ಎಂದಾದರೂ ನಿನ್ನನ್ನು ಅಗಲಿ. ಬ್ರೋ, ಏತ್ ಪೊರ್ತುಗು ಬತ್ತಾರೆ ಲೈವ್? ಯಾನ್ ಸೇಮಿ 7 o'clock, sorry, 8:30. ಅಲ್ತ 8:30, ಮುಲ್ಟ 7 ಓ ಕ್ಲಾಕ್. ಒಂಜಿ ಫಿಕ್ಸ್ ಟೈಮ್ ದೀಪಿನಿ. ಒಂಜಿ ಬರ್ಪಿನಗುಲೋರ ಬತ್ತು ಪೋಪೆರತ ಟೈಮ್ ಉಂಡು ಅಂಚ. ಬೊಕ್ಕ 2 ಗಂಟೆ ಮಂತ್ ಬಂದ್ ಮನ್ಪೊಳಿ ಆತ. ಜನ ಅಜ್ಜಿನ ಬೇಗ ಬಂದ್ ಮನ್ಪೊಳಿ ಅಲ್ಲ, ಪ್ರಾಬ್ಲಮ್ ಇಜ್ಜಿ ನಂಗೆ. ಈತೆ ಗಂಟೆ ಮನ್ಪೊಡುಂದಲ್ಲ ಅಜ್ಜಿ, ಜಸ್ಟ್ ಒಂದು ಟೈಮ್ ಪಾಸ್. ಕೋಡೆ ಐವಾತನೆ ಇಂಚಲ ಇರುತ್ತಾರದ. ಇನ್ನು ಇರುವತ್ತ ಮುಜಾತನಿ ತೋರ್ತು 1 ಗಂಟೆ ಕರಿಂಡಿತ್ತೆ. ಸೊ ಆಂಡ ಆಪುಂಡು ಇಜ್ಜಿನ ಮಲ್ಲೆಜ್ಜಿ ದಯತಾಂಪರ್. ಯಾನ್ ಕ್ಲೋಸ್ ಇಜ್ಜಿ ಎರಡಲನ್ನ ಇರಡಲ ಕ್ಲೋಸ್ ಪಂಡ ಸ್ಕಿಪ್ ಮಂತೇನಾ? Where are you from? I am from India, bro. I am from Mangalore. ಮುದ್ದುಗು ಬಾರಿ ಪಾತೆರುಣಿ ಈ ಜನ, ಮುದ್ದುಡ ಬಾರಿ ಪಾತೆರುಣಿ ಈ ಜನ ಪನೊಂದುಲ್ಲೆರ್. ಅಂದೆ ಪಾತೆರಡಿ ದಾದ ಉಂಡು ಅರೆ ಗುರ್ತಂಡದಂಡರ್ನ ಅತೆ. ಸಂಪು ಬ್ರೋ, ಮೆಸೇಜ್ ಫೋನ್ ಪನೊಂದುಲ್ಲೆರ್ ಅಂದ. ಓಕೆ ಓಕೆ, ಎನ್ನಲ ಪೋಂಡ ಯಾನ್ ಎನ್ಮ ಇರುವತ್ತೈನ್ ಮುಟ್ಟ ಕಾತೆ, ಬೊಕ್ಕ ಬೇಲೆ ಇತ್ತುಂಡು, ಸೀದಾ ಪೋಯೆ ಅಂದೆ. ಯಾನ್ ಬರ್ಪಿನಿ ಎನ್ಮರೆಕ್ಕವೆ ಏಪಲ ಇಂಡಿಯನ್ ಟೈಮಿಂಗ್ ಎನ್ಮರೆ. ಎನ್ನಲ ಪೋಂಡು. ಹಾಂ, okay. I am tourism guide in Sri Lanka. Oh, really? Okay, then can you you have Instagram, bro? Bro, ಒಂಜಿ ಪದ ಪಲ್ನಿ. ಓಕೆ, ಓ ಪದ ಪನ್ಕ? I am tourism guide Sri Lanka. Support me your people, support me your people. You means you have channel, YouTube channel? No, right? ಗುರ್ತೈಜ್ಜಿ ಅವು ಕಾರ್ಲ ಐಕ್ ಬಾಳೆ ಉಂಡು ಏಮಂತ ಪನೊಂದುಲ್ಲೆರ್. ಎಂಚಿನ ಪಾತೆರೋರು ಎಂಕ್ ಅರ್ಥ ಆಪುಜಿ ಇರ್ನ. ನಾನೇ ಭಾಗ್ಯವಂತ, ಇಂದು ನಾನೇ ಪುಣ್ಯವಂತ. ನಾನೇ ಭಾಗ್ಯವಂತ, ಇಂದು ನಾನೇ ಪುಣ್ಯವಂತ. ಗೋವಿಂದ ನಿನ್ನಿಂದ ಆನಂದ ಹೊಂದಿರುವ ನಾನೇ ಭಾಗ್ಯವಂತ. ಕಡೆವಾಗ ನಾ ಜನಿಸಿದಂತೆ ನಾ ನಿನ್ನ ಕಂಡೆ ಬಲು ಮೋಹಗೊಂಡೆ. ಪಾಲ್ಗಡಲ ಕಡೆವಾಗ ನಾ ಜನಿಸಿದಂತೆ ನಾ ನಿನ್ನ ಕಂಡೆ ಬಲು ಮೋಹಗೊಂಡೆ. ಪ್ರೇಮಾನುರಾಗದಿ ಕೈ ಹಿಡಿದೆ, ನಿನ್ನನ್ನು ಪಡೆದು ಪರಿಪೂರ್ಣನಾದ ನಾನೇ ಭಾಗ್ಯವಂತ, ಇಂದು ನಾನೇ ಪುಣ್ಯವಂತ. ಕ್ಷಣಕಾಲ ದೂರಾಗಿ ಇರಲಾರೆನೆಂದು, ನಿನ್ನಲ್ಲೇ ಬೆರೆತು ನನ್ನನ್ನೇ ಮರೆತು. ಕ್ಷಣಕಾಲ ದೂರಾಗಿ ಇರಲಾರೆನೆಂದು, ನಿನ್ನನ್ನೇ ಮರೆತು ನನ್ನಲ್ಲೇ ಬೆರೆತು, ಮನೆ ಮಾಡಿ ಹೃದಯದಲ್ಲಿ ಮುದದಿಂದ, ಶ್ರೀಪತಿಗೆ ಅನುಗಾಲ ಆನಂದ ತಂದ ನಾನೇ ಭಾಗ್ಯವಂತ, ಇಂದು ನಾನೇ ಪುಣ್ಯವಂತ. Thank you. ಜನ ಪೂರ ಎಂಕಲ್ನ ಲೈಟಿಂಗ್ಸ್ ತೂವೊಂದುಲ್ಲೆರ್ ಸಂಪು ಬ್ರೋ ಅಂದ ಓಲಿ ಯಾನ್ ಪಿದಾಡ್ವೇಗೆ ದಾನೆ ಪೋಪಿನಿ ಬೋರಾಪಣ ಇರೆಗ್ಲ ಬೆಂಕಿ ವಾಯ್ಸ್ ಪನೊಂದುಲ್ಲೆ. Thank you. ಸಂಪು ಮಾಲ್ ಪಿಯೆಂಗೆ ತೋ ಕಲಿ ಪಿಯೆಂಗೆ ಪನೊಂದುಲ್ಲೆ. ರಕ್ಷಿತ್, ಲೈವಿಗೆ ಬಂದವರು ಸ್ಕ್ರೀನ್ ಮೇಲೆ ಡಬಲ್ ಟ್ಯಾಪ್ ಮಾಡಿ. ಹೌದು ರಕ್ಷಿತ್, ಎಂಕ್ ಇಜ್ಜೆ ಕಲಿ ಸಂಪು ಬ್ರೋ ಪನೊಂದುಲ್ಲೆರ್. ಗ್ರೀಷ್ಮ, ಪಾತೆರ್ಲೆ, ನಾಚಿಕೆ ಮಲ್ಪೊಡ್ಚಿ, ನಮ್ಮ ಫ್ರೆಂಡ್ಸ್ ಮಾರ್ರೆ ಇರ್ನ ಪನೊಂದುಲ್ಲೆರ್. ಆರು ಓಲ್ ನಾಚಿಕೆ ಮಂತೊಂದುಲ್ಲೆರ್. ಈರ್ ಪಾತೆರ್ಡ ಅಲ್ಲ ಪಾತೆರುವೆರ್, ಈ ಕೇಂದ್ರ ದಾಲ ಕೇನುವೆರ್. ಅಂಚ ಒರಾನೆ ಪಾತೆರ್ಲ ಪಾತೆರ್ಲ ಪಂಡ ಪಾತೆರ್ರ ಆಪುಂಡು. ಎಂಚಿನ ಪಾತೆರುವರಿ? ಬಲೆ ಬಲೆ ಗೈಸ್ ಅಂದ್, ಬಲೆ ಬಲೆ ಗೈಸ್, ಬನ್ನಿ ಬನ್ನಿ ಗೈಸ್, ಹೇಗಿದ್ದೀರಿ? ಓ, ಪ್ರಿಯಾಂಕರ್ ಅವರು ಬಂದರು ಮಾರೆ. ಹಾಯ್ ಪ್ರಿಯಾಂಕರ್ ಅವರೇ, welcome to live. ಹೇಗಿದ್ದೀರಾ? Thank you so much live ಬಂದಿದ್ದೆ. ನಮ್ಮ ರಾಜೇಶ್ನವರು ಕೇಳಿದರು ನಿಮ್ಮನ್ನು, ಯಾವಾಗ ಪ್ರಿಯಾಂಕನವರು ಯಾಕೆ ಬರಲ್ಲ ಇವತ್ತು ಅಂತ. ಬ್ರೋ ನಮಸ್ತೆ ಅಂತಿದ್ದಾರೆ, ಹಾಯ್ ಸಂಪು ಅಂತಿದ್ದಾರೆ. Thank you ಲೈವ್ಗೆ ಬಂದು ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿದ್ದಕ್ಕೆ. ಪ್ರೀತಿ ಅಕ್ಕ ಬತ್ತಿಜೇರಿ, ಇನಿ ಬೈಜೇರಿ ಯಾರು ಆರು ಬರ್ಪೇರಿ ಅಪ್ಪ ಪುರ್ಸದ ಅಪ್ಪನ ಬರ್ಪೇರಿ ಇಜಿನ ಜಂಚ. ಮತ್ತೆಲ್ಲ ಬಿಸಿ ಇಪ್ಪರತಿ ರಾತ್ರಿ ಅಂದ ಪಂಡ್ರೆ ಆಪುಜ ಅಕಲ ಅಕಲ ಒಂಜಿ ಬೇಲೆ ಅಂದು ಪುರಪ್ಪುಂಡತ. ಸೊ ನಮಲ್ಲ ಜಾಸ್ತಿ ಇಂದು ಮನ್ಪೆರ ಆಪುಜಿ. ಓ ಅಂಚನೆ ಅಂದಂದಿ. ಅಪರೂಪದ ಹೆಣ್ಣು ಪ್ರಿಯಾಂಕರವರೇ. ಹೌದೌದು, ಅಪರೂಪದ ಹೆಣ್ಣು ಪ್ರಿಯಾಂಕರವರು. ಗ್ರೀಸ್ಮ ಕೂ ಬಣ್ಣದುಲ್ಲೇರು ಸಂಪು ಪ್ರಿಯಾಂಕರವರು ಸಂಪು ಬಣ್ಣದುಲ್ಲೇರು. ಬನ್ನಿ ಬನ್ನಿ ಜನರೇ. ನನ್ನ ಪುರ ಜನಕ್ಲೆ ಜೋಕ್ಲೆಗೆ ಎಕ್ಸಾಮ್ಲ ಬರೋದುಂಡತೆ, ಅಂಚ ಲೈವ್ ಪೂರ ಜಾಸ್ತಿ ಬರ್ಪುಜೇರು. ಎಕ್ಸಾಮ್ ಇತ್ತಿನ ಜೋಕ್ಲ ಅಮ್ಮನಕುಲು ಪೂರ ಬರ್ಪುಜೇರು ಲೈವ್, ಪಪ್ಪನಕುಲು ಬರ್ಪುಜೇರು. ಮಲ್ಲಜ್ಜಿ ನಂಗೆ ಬತ್ತಿನಾತೆ ಅವು ಅಂಚದ ಅಲಜ್ಜಿ ಪೊಸತ್ ಪೊಸತ್ ಬತ್ತನಂತೆ ಪಕ್ಕಲ ಎಡ್ಡೆ. ರಕ್ಷಿತ ತಿಳ್ತೊಂದುಲ್ಲೆರ್. ನಾನು ಬಂದು ಲೈಕ್ ಕೊಟ್ಟು ಹೋಗೋದು. ಹೌದು ಹೌದು, ಅವರು ಬಂದು ಲೈಕ್ ಕೊಟ್ಟು ಹೋಗ್ತಾರೆ. Tourism and guide Sri Lanka. Okay okay bro. If we have any plan to come Sri Lanka, then we will contact you, okay? How much need for Sri Lanka one week? Jyothi ಸಿಸ್ಟರ್ನ message ಬರುವುದು ಬ್ರದರ್ ಪನೊಂದುಲ್ಲೆರ್. ಜ್ಯೋತಿ ಸಿಸ್ಟರ್ನ ಮೆಸೇಜ್ ಬರ್ಪುಜ. ಆರ್ ಬತ್ತು ಪೋಯಿರಿ, ಪಾಡ್ದು ಪೋಯಿರಿ. ಜ್ಯೋತಿ ಸಿಸ್ಟರ್ ಬತ್ತು ಪೋಯೆರ್, ನನ ಬರ್ಪುಜೆರ್. ಒರ ಬತ್ತು ಲೈಕ್ ಕೊಡ್ದು ಪೋಪೆರ್, ಆತೆ ಪಾತೆರ್ದು ಪೋಪೆರ್. ಇನಿ ನಮ್ಮ ಕೋಡೆ 50 ಲೈಕ್ಸ್ ಆವೊಡು ಬ್ರೋ, ಆಕೊಡು ಬ್ರೋ. ಇಜ್ಜಪ್ಪ, ಇನಿ 50 ಆಪುಜಿ. ಈ ಅವು ಒಂಜೊಂಜಿ ದಿನ ತಲಕ. ಕೋಡೆ ಪಂಡ ಫಾಸ್ಟ್ ಇತ್ತನು ಸುರುಕು. ಇನಿಲ ಲೈಕ್ ಇತ್ತನು ಫಾಸ್ಟೇ, ಬಟ್ ಜನ ಬೊಕ್ಕ ಬೊಕ್ಕ ಜಾಸ್ತಿ ಇತ್ತೆರ್ ಜನ, ಇನಿ ಜಾಸ್ತಿ ಇಜ್ಜಾತ್. ಒಂಜೊಂಜಿ ದಿನ ಒಂಜೊಂಜಿ ಟೈಪ್. ಅಂಚದಲ್ಲ ಪ್ರಾಬ್ಲಮ್ ಇಜ್ಜಿ, ದಿನೋಲ ಆವೊಡೊಂದಿಜ್ಜಿ. ನಮ್ಮ ಜಸ್ಟ್ ಒಂಜಿ ಟೈಮ್ ಪಾಸ್. ದಿನೋಲ ಕೋರಿದವನ ಸೇವಕ ಬಾಯಿಡೆ ಅರ್ಪಣತೆ ಅಂಚ. ಒಂಜೊಂಜಿ ದಿನ ಟೊಮೆಟೊ ಸಾರು ಅಂಚ ಪೂರ ಆವೊಡು. Bro, ಕೋಡೆದ ಭಾವ ಬತ್ತಿಜೇರಾ? ಜನತ ಮೆಸೇಜ್ ಬಾರಿಡು ಗಮ್ಮತ್ತಿತ್ತು. ನಂದಂದು ಯಾರು ಬೈಜೇರಿನಿ? ಆರು ವರ ಮಾತ್ರ ಬರ್ಪಿನಿ. ದುಂಬು ದಿನೋಲ ಬರಂತೀರಿ, ಇತ್ತೆ ಒಂಚೂರು ಲೇ ಡಿಲೇ ಆತನಿ. ಇತ್ತೆ ಕೋಡೆ ಮಸ್ತ್ ದಿನೋಳು ಬೊಕ್ಕ ಬತ್ತಿನಾರು. ಎನ್ನ ಮೋನೋಯ್ ಬೊಕ್ಕ ಫಸ್ಟ್ ಬತ್ತಿನ ಅಂದ್ ಅವೀರ್ ಬಾವು ಬಂದ್ ಸ್ಟೂಡೆಂಟ್ ಅಂದ್. ಎಂದೆಂದೋ ನಿನ್ನನು ಮರೆತು ಬದುಕಿರಲಾರೆ. ಆ ಜ್ಯೋತಿ ಅತ್ತೆ, ಎನ್ನ ಅತ್ತಿಗೆ ಜ್ಯೋತಿ ಇರ್ನ ಅತ್ತಿಗೆ ಬೈಜೇರಿ. ಆರ್ ಕೋಡೆ ಈರು ಟೈಮ್ ಔಟ್ ಬಂತಾರ ಬೊಕ್ಕ ಬೈಜೇರಿ. ಈರ್ ಲೆಪ್ಪೊಡು ಬನ್ನಗ ಬಲೆ ಪೋಯಿ ಒಟ್ಟಿಗೆ ಇಂದೆಕ್ ಪೋನಾಗ ಲೆಪ್ಪೋರು ಅಂಚ. ಜ್ಯೋತಿ ಏರು? ಜ್ಯೋತಿ ಅರ್ನ ಅತ್ತಿಗೆ. ಆರ್ ಕೆಲವು ಜನಕ್ಲೆ ನಂಕ್ ಟಚ್ ಮಂತೊಂದುಲ್ಲೆರ್. ಒಂಜಿ ಅತ್ತಿಗೆ ಬತ್ತೀರು, ಅರ್ನ ಮಿಗ್ಗೆ ಬತ್ತೀರು, ರಡ್ಡ್ ಮೂಜಿ ಜನ ಅಂಡ್. Thanks ಅವೆ ಮಾತೆರ್ಗಳ ಶೇರ್ ಮನ್ಪುಲೆ. ಇರ್ನ ಫ್ರೆಂಡ್ ಲಿಸ್ಟ್ ಜಾಸ್ತಿ ಇತ್ತನ್ನ ಪುರಸ್. ಓ ಸಾಗರನ್ನೇ ಬತ್ತೀರು. ಪೊಂಜೋ ಉಂಡ ಯಾನ್ ಪೋಪೆ ಆನೊಂದುಲ್ಲೆರ್. ಏರಿಯೆ ಪೊಂಜೋ? ನಿಕ್ಲೆ ಎಂಚಿನ ಅವಸ್ಥೆ? ಒಂಜಿ ಅಂಜೋ ಪನ್ಪರ್, ಒರ ಪೊಂಜೋ ಪನ್ಪರ್, ದಾದಂದೆ ಗೊತ್ತಾಪುಜಿ ಎಂಕ್. ಬೊಕ ವನಸಾಂಡೆ ದಾದ ಸ್ಪೆಷಲ್? ಆರ್ ಈ ಕಡೆ ಮೆಸೇಜ್ ಮಲ್ಪೇರು ಎಂಕ್. ಆರೆಗ್ ಬತ್ತಿಜ್ಜಿ ಬ್ರದರ್ ಅಂದೆ. ಓಕೆ ಓಕೆ, ಇರೆಗ್ ಬತ್ತಿಜ್ಜಿ. ಹಾಂ, ಬಾ ಆರು ಬೈದಾರಲ್ಲ ಇವಾಗ ಇಚ್ಚ ಇನಿ ಬೈಜೇರಿ ಯಾರು? ಸ್ಪೆಷಲ್ ಅಂಜಲ್ ಪನೊಂದುಲ್ಲೆರ್. ಓ ಅಂದೆ, ಓಕೆ ಓಕೆ ಬ್ರೋ. ಹೈಟೆಡ್ ಇಪ್ಪು ಪನೊಂದುಲ್ಲೆರ್. ಅಂದೆ, okay okay, no problem. Okay okay, ಹೈಟೆಡ್ ಇಪ್ಪೇರಂದ ಅತ್ತ ಈರು ಉಪ್ಪುವರ ಗೊತ್ತುಜಿ ದಾದ ಬಣ್ಣಿ ಇರಂದು. I am your channel new subscriber. Okay, thank you bro, thank you so much. ಅದೇ ರಾಗ, ಅದೇ ಹಾಡು ದಿನ ಅಲ್ಲ. ಹೌದು ಹೌದು, ಅದು ಹೌದು. ಮತ್ತೆಂತ ಮಾಡೋದು? ಕೇಳುವುದನ್ನು ಹಾಡುದು. ನಾನು ಇಲ್ಲದ್ರೆ ಆಡಲಿಕ್ಕೆ ಸುಮ್ಮನೆ ಕೂತಿರ್ತಿದ್ದೆ. ಸಾಗರ ಎಂಚ ಉಳ್ಳರಿಗೆ ಏನಂದುಲ್ಲೇರೆ ಸಂಪು. ಸಾಗರ ಎಂಚ ಅಂಜಲ್ದ ಮಿತ್ತು ಪ್ರೀತಿ? ಎಂಕ ಅಂಜಲ್ದ ಮಿತ್ತು ಪ್ರೀತಿ ಅಂದೆ. ದಿನಂದ ಮಸ್ತ್ ದಿನ ಮಾರೆ ಅಂಜಲ್ ಅವರ ಕನ ನಾನು ಇದು ನೆನಪಂತಾರತ್ತ. ಕಂತದೊಂಜಿ ಶೋಕ್ ಫ್ರೈ ಮನ್ಪೋಡು ಎಣ್ಣೆಡ್, ತಾರದ ಎಣ್ಣೆಡ್. ಅವು ಎಂಕ ಒರ ಎಡ್ಡೆ ಆಪುಜಿ. ಅವು ಜಾಸ್ತಿ ಮೂರಿ ಬರ್ಪುಂಡು. ಪುರಾಲ್ ವಾಸನೆ, ಅಂಜಲ್ ವಾಸನೆ ಜಾಸ್ತಿ ಆಯ್ತು ಪುರಾಲ್. ಯಾನ್ ಪನ್ನ ಅರ್ಥ ಆಂಡೆ, ಅರ್ಥ ಆಂಡೆ, ಅರ್ಥ ಆಂಡ ಪನ್ನೆ. ಅರ್ಥ ಆಯ್ಜಿಂಡ ಅರ್ಥ ಆಯ್ಜಿ ಪಂದ್ ಪನ್ನೆ. ಇತ್ತೆ ಅರ್ಥ ಆಂಡೆ. ಇರು ಮಿತ್ತು ಉಪ್ಪು ಬಣ್ಣತ, ಐಡಿಡ್ ಉಪ್ಪು ಬಣ್ಣತ, ಐಡಿಡ್ ಇಪ್ಪೇರಂದು ಬನ್ನಿ ಎಂಜ ಅದು. ಅದನ್ನ ಒಂಜಿ ಸ್ಪೆಲ್ಲಿಂಗ್ ಮಿಸ್ಟೇಕ್ ಆಂಡ ಅಲ್ಪ. ಅಂಚ ಅದೇನು ಕೊಂಚೂರು ಕನ್ಫ್ಯೂಸ್ ಆಂಡೆ. ಸಾಗರ್ ಈರು ಉದಯನ್ನತೆ ಪನೊಂದುಲ್ಲೆರ್. ಗೊತ್ತುಜಿ ಏರಿಂದು ಸಾ. ಅಂಚನೆ ಉಪ್ಪಾಡಾರು ಸಾಗರ, ಅದೇ ಉಪ್ಪಾಡು, ನಂಗೆ ತೊಂದರೆ ಅಜ್ಜಿ. Good bye, good night bro. Okay, good night, ಶುಭರಾತ್ರಿ. Thank you so much Sagar. Rakshit ಅಕ್ಕ ನಮಸ್ಕಾರ ಪನೊಂದುಲ್ಲೆರ್. ರಕ್ಷಿತ್ ಅಕ್ಕ ಅತ್ತಿ ರಕ್ಷಿತಿ. ಸಾಗರ್ ನಾನು ಅವರು ಅವಳಲ್ಲ. ವಾಸನೆ ಇಂಕ ಗೊತ್ತಾಪುಜಿ. ಹೋಟೆಲ್ ಲೈಕ್ ಮಲ್ತು ಕೊರ್ಪೇರು ಅಂದ. ಆ ಈರು ಹೋಟೆಲ್ದ ತಿನ್ಪಿನ ತಂದಂದು. ಅವು ಒಂಜಿ ಚೋಲಿ ತುಲೆ ಆಯ್ತಾ? ಚೋಲಿ ದೆಪ್ಪುನಗ ಜಾಸ್ತಿ ಫೈ ಒಂದು ಬರ್ಪುಣಿ. ಚೋಲಿ ತಿನ್ರೆ ಅನಗ ಮುರಿ ಬರ್ಪುಣ. ಮೆರೆನೆ ಸುರೂಕು ಕೇರಡು ಆ ಸಾಗರನು ಪನೊಂದುಲ್ಲೆರ್. ಈ ಸಾಗರನು ಪನೊಂದುಲ್ಲೆರ್. ದುಬೈ ಉದಯಣ್ಣ ಅಂದಂದಿ. You Sinhala language? No, I don't know, I can't. Our language is Tulu, Kannada, English, Hindi, Tamil, Telugu, Marathi. ನವೀನಣ್ಣ ಉದಯ್ ಏರಿ ಎಂಕ್ ಮಂಡೆಡ್ ಪುರಿ ಬುಡ್ಪೇರು ಮೇರ್ ಮೊಕ್ಕುಲು ಅನು ಅಂದಿ. ಎಂಕ್ಲ ಗೊತ್ತುಜಿ. ಎಂಕಂತೂ ಎನ್ನ ಮಂಡೆಡಂತೂ ಪುರಿ ಇತ್ತೆ ಅಲಕ ಆತುಂಡಿತ್ತೆ. ಎಂಕ್ ದಾದಂದೆ ಗೊತ್ತಾಪುಜಿ. ಏರ್ ಏರ್ ನೈಟ್ ಬರ್ಪೇರ, ಏರ್ ಪಾತೆರ್ ಹೆಂಗೆ ಗೊತ್ತುಜಿ. ಯಾನ್ ಒಟ್ರಾಸಿ ಸತ್ಯೋಡು ಅಕ್ಲ ಪುದಾರ್ ಪನೊಂದು ಉಪ್ಪೆ. ದುಬೈಡ್ ಉಪ್ಪುನ ಜನ ಉದಯನ್ನೇ ಬಂದು ದುಬೈಡ್ ಉಲ್ಲೇರು. ಅವು ಹೆಂಗೆ ಗೊತ್ತುಂಡು, ಆರು ಗುರ್ತುಂಡು ಎಂಕ್ ಲೈವ್ಡ್. ಬೊಕ್ಕ ಒಂದು ಇತ್ತೆ ಬೇತೆ ಬೇತೆ I D ಏರ್ ಬರ್ಪಿನಿ ಇಂದು ಗೊತ್ತುಜಿ. ಕೆಲವರು ಪನ್ಪೆರ್ ಆರು ಉದಯನ್ನೇ ಕೆಮೆರಾ ಅನ್ಪೆ ಮೇರು ಉದಯನ್ನೇ ಎಂಚಿನ ಅಂದ್ ಗೊತ್ತಾಪುಜಿ, ಕನ್ಫ್ಯೂಸ್ ಆಪುಂಡು. ಐಕೆ ಯಾನ್ ಅಕ್ಲಿನ ಅಕಲ ಪುದರ್ಡೇ ಪನೊಂದುಲ್ಲೆ. ಉದಯನಂಡ ಉದಯಣ್ಣನೇ ರೂಪೋಡೆ ಬರ್ಪೆರ್ ಅತೆ ನಂಕದಾನೆ. ಅರ್ನ ನಂಬರ್ ಪೂರ ಉಂಡು ಎಂಕ್ ಗೊತ್ತುಂಡು, ದಾಲ ಪೋಡಿಗೆಚ್ಚಿ. ಗೇಮಿಂಗ್ ದುಲನ್ ಶುಭರಾತ್ರಿ. ಶುಭರಾತ್ರಿ ಅಕ್ಕ. ಸಿಂಹಲ ಲ್ಯಾಂಗ್ವೇಜ್ ಶ್ರೀಲಂಕಾ. ಹಾಂ, ರಿಯಲಿ? ಶುಭರಾತ್ರಿ ಅಕ್ಕ. ಹಾಂ, ಎಂಕುಲು ಶುಭರಾತ್ರಿ ಯಾಕ್ ಶ್ರೀನಾಲ, ಶುಭರಾತ್ರಿ ಕನ್ನಡ. ಯಾನು ತೂತಿಜಿ ಯಾರೇನು ಲೈವ್ಡ್ ಅಂದ. ಓಕೆ ಓಕೆ, ಎಂಕುಲ್ಲ ತೂತಿಜಿ ಯಾರೇನು, ಜಸ್ಟ್ ಲೈವ್ಡ್ ಪಾತೆರ್ನು ಮಾತ್ರೆ. ನನವರು ತೂಯರುಂಡು ತಿಕ್ಕೊಡಾರಿಗೆ ಪಂಡಲ ಪುರ್ಸೋತಿಜ್ಜಿತ್ತೆ. ಹಾಯ್ ಬ್ರದರ್, ಚೆನ್ನಾಗಿದ್ದೀರಾ? ಊಟ ಆಯ್ತು ಅಂತೇಳಿ. ಜಿ ಬಿ ನಾಗೇಶ್ ಅವರೇ, welcome to live. ಹೇಗಿದ್ದೀರಾ? Thank you so much. Like ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೆ. ಎಂಚ ಉಳ್ಳಾರು ಒಣಸಾಂಡೆ? ನಂಬರ್ ಉಂಡ ಕೊರ್ಲೆ ಪಾತಿರ್ವೆ ಇಜ್ಜ ಪಂಚಪುರ ನಂಬರ್ ಕೊರ್ರೆ ಆಪುಜಿ. ಪೂಜಾ ನಾಯಕ್ ಬರ್ತೀರ. Hi Pooja Nayak, welcome to live. Sagar ಬಂದು ಕ್ವಶನ್ ಮಾರ್ಕ್ ಪಾಡೊಂದಿದ್ದಾರೆ. ಪೂಜಾ ನಾಯಕ್ ನಿಮ್ಮನ್ನು ನೋಡಲಿಕ್ಕೆ ಸಾಗರ್ ಬಂದು, ಸಾಗರನ್ನು ನೋಡಲಿಕ್ಕೆ ಪೂಜಾ ನಾಯಕ್ ಬಂದಿದ್ದಾರೆ. ಪೂಜಾ ನಾಯಕ್, welcome to live. ನಮ್ಮ ಕಡೆಯಿಂದ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಹಾಗೆ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ. ಧನ್ಯವಾದಗಳು. ಸಂಪೂರ್ಣ ಮಿಸ್ ಆಣಿಗತ್ತ ಅರ್ನ ಟೈಮ್ ಇಂಚೆನೆ ಉಪ್ಪುನು ಅನ್ನೋದಿಲ್ಲ, ಅರ್ನ ಟೈಪ್ ಇಂಚೆನೆ ಉಪ್ಪುನು ಅನ್ನೋದಿಲ್ಲ. ಓ ಅಂದೆ, ಅವು ಗೊತ್ತುಜ್ಜಿ ಎಂಕ್. ಯಾನ ಅವೇನು ಪೂರ ಆತು ಪತ್ತೆರ ಪೋಪುಜಿ, ಟೈಪ್ ಎಂಚ ಉಂಡು ಅವು ಪೂರ. ಅಯ್ಯೋ ದೇವರೇ, ಪೂಜಾ ಇಡೇಗ್ಲ ಬತ್ತಲ ಅಂದ್ಕೇನಂದಿಲ್ಲ. ಅದು ಏರಿಯ ಪೂಜಾ ಇರ್ನ ಫ್ರೆಂಡ್ ಇರ್ನ ಬ್ಲೂ ಕೊರ್ಲೆ ಪೂಜಾ ಒಣದಿಲ್ಲ. ಓಕೆ, ಸಬ್ಸ್ಕ್ರೈಬ್ ಮಂಜು ಮನ್ಪರೆ ಬಲ್ಲೆ ಅವೇ. ಎನ್ನ ಮೆಗ್ದಿ. ಓ ಅಂದೆ. Okay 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 okay, thank thank. ಸಬ್ಬು ಮಲ್ಪಳೆ ಪೂಜಾ ಅವನದಲ್ಲಿ. ನವೀನ್ ಅನ್ನ ಇರ್ನ ಊರು? ಎನ್ನ ಊರು ಪರಂಗಿಪೇಟೆ. ಮಂಗಳೂರಿನಿಂದ ಬಿ ಸಿ ರೋಡ್ಗೆ ಬರುವಾಗ ಅಡ್ಯಾರಿನ ನಂತರ ಸಿಗುವ ಜಂಕ್ಷನೇ ಪರಂಗಿಪೇಟೆ. ಎಂಕಲ್ನ ನವೀನನ್ನೇ ದುಬೈ ಬನೊಂದುಲ್ಲೆರ್. ಆ ಉಪ್ಪುನು ದುಬೈಡ್ ಬೇಲೆ ಮನ್ಪುನಿ ದುಬೈಡ್. ಪೂಜಾ ನಾಯ್ಕ ಮಲ್ತೆ ಬನೊಂದುಲ್ಲೆರ್, thank you. ಅವು ಒಲ್ಪ ಹೇಗೇನೊಂದುಲ್ಲೆರ್, ಅವು ಕುಡ್ಲಾದ ಗೊತ್ತುಂಡೆ. ಕುಡ್ಲಾರ್ದ ಇಂಚ ಸರ್ತ ಸರ್ತ ಬನ್ನಾಗ ಬಿ ಸಿ ರೋಡ್ ದುಂಬು ತಿಕ್ಕೊಂಡು. ಗುಡ್ ಪೊನ್ನು ಪೂಜಾ ಬನೊಂದುಲ್ಲೆರ್. ಹಾಂ ಅಂದೆ. ಓಕೆ ಓಕೆ, ನೋ ಪ್ರಾಬ್ಲಮ್. ದುಬೈಡ್ ದುಬೈದಾರ ಈರು? ದುಬೈಡ್ ಉಪ್ಪುನ ಬೇಲೆ ಮನ್ಪುನು ದುಬೈಡ್. ಎನ್ನ ವರ್ಕ್ ಮಲ್ಪುನ? ಎಂಕಲ ಒಂಜಿ ಎಲ್ಲಿ ಆಫೀಸ್ ಒಂದು ಅದುಲ್ಲೆ, ಅಡ್ಮಿನ್ ಅದುಲ್ಲೆ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಡಬಲ್ ಟ್ಯಾಪ್ ಮಾಡಲಿಲ್ಲ, ಪ್ಲೀಸ್ ಡಬಲ್ ಟ್ಯಾಪ್ ಮಾಡಿ, ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆ ನಮ್ಮ ಚಾನೆಲನ್ನು ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಧನ್ಯವಾದಗಳು ನಿಮಗೆ. ರಕ್ಷಿತ ಪೋಯರಾ ಅಂತ ಕೇಳಿದ್ರೆ, ರಕ್ಷಿತ್ ಉಲ್ಲೇರಿ ಯಾರು ಒಣಸು ಪೋಯರಾ ಅಂತ. ಹಾಂ, ಉಲ್ಲೇರಲ್ಲಿ ತೂಪೆ ಯಾನ್ ಹೈಡುಡು ಅವೇ, ತೂಪೆ ಯಾನ್ ಹೈಡುಡು ಆವೆ. ಹಾಂ, ಓಕೆ ಓಕೆ, ಈ ಹೈಡುಡು ಪೋರಾ. ಓಕೆ ಓಕೆ, ಈ ಎಂಚಿನ ಪಾತಿರೋರು ನೂರು ಅರ್ಥ ಆಯ್ತು ಎಂಕೆ ಕಡೆ ಇತ್ತೆ ಅರ್ಥಾನ ಸರಿ. ಯಾನ್ ಕೇನ್ವೆ ಈರು ಕುಳ್ಳೆ ಸಾಗರ್ ಪಣದುಲ್ಲೇರು ದಾದ ಕೇನ್ವಿ ಪ್ರಶ್ನೆನಾ? ಮೂಕಿದ ಸಿಂಗಾರಿ ಉಂತುದೆ ವೈಯಾರಿ, ಯಾನೆ ಮೂಲಕ ತೊಂದುಲ್ಲೆ ಮದತೆ ಪೋಪನ, ಓ ಪೊನ್ನೆಯನ್ನ ಮೋನೆ ತೂದು ದಾಯೇ ಪೋಪನ. ಮೂಕೆದ ಸಿಂಗಾರಿ ಉಂತುದೆ ವೈಯಾರಿ. ಲೈವ್ಗೆ ಬತ್ತಿನಕ್ಕಲು ಸ್ಕ್ರೀನ್ದ ಮಿತ್ ಡಬಲ್ ಟ್ಯಾಪ್ ಮಲ್ತದು ಪೂರ ಅಂಚನೆ ಲೈವ್ ಇಷ್ಟ ಅಂಡ ವಿಡಿಯೋ ತೂದು ಸಬ್ ಅನ್ಪುಳೆ. Correct. I am fine bro ಪಣೋಲ್ಲೇರು. ಮಣಿಪಾಲದ ಪೊಣ್ಣು ಪೂಜಾ ಪಣೋಲ್ಲೇರು. ಅಂದು ಮಣಿಪಾಲದ ಮಣಿಪಾಲನೇ ಎಂಕುಲು ತೂತುಜೆ ಓಲುಂಡು ಉಡುಪಿ ಅತೆ. ಬಲೆ ಬಲೆ ಗೈಸ್ ಪನೊಂದುಲ್ಲೆರ್. ಫಸ್ಟ್ ದಿನ ನೆರ್ತೊಡು ಎಂಕ್ ಪನೊಂದುಲ್ಲೆರ್. ಹೌದಾ ಹೇಗೆ? ಲೈಕ್ ಮಾಡಿ, ಸಪೋರ್ಟ್ ಮಾಡಿ. ಹೌದು ಗೈಸ್, ಬನ್ನಿ ಗೈಸ್, ಲೈಕ್ ಮಾಡಿ, ಸಪೋರ್ಟ್ ಮಾಡಿ, ಊಟ ಮಾಡಿ. ಇನ್ನು ಸ್ವಲ್ಪ ಹೊತ್ತು ಇರುವುದು, ಮತ್ತೆ ಹೋಗುವುದು, ನಾವು ಬಂದ್ ಮಾಡ್ತೇವೆ. ಜನ ಬರದಿದ್ರೆ ಬಂದ್ ಮಾಡ್ತೇವೆ. ಜನ ಇದ್ದಾರೆ, ಯಾರು ಮಾತಾಡಲ್ಲ ಯಾರು. ಎನ್ನ ಮೋಕೆದ ಮೆಗ್ದಿ ಮದಿಮೆಯಾದ ಪೋಪಿನೆನ್ನ ಒರ್ತಿ ತಂಗಡಿ ಕಂಡನ್ಯೊಟ್ಟು ಬದುಕೋಡೆಂಚ ಪನ್ಪೇಕೆ ನೋಡಿ. ಮದಿಮೆಯಾದ ಪೋಪಿನೆನ್ನ ಒರ್ತಿ ತಂಗಡಿ ಕಂಡನ್ಯೊಟ್ಟು ಬದುಕೋಡೆಂಚ ಪನ್ಪೇಕೆ ನೋಡಿ. ರಾತ್ರಿ ಪಗೆಲು ಕಂಡನ್ಯಾಡ ಪಂಡು ಕೋರೊಂದು ಮಾಮಿ ತಮ್ಮಲೆ ಎದುರು ಪೋಡಿನ ನಾಟಕ ಮಲ್ಪಾಡ. ರಾತ್ರಿ ಪಗೆಲು ಕಂಡನ್ಯಾಡ ಪಂದು ಕೋರೊಂದು ಮಾಮಿ ತಮ್ಮಲೆ ಎದುರು ಪೋಡಿನ ನಾಟಕ ಮಲ್ಪಾಡ. ದುಂಬು ಬರ್ಪಿಯ ಪತ್ತನು ದುಂಬರನಂತಲ್ಲ, ಎಲ್ಲೆ ಬರ್ಪಿಯ ಪತ್ತನು ದುಂಬರನೆಂತಲ್ಲ, ಅಪಗ ನಿನ್ನ ಜೋಕುಲ್ ನಿಕ್ಕು ಇಂಚ ಮಲ್ತೆರ್ಡ. ಮದಿಮೆ ಆದ್ ಪೋಪಿನೆನ್ನ ಒರ್ತಿ ತಂಗಡಿ ಕಂಡನ್ನೆಟ್ಟು ಬದುಕೋಡಿಂಚ ಪನ್ಪೆಕೆ ನೋಡಿ. ಅವನ ಪದ್ಯ ನೆನಪು ನೆನಪಾಂಡಿ ಇರು ಭಂಡಾರತೆ ನಾವು ಮೋಕೆದ ಮೆಗ್ದಿ ಬನ್ನಾಗ ಎಂಕ್ ನೆನಪಾಡು. ಊಟ ಮಾಡಿ ದಾದ ಗಮ್ಮತ್ತು ಮಲ್ದರು ಬಣದಲ್ಲೇರು ಏರಿಯಾನ ಊಟ ಮಾಡಿ ಆಗಿದೆ. ಎಂಕ್ ದೋಸೆಲ ಸಾರ್ಲ ಅತ್ತು ಮಾರ್ರೆ. ಊರಿಡೀ ಪನೊಂದು ಬರೊಂದುಲ್ಲೆರ್ ಸಾಗರ್ ಒಂಜಿ ಕೆಲಸ ಮಲ್ಪುನೇ ಪೊಸತ್ ಪೋಸ್ಟರ್ ಪಾಡ್ಲೆ ಕುಡ್ಲ ಬೊಕ್ಕ ಉಡುಪಿಡ್ ಪನೊಂದುಲ್ಲೆರ್. ಒಂಜಿ ಕೆಲಸ ಮಲ್ಪುಲೆ ಆ ಅತ್ತು ಮಾರ್ರೆ. ಊರಿಡೀ ಪನೊಂದು ಬರೊಂದುಲ್ಲೆರ್ ಸಾಗರ್ ಒಂಜಿ ಕೆಲಸ ಮಲ್ಪುಲೆ ಪೋಸ್ಟರ್ ಪಾಡ್ಲೆ ಕುಡ್ಲಾಡ್ ಬೊಕ್ಕ ಉಡುಪಿಡ್ ಪನೊಂದುಲ್ಲೆರ್. ಅಂದ ಅವು ಅಂದ್ ಬ್ರದರ್ ಜ್ಯೋತಿ ಅಕ್ಕ ಒಂಜಿ ಸಾಂಗ್ ಪನಿಯರೆ ಪಂಡೇರು ಬ್ರೋ. ಅರ್ನ ಮೆಸೇಜ್ ಬರ್ಪುಜಿಗೆ ಲೈವ್ ತೂವೊಂದುಲ್ಲೆರ್. ತುಳು ಸಾಂಗ್ ಪಲ್ಲೆ ಬ್ರೋ. ಆ ಈರ್ ಕೋಡೆ ಓತುದಿನ ಪಾಪ ಅರೆಗ್ ಮೆಸೇಜ್ ಅವೇನು ಎಂಚಿನ ಅನ್ಪುಂಡು ಪಾಪ. ಏತ್ ದಿನಕ್ಕೂ ಕೊಡ್ತಾರ ಗೊತ್ತುಜಿ ಮಾರೆ. ಟೈಮ್ ಔಟ್ ಕೋಡೆ ಸಾಂಗ್ ಕೇನ್ಲೆ ಪೂಜೆ ಅವನು. ಓಕೆ, ತುಳು ಪದ್ಯನಾ? ಓಕೆ ಓಕೆ. ಹಾಂ, ಮೋಕೆದ ಸಿಂಗಾರ ಯಾವೆ ಇಜಿಂದನ ಪಕ್ಕಿಲು ಮೂಜಿ ಉಂಡು, ರಡ್ಡ್ ಉಂಡು. ಬೊಕ್ಕ ಕಂಡನಿ ಇಲ್ಲಡ್ ಬದುಕುನ ಎಂಚ ಅಂದ್ ಈ ಸಾಂಗ್ ಉಂಡು ಪೂಜಾ ಅಂದ. ಆಯ್ತಾ ಪೂರ ಲಿರಿಕ್ಸ್ ಇಜ್ಜಿ ಮಾರೆ. ಇಜ್ಜಿನ ಐಟ್ ಎಡ್ಡೆ ಪದ್ಯ ಇತ್ತುಂಡು. ಎನ್ನ ತಂಗಡಿ ಬಂದ ಒಂಜಿ ಕ್ಯಾಸೆಟ್ ಇತ್ತುಂಡು. ಅಟ್ ಒಂಜಿ ಅಜೇಲ್ ಪದ್ಯ ಇತ್ತುಂಡು, ಬಾರಿ ಶೋಕ್ ಇತ್ತುಂಡು. ಓಕೆ, ಒಂಜಿ ತುಳು ಪದ್ಯ ಬರ್ಪುಂಡಿತ್ತೆ. ನಮ್ಮ ಗ್ರೀಷ್ಮ ಸಂಪಾಜನ ಅತ್ತಿಗೆನ ಜ್ಯೋತಿ ಸಿಸ್ಟರ್ನ ರಿಕ್ವೆಸ್ಟ್ ಮಿತ್ತಿಗೆ. என்ன ಸಾಂಗ್ ಏಪ ಬರ್ಪುಂಡು ಪನ್ನಿ. ಇರ್ನ ಓ ಸಾಂಗ್, ಇರ್ನ ಓ ಸಾಂಗ್ ಮರತ್ ಪೋಂಡು ಮಾರೆ. ಮೈಕ್ ಉಂಡಿ ಯಾರು ಮರ್ಚು ಅನ್ಪಿನ. ಮೈಕ್ ಬೊರ್ಚಿ ಅವು ಒಂದು ಆಪುಂಡು ಯಾರಿಗೆ ಕಿರಿಕಿರಿ ಆಪುಂಡು ಅಂದೆ. ಕೋಡೆ ಇರೆ ಕಿರಿಕಿರಿ ಆತನ ಸಂಪತ್ತನ್ನೇ ಪನ್ಪಿನಿ. Hello hello guys, welcome to live. ಹೇಗಿದ್ದೀರಾ? ಕಿರಿಕಿರಿ ಆಪುಣ ಬನ್ನಿ, ಇಂಕ್ ಕಿರಿಕಿರಿ ಆಪುಣಿ. ತುಳಸಿ ಸಾಂಗ್ ಬ್ರೋ. ಹಾಂ, ತುಳಸಿ ಸಾಂಗ್ ಅದೇ ಬರೀತಿಪ್ಪೆ ಅವೇ. ಅವು ಕಷ್ಟ ಉಂಡು ಅಂತ ತೂತೆ. ತುಳಸಿ ಸಾಂಗ್ ಅವನ್ ಬರೀದಿಪ್ಪೆ ಅಂತ ಕಲ್ಪನೆ ಟ್ರೈ ಮನ್ಪೆ ಪಂಡಲ್ಲ ಅವೇ. 52ನೇ ಸಾಂಗ್ ಅವು. ಅವು ಇರೋಂಜಿ ಇನ್ಸ್ಟಾಗ್ರಾಮ್ ಶೇರ್ ಮಂತದ್ದು ಎಡ್ಡೆ ಮಾರೆ. ಎಂಕ ಅವು ಇನ್ಸ್ಟಾ ಐಟ್ ತಿಕ್ಕುನ ಅವ್ವೇನ ಅತ್ತ ಅಂದ ಆಪುನವರ. ಅಲ್ಲೇ ಸಂಪು ಬಾಯಿ ಬನ್ನೊಂದುಲ್ಲೆ ಉಂತುಲೆ ದಾದಾ ನೀ ಮೂಜಿ ಮೋನೆ ಬನ್ಕ ಉಂತುಲೆ. ತುಳಸಿ ಕೋಮಲವೇಣಿ ಲಿರಿಕ್ಸ್ ಕನ್ನಡ ಅವ್ಯತೆ. ಏಳಮ್ಮ ತುಳಸಿ ಕೋಮಳವೇಣಿ ನೀ ವರ್ಲನ್ ರಾಣಿ, ಏಳು ತಲೆದು ತುಳಸಿ ಕೈಮುದು ಏಳು ಪ್ರದಕ್ಷಿಣೆ ಹಾಕುತ್ತಲ್ಲ, ಏಳು ಜನ್ಮದ ಪಾಪ ಕಲೆವಂತ ತಾಯಿ ಹುಟ್ಟ ಪಿತಾಂಬರರು ಅವ್ಯತೆ ಆವಿಯೇ ಸಾಗರಣ್ಣ ರಕ್ಷಿತ. ತುಳಸಿ ಕೋಮಲವೇಣಿ ನೀಲವರ ರಾಣಿ ನಿತ್ಯ ಕಲೆ. ಹಾಂ, ಅವೇ ಅವೇ ಕೊರಗೆ. ಓಕೆ ಓಕೆ, ತೂಕೆ ಅಂಕೇನು ಅಂತೆ ಹಿಂಗೆ ಅವು ತಿಕ್ಕುಜ್ಜಿ. ಸರಿ ನನ್ನ ಆಯ್ತಾ. ಹಲೋ, ಮೈಕ್ ದೆತ್ತಿನ ಸಂಪದನೆ ಪೋಪೆ. ಹಲೋ ಹಲೋ, ಸೌಂಡ್ ಒಂಚೂರು ಕಮ್ಮಿ. ಮೂಜಿ ಮೊನೆ ತೋಜೊಂದುಂಡು, ಆಜಿ ಕಣ್ಣು ತೂವೊಂದುಂಡು, ಲೆತ್ತನ ಲೆತ್ತನ ಈಯನ ಲೆತ್ತಿನಿ ಜಿಂಡಲೆ ಪುಲಗೆ, ಬಚ್ಚಿರೆ ತಿನ್ನೆರೆ ಬೋಡು ಸುನ್ನ ಕೊರ್ಪನ ಪಲ್ಲದೆ. ರಡ್ಡು ಮೊನೆ ತೂವೊಂದುಂಡು, ಆಜಿ ಕರು ತೋಜೊಂದುಂಡು, ಲೆತ್ತರ ಲೆತ್ತರ ಈರೆನ ಲೆತ್ತಿನಿ ಜಿಂಡಲೆ ಪುಲೆಗೆ, ಕೆಲಸದ ಪೊರ್ತುಗು ಬತ್ತಂಡ ಒಂದು ಮಾತೆಲ್ಲ ತೂಪೆರೆಗೆ. ತುಗೊಂದಿಪ್ಪಿ ಜವಂದಿ ಪೊನ್ನೆ ಕೇನ್ನೆಯನ್ನ ಪಾತೆರೋನು, ನಿನ್ನನೆ ಪೊನ್ನುಗು ಮೈಪೂರ ಮಲ್ಲನು ಕೇಂದಿನ ಕೊರ್ದು ಬಿಡು, ಅವಸರ ಉಂತದು ಐಕಾದೆ ಕಾಪುವೆ ಇತ್ತೇನೆ ತಂದು ಬಿಡು. ಅಂಗಾಡಿದ ರಾಜ್ಕುಮಾರ ಕೇನ್ನೆಯನ್ನ ಪಾತೆರೋನು, ಉಲ್ಲನೆ ಲಕ್ಕದು ಬರ್ಪಿನ ಪೊರ್ತುಗು ಕಾತದು ತುಯರತ, ಪೆತ್ತ ಕಂಜಿ ತೊಟ್ಟು ಎನ್ನನ್ನು ಸೇಸದು ಒಟ್ಟಿಗೆ ನೆತ್ತಿನತ. ವಯ್ಯಾರದ ಸಿಂಗಾರಿಯೇ ಮನಸ್ಸು ಎನ್ನ ತೆರೆದು ಬುಡ್ಲ, ಕುದುರೆಡ ಕೊಲ್ಲುದು ರಾಜನ ಭಾಷೆಡು ಲೆತ್ತಿನ ತಪ್ಪಾಂಡ, ಸುನ್ನೋನೆ ಬಾಡಂಕು ಏಪೋನೆ ಬರೋಡು ಇತ್ತೇನೆ ತಿಳಿಸಾರ. ಕುದುರೆ ಎದ್ದು ಬತ್ತೆ ಶೂರ ಪಂಡಿನೇನು ನಡಪದ ಕೊರ್ಲೆ, ಮಾತೆಲ್ಲ ಜೆಪ್ಪಿನ ಪದ ಸೈತಿನ ಕುಲು ಲಕ್ನಾಗ, ಮರ್ಮರ ಜೋಡ್ನಗ ಸೈತಿನ ಎರುತ್ತ ಮಿತ್ತಡು ಬತ್ತಂಡ ಕೋರುವೆ. ಅಯ್ಯೋ ಅಯ್ಯೋ ಬೊಚ್ಚಿ ಪೊನ್ನೆ ಆತು ಪೊರ್ತು ಆ ಒಂದೆಂಕ್, ಆಪಿನ ಪೋಪಿನ ಪಾತೆರ ಪನ್ನ ಆಸೆನು ಪುತ್ತವಡ, ಎನ್ನನೆ ಭಾಷೆನು ಮೀರಿದ ಬುಡ್ಲ ಬುಡ್ಪದ ಪಂದು ಬುಡ್ಲ. ಕೆನ್ನೆ ಕೆನ್ನೆ ಪಾತೆರ ಕೆನ್ನೆ ಮಾತೆರ ಜೆತ್ತಿ ಮಧ್ಯರಾತ್ರುಡು, ಬಾಕಿಲು ಪಾಡಗ ಚರ್ಮದ ಜೋಡುನು ಪಾಡುಂದು ಬರುಡೀರು, ಐತನೆ ಶಬ್ದನು ಕೇಂದೇನು ಬರ್ಪೆ ಸುನ್ನೋನು ಪತ್ತೊಂದು. ಸೋತೆ ಪೊನ್ನೆ ನಿಕ್ಕು ಯಾನು ಪ್ರಾಣ ಕೊರ್ಪೆ ಈ ರಾಣಿ, ಪಾತೆರ ನಡಪಯ ತಂಕೋದ ಪೊನ್ನೆ ಎ ಪಾಪ ಮದ್ಮೆನನು, ಚಲ ಚಲ ಶಬ್ದೋಡು ಪೊಲ್ಲುದ ನಿನ್ನ ಪಾತೆರ ಖುಷಿ ಕೊರುಡು. ಮೀಸೆ ತಿರ್ಗದ ಕುದುರೆದ ಮಿತ್ತು ಬತ್ತಿ ರಾಜಗು ಗೋಡುಗೆ ಗತ್ತು, ಪಿರವುಡು ಕೊಲ್ಲದು ಕೈದು ಪತ್ತೊಂದು ಧೈರ್ಯೋಡು ಪೋಡಿರು, ಎಲ್ಲನೆ ಮನಸ್ಸುನು ಗೆಂದ್ಯಾರು ಸುಲಭಡು ಒಡಲದು ಪೆರ್ಮ್ಯಾಡು, ಉಡಲದು ಪೆರ್ಮ್ಯಾಡು. ರಾಜೇಶ್ ಆಚಾರ್ಯ ಬರ್ತೀರಾ? Hi Rajesh bro, welcome to live. ಹೇಗಿದ್ದೀರಾ? Thank you so much, thank you, thank you. Rakshit ಆವಿ ಅನ್ನ ಪಣದಲ್ಲೇರು, ಬಲೆ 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 ಗಾಯಸ್ ಪಣದಲ್ಲೇರು. ಯಾನು ಏ ಯಾವ ಅಣ್ಣ ಅಂದು ಲೆತ್ತರ ಅತ್ತ ಈರು ಮೆಗ್ದಿ ಅಣ್ಣ ನವೀನ್ ಅಣ್ಣ ಅಂಚಿ ಸ್ವರ ಏ ಪಣದಲ್ಲೇರು. ನಲಿಪು ಬಲೆ ಯಾನು ಪೋಪೆ ಜಿಬೋಡು ಇತ್ತುಂಡೆ ಎನ್ನನೇ ಖರ್ಚು ಪಣದಲ್ಲೇರು. ಅಂದ ಫಸ್ಟ್ ಈರಂದೆ ಗೊತ್ತು ಜಿಂಕ್ ಸಾಗರ್ ಅನ್ನ ನಲಿಪು ಬಾಲೆ ನಲಿಪು ಬೈತರಿ ತನುಪ್ಪು ಸಾಂಗ್ ಪನೋಡಿಗೆ ಬ್ರೋ ಆಯ್ತಾ ಲಿರಿಕ್ಸ್ ಬ್ರಜ್ಜಿ. ನಲಿಪು ಬಲೆ ನಲಿಪು ಆ ಬೈತರಿ ತನುಪ್ಪು ಆ ಬಂಗುಡೆದ ಕಜಿಪು ಆ ತೇರಂಟೆದ ಚಟ್ನಿ ಆ ನಲಿಪು ಬಲೆ ನಲಿಪು ಅಂಚೆನತೆ ಅವು ಹೆಂಗಾಯ್ತಾ ಇಜ್ಜಿ ಲಿರಿಕ್ಸ್ ಇಜ್ಜಿ. ಯಾನ್ ಏರ್ ಆವೊಂದು ಆವುಡು ಅಣ್ಣ ಪಂದ್ ಲೆತ್ತರತ್ತ ಇರ್ ಮೆಗ್ದಿ ಅಣ್ಣ ಪನೊಂದುಲ್ಲೆರ್. ರಕ್ಷಿತ್ ಬಲೆ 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 ಪನೊಂದುಲ್ಲೆರ್. ಆವಿ ಅಣ್ಣ ಪನೊಂದುಲ್ಲೆರ್. ರಕ್ಷಿತ್ ವಾಯ್ಸ್ ಪನೊಂದುಲ್ಲೆರ್. ರಾಜೇಶ್ ಅಣ್ಣೆ ರಕ್ಷಾ ಕೂ ಪನೊಂದುಲ್ಲೆರ್. ದೇನೆ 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 ಪನೊಂದುಲ್ಲೆರ್. ಲೈಕ್ ಕೊಟ್ಟೆ ಬ್ರೋ. ಗ್ರೀಷ್ಮ ಸಂಪು ಬ್ರೋ ಪಲ್ನೆ ಸಾಂಗ್ ಪಲ್ನೆ ಬ್ರೋ ಪನೊಂದುಲ್ಲೆರ್. ಸಂಪು ಬ್ರೋನ ಪನ್ನ ಸಾಂಗ್ ಪಲ್ನೆ ಓವಿಯೇ ಸಂಪು ಬ್ರೋ ಪಂಡೇರಿ. ರಕ್ಷಾ ಇಜ್ಜೆರಿ ರಕ್ಷಿತ್ ಬ್ರೋ. ರಾಜೇಶ್ ಅಣ್ಣ, ಸಾಗರ್ ಬ್ರೋ, ನವೀನ್ ಅಣ್ಣ, ರಾಜೇಶ್ ಅಣ್ಣ ಬ್ಲೂ ಕೊರ್ಲೆ ಪ್ಲೀಸ್ ಪನೊಂದುಲ್ಲೆರ್. ಓಕೆ ರಾಜೇಶ್ ಅಣ್ಣ, ನಿಮಗೆ ಬ್ಲೂ ಕೊಟ್ಟಾಯಿತು ನೋಡಿ, ಪೇಂಟ್ ಆಯಿತು ನಿಮಗೆ. ಎಲ್ಲರೂ ಸಬ್ಸ್ಕ್ರೈಬ್ ಮಾಡಿ ಆಯಿತಾ? ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಹೊಸಬರು ಬಂದವರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ Sagar Rajesh bro. Okay Sagar bro subscribe ಮಂದೇರು. ಪೂಜಾ ನಾಯ್ಕ್ ಮಲ್ತೇರಿಗೆ. ಓಕೆ ನವೀನ್ ಅಣ್ಣನ ಆರ್ಕೆಸ್ಟ್ರಾ ಸೂಪರ್ ಒಣಂದ್ರೆ ಆರ್ಕೆಸ್ಟ್ರಾ ದಾಲಜ್ಜಿ ಪಕ್ಕಡೆ ಚೂರು ಟೈಮ್ ಪಾಸ್ ಆತೆ. ಓ ಸಂಪೂರ್ಣ ಓ ಸಾಂಗ್ ಬನ್ನೀರು ಸಂಪೂರ್ಣ ನೋಡಿ ಬೇರು ಸಂಪು ಓದಿರ ನೀವು ಯಾಕೆ ಕೋಪವೇ? ಬ್ಲೂ ಕಲರ್ ಪೂರ ಸೇಲ್ ಆವೊಂದು ನಂದಿ. ಒಬ್ಬ ದೇವ್ರೆ ಎನ್ನತ್ತಲ್ಲಿ ಇಷ್ಟು ತುನ ಏತ್ ಜನಕ್ಕೆ ಬ್ಲೂ ಕೊಡ್ತೆ ಏತ್ ಲೈನ್ ಉಂಡು ಲೈಟ್ ಮೆರೆಗ್ಲಂಜಿ ಬ್ಲೂ ಕೊರ್ಕ ಮೇರ್ಲ ಪಾಪ ದಿನೋಲ ಬರ್ಪೇರ. ಕಲ್ಲರ್ ಕೊರಿಯಾವೆ ಗ್ರೀಷ್ಮಕ್ಕ ಇರೆಗ್ಲ ಕಲ್ಲರ್ ಕೊರಿಯ ಇರು ಲೈವ್ ಬರೊಂದು ಸಪೋರ್ಟ್ ಮಂತೊಂದುಲ್ಲಾರತೆ ಕಲ್ಲರ್ ಫ್ರೀ. ಸಂಪತ್ ಬ್ರೋ ಪದ್ರಾಡಾಯಿರ ಅಂದಿ ಯಾರು ಪಣಂದೆ ಪದ್ರಾಡಾಯಿನ ಅಂದ್ ಮಾರ್ರೆ ಓಡಿ ಪೋಯಿರು. ಓ ಸಂಪತನ್ನ ಉಲ್ಲಾರಾ? ಇನ್ನ ಓ ಪದ್ಯ ಮೂಜಿ ಒಂದು ಸೀರೆನಾ, ಪರಿದಿನ ಸೀರೆನಾ? ಅರ್ನೊಂಜಿ ಪೊಸ ಸೀರೆನು ಪನಂದೆ ಪನಂದೆ ಬಾರಿ ಬಂಗ ಆಪುಣರಿ. ಸಮ ಬರಲಿ ಪೂಜೆ ಸ್ಪೆಲ್ ಮಿಸ್ಟೇಕ್ ಉಂಡು ಅನ್ನೋದಿಲ್ಲ. ಈ ಮುದ್ದುನು ಏತ್ ಕಾಪುನಿ ಬ್ರೋ, ನನಲ ಬೈಜೇರು ಬರ್ಪೇರು ಬರ್ಪೇರು ಉಂತುಲೇ ಬರ್ಪೇರು ಬರ್ಪೇರು ಉಂತುಲೇ ಕಾಪ್ಲೆ. ಎಲ್ಲರೂ ತಾಳ್ಮೆಯಿಂದ ಕಾದಿರಿ. ನಾವು ಇನ್ನೊಂದು 20 ನಿಮಿಷ ಇರುವುದಷ್ಟೇ. ಸೊ ಅವರು ಮುದ್ದು ಶ್ರೀ ಅದಕ್ಕಿಂತ ಮುಂಚೆ ಬರ್ತಾರೆ, ನೋಡುವ, ಕಾಯುತ್ತೇವೆ, ಕಾಯುತ್ತಾ ಇರ್ತೇವೆ. ಸ್ವಲ್ಪ ಹಾಡು ಹಾಡಲ್ಲ ಹಾಡೋಣ, ಆಯ್ತಾ? ಬೇಸರ ಮಾಡಬೇಡಿ ಯಾರು. ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ್ಕ ಪಣದು ಲೆಪ್ಪು ನಕಲು ಬತ್ತಿರುತ್ತಲ ಅಕ್ಕ ಪಣದು ಲೆಪ್ಪು ನಕಲು ಬತ್ತಿರುತ್ತಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ. ಓ ರಾಮ ಓ ಧೂಮ ರಾಮ ಧೂಮ ತೋಮ ಅವನು ಏರು ಮುಲರಿಯ ಮಲ್ಲ ಮಲ್ಲ ಬೊಂಡ ಗೆತದು ಕೆತದು ಕೊಲ್ಲೆಯ ರಾಮ ಧೂಮ ತೋಮ ಅವನು ಏರು ಮುಲರಿಯ ಮಲ್ಲ ಮಲ್ಲ ಬೊಂಡ ದೆತದು ಕೆತದು ಕೊಲ್ಲೆಯ ಮಂಡ ನಿಲಿಕೆ ನೀರು ಕೂಟದ ಬೆಂದ್ರ ಕಾಯ್ಪೊಡು ಕೋಟಿ ಚೆನ್ನೆಯನ್ನ ಪಾರ್ದು ಪೊರ್ಲು ನೀಯೊಡು. ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕದ ಅಕ ಪಡೆದು ಲೆಪ್ಪು ನಕಲು ಬತ್ತರಿತ್ತದ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕದ. ಓ ಗಂಗೆ ಓ ಗೌರಿ ಗಂಗೆ ಗೌರಿ ಕಾಲಿ ಬೊಳ್ಳಿ ಇಂಚಿ ಬಲದೆ ಚೊಂಬು ಮುಟ್ಟ ಮಂದ ತೇರು ಕೊರಡು ಶಾರದೆ ಗಂಗೆ ಗೌರಿ ಕಾಳಿ ಬೊಳ್ಳಿ ಇಂಚಿ ಬಲದೆ ಚೊಂಬು ಮುಟ್ಟ ಮಂದ ತೇರು ಕೊರಡು ಶಾರದೆ ಓಲ ಇತ್ತಿನಲ್ಲಿ ಕಾಯಿ ಉಪ್ಪು ಸೇಲಕೋ ಬದುಕು ಪಂಪಿ ಬುಜ್ಜಾಲಡು ನಮ ಕೊಲ್ಲೆಕೋ. ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ ಅಕ ಪಣದು ಲೆಪ್ಪು ನಕಲು ಬತ್ತಿರುತ್ತಲ ಎಕ್ಕ ಸಕ ಎಕ್ಕ ಸಕ ಎಕ್ಕ ಸಕ್ಕಲ. Thank you. Virat Kohli ಬತ್ತಿ ನಾವು ಏರು. ವರಲಕ್ಷ್ಮಿ, ಹಾಯ್ ವರಲಕ್ಷ್ಮಿ ಅವರೇ, welcome to live. ಹೇಗಿದ್ದೀರಾ? Thank you so much ಲೈವಿಗೆ ಬಂದಿದ್ದಕ್ಕೆ. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಹಾಗೆ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ. ಓಲು ಊರಿರ್ನ ಬೊಕ್ಕ ಶೋಭಾ ಹರೀಶ್ ಬತ್ತೀರು. Hi Shobha, welcome to live, welcome to live Shobha Harish ರವರೇ. ಎಂಚ ಉಳ್ಳರು? Thank you so much live ಬತ್ತೀನಿ. ಕೊಂಚ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡ್ಪ್ಲೆ. ಹೇಗಿದ್ದೀರಿ? ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಹಾಗೆಯೇ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ. ವರಲಕ್ಷ್ಮಿ ವಾವ್ ಸೂಪರ್ ವಾಯ್ಸ್ ಅಂತಿದ್ದಾರೆ. Thank you Varalakshmi ಅವರೇ. ಸಾಗರ್ ಸುಮಕ್ಕನ ಲೈವ್ ಚೂರು ಬರೋಡು ಪೂಜಾ ಒಣದುಲ್ಲೇರು ಅಂದೆ. ಓಕೆ ಓಕೆ, ಎಲ್ಲ ಬರ್ಪೇವೆ. ಸು ಪೂಜಾ ನಾಯಕ ಅನ್ನ ಲೈವ್ ಇಜ್ಜಿ ಆನ್ ತೂತೆ ಪನೊಂದುಲ್ಲೇರು. ಅರ್ನ ಲೈವ್ ಇಜ್ಜಿ ಆನ್ ತೂತೆ ಪನೊಂದುಲ್ಲೇರು ಅಂದೆ. ಯಾರು ಬರೋ ಲೇಟ್ ಶುರು ಅನ್ಪೇರಿ. ಬೆಂಕಿ ವಾಯ್ಸ್ ಅಂಡ ಆಂಡ ಉಂಡು ಉಳ್ಳೆ ಬರೋದಿಲ್ಲ. ಓ ಅಂದ, ಓಕೆ ಓಕೆ. ಪೂಜಾ ಸುಮಾ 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 ಹಾಂ ಉಂಡು ಉಂಟು. ಆರು ಕೋಲದವ್ರು. ವರಲಕ್ಷ್ಮಿ ಈರು ಮೆರೆನ ಒತ್ತ್ಯಾರು ಆರುನು ಒತ್ತ್ಯಾರು ದಾಯಗ್ ಶೋಭಾಸ್ ಟೈಮ್ ಔಟ್ ಬೈ ಆರು ದಾದಾಪುಣಿ ಇಂಕ ಒಂಜಿಲ ಗೊತ್ತಾಪುಜಿ. ಆರು ಬನ್ನಗ ದಾಯ ಇಂಚಾಪಿನಿ ಆರು what happen ಏರು ದಾಯ ಐಡ್ ಮಲ್ತೀನಿ ಅವು ಹೆಂಗೆ ಗೊತ್ತುಜ್ಜಿ. ಆರು ಕೋಡೆಲ ಬತ್ತೇರು ಕೋಡೆ ಬನ್ನಗಲ ಆರು ಒತ್ತದು ಬಿಡಿಯರು ಇಂಚಿನ ಗೊತ್ತಾಪುಜಿ ಇಂಕ್. ಇತ್ತೆ ವರಲಕ್ಷ್ಮಿ ಒತ್ತಿ ಬುಡಿಯರು ಆತತ್. ವರಲಕ್ಷ್ಮಿ ಟೈಮ್ಡ್ ಔಟ್ ಬೈ ಆರು ಒಂದು ಬತ್ತಂಡು. ವರಲಕ್ಷ್ಮಿ ಹಿಡನ್ ಬೈ ಆರು, ಶೋಭಾ ಟೈಮ್ಡ್ ಔಟ್ ಬೈ ಆರು. ಏರು ದಾಯಿ ಹೈಡ್ ಮಲ್ತೆ? ಆರು, ಓ ಆರು, ನೀವು ಯಾರು? ಪ್ರಕಾಶ್ ಯಾದವ್ ಹಾಯ್ ಹೀರೋ ಅನ್ನೊಂದುಲ್ಲೇರು. Hi Prakash bro, welcome to live. ಎಲ್ಲಿದ್ದಾರೆ ಮಕ್ಕಳು? ಎಲ್ಲಿ ಅಂತಿದ್ದಾರೆ? ಯಾರು ಮಕ್ಕಳು? ರಕ್ಷಿತ್, ಆರು ಬನ್ನಗ ಏರು ಅಂದ್ ಕೇಂಡ್ರೆ ದುಂಬೆ ದಕ್ಕುನ್ ಮಕ್ಕಳು ಅತ್ತಿ. ಇತ್ತೆ ಆರು ದಕ್ಕಿನಿ ಅಕ್ಲಿಂದ ಅದಕ್ಕೊಂದು ಗೊತ್ತುಜ್ಜಿ. ಹೌದು, ಅದನ್ನ ಅಕ್ಲು ಒಟ್ರಾಸಿ ಒತ್ತುವೇರ ಅಂದಾಪುನ. ಹಿಂಗೆ ಆರು ಬಂದು ಒರ್ತಿ ಬರೋಂತಲ್ಲಿ ಅಲ್ಲಂಜಿ ಎಲ್ಲಿಯ ಪೊಣ್ಣು ಸ್ಟೂಡೆಂಟ್ ಅಲ್ಲಿ. ನಿಮಗೆ ಮದುವೆ ಆಗಿಲ್ವಾ? ಮದುವೆ ಆಗಿದೆ ಬ್ರೋ. ಮಕ್ಕಳನ್ನೆಲ್ಲ ಲೈವಲ್ಲಿ ತೋರಿಸ್ಲಿಕ್ಕಿಲ್ಲ ಅದಕ್ಕೆ. ಏನು ಇದು ಕುಡಿಯೋದು? ಬಿಸಿ ಬಿಸಿ ನೀರು. ಜೋಕ್ಲೆಗ್ ಪೂರ ದಾಯಿ ಈರು ಬ್ಲೂ ಕೊಡ್ತೀನ ಅಂಚನ ಅತ್ತಪ್ಪ ಅಂಚತ್ತಿ. ಅವು ದಾದೆ ಗೊತ್ತುಂಡೆ ದಾಲ ಬೈ ಮಿಸ್ಟೇಕ್ ಒತ್ತುನ ಅಂದಾಪುನು. ಕೋಡೆಲ ಅಂಚನೆ ಆತಂಡಿ. ಯಾನ್ ತೂಪೆ, ಯಾನ್ ಬ್ಲೂ ದೆಪ್ಪರೆ ಆಪುನು ಅಂಚದಾಲೆಜ್ಜಿ. ಆರುಗು ಬ್ಲೂ ಕೊಡ್ತುಜಿ ಅಂದಾಪುನ. ಎಂಕ್ ಅಂಚ ಆಲ್ ಅಂಚ ಮನ್ಪೆರೆ ಸಾಧ್ಯ ಇಜ್ಜಿ. ದಂಡ ಐಕ್ ಪೂರ ಗೊತ್ತು ಜಾತ್. ಬರೀ ನೀರಾ? ಹೌದೌದು, ನಾವು ಬರೀ ನೀರು ಕುಡಿದು ಮಾರೆ, ಸತ್ಯ. ದೇವರ ಆಟ ಬಲ್ಲವರಾರು, ಆತನ ಉಸಿರು ತಿಳಿದವರಾರು. ಇಜ್ಜಿ ಆರು 77, ಓಕೆ. ಸಂಪತ್ತನ್ನು ಬತ್ತೀರಿ. ಯಾನು ಜಪ್ಪು ಮನದಲ್ಲಿ ದಾದಕ್ಕೆ ಉಂತಲೇ ಒಂತೆ ಪೊರ್ತು ನನ್ನ ಜಪ್ಪುನು ಮಾತೆಲ್ಲ ಗೊತ್ತಿಜ್ಜಿ. ಸಂಪು ರಕ್ಷಿತ್ ಮುದ್ದು ಎಲ್ಲೆ ರಡ್ಡ್ ಗುದ್ದೋಡು ಎಂಕ್ ಏತ್ ಕಾಪುನು ಯಾರೇನು ಮನದಲ್ಲಿರು. ನಿಮ್ಮ ಮೂಗು ಎಲ್ಲಿ ಮಾಡಿಸಿದ್ದು? ಅಲ್ಲಿ ಗ್ಯಾರೇಜಲ್ಲಿ ಬ್ರೋ. ಅದು ಇಲ್ಲಿ ಒಂದು ದೊಡ್ಡ ಗ್ಯಾರೇಜ್ ಉಂಟು, ಅಲ್ಲಿ ಮಾಡಿಸಿದ್ದು. ಹೂವಿನ ಬಾಣದಂತೆ ಸಾಂಗ್ ಬಲ್ಲೆ ಬ್ರೋ. ಹೂವಿನ ಬಾಣದಂತೆ ಯಾರಿಗೂ ಕಾಣದಂತೆ, ಅದು ಗೊತ್ತಿಜ್ಜಿ ಎಂಕ. ಪೊಂಜೋಕ್ಲೆಗ್ ಇಷ್ಟ ಆಪ್ ನಾಂಜೋಕ್ಲೆಗ್ ಆತ ಇಷ್ಟ ಆಪ್ಜ. ರಕ್ಷಿತ್ ಬ್ರೋ, ಪ್ರಕಾಶ್ ಏನು ಅನ್ನೊಂದುಲ್ಲೇರು? ಸಂಪು ಸುಮಕ್ಕ ಲೈವ್ ಕೋಲ ಅವನು ನಂದಂದಿ. ಯಾನು ಲೈವ್ ಕೊರೊಂದುಲ್ಲೇರು ಈಗ ಅಂಡ್ ಅರೆ ಕೇನಂದುಪ್ಪ ಕೇನಂದುಪ್ಪಾಡ್ ಕೇನಂದುಪ್ಪ ಅಂತ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವ್ ಇದ್ದೀರಾ, ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಧನ್ಯವಾದಗಳು. ಹೇಗಿದ್ದೀರಾ ಎಲ್ಲರೂ? ಊಟ ಆಯ್ತಾ ನಿಮ್ಮದು? Thank you so much ಲೈವಿಗೆ ಬಂದು ಧನದ್ ಮಾಡೋದಕ್ಕೆ. ಓಲ್ವೋ ಶಾಪ್ ಅಲ್ಲಿ ಮಾಡಿಸಿ. ಹೌದೌದು, ಓಲ್ವೋ ಶಾಪ್ ಅಲ್ಲಿ ಮಾಡಿಸಿದ್ದು ಬ್ರೋ. ಎನ್ನ ಮೆಸೇಜ್ ತೂಯರ ಕ್ಯೂ ಅನ್ನೋದು. ಆ ಇರ್ನ ಮೆಸೇಜ್ ಎಲ್ಲ ತೂಯೆ ಮಾತೆಲ್ಲ ಅವಳು ಇರುತ್ತೆ ಮುಳಿತ್ರ ಕೂಡ ಅವಳು. ಬನ್ನಿ ಬನ್ನಿ ಗೈಸ್, ಬನ್ನಿ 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 ಜನರೇ. ಯಾರೆಲ್ಲ ಲೈವ್ ಅಲ್ಲಿ ಇದ್ದೀರಾ, ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. Thank you so much ಲೈವ್ಗೆ ಬಂದಿದ್ದಕ್ಕೆ. ಊಟ ಆಯ್ತಾ ನಿಮ್ಮದು? ಏನು ವಿಶೇಷ ಮತ್ತೆ? 161ಕ್ಕೆ 4 ವಿಕೆಟ್ ಹೋಗಿದೆ ಮಾರೆ. ಜಿಂಬಾಬ್ವೆ ಈತ ಹಾಕುವರೆಂದು ಮಂಡ ನಮ್ಮ ದಾದ ಮಾರೆ. ಶ್ಯೆ. ಬನ್ನಿ ಬನ್ನಿ ಮುಂಚಿನ ನಂಜಿನ ಜನ ಚಲಿ ಮುದ್ದ ಪರ ಕೊರಂದು ಬತೆಲ ಮುರಜನೆ ನಿನ್ನ ಅಂದವುಗಳಲು ಪರಪುಂಜ ಸಾಲದು ತುತ್ತು ತುತ್ತುರರು ತುರರರರರರರರರರು. ಮೊಗ್ಗಿನ ಮನಸ್ಸು ಮೂವಿದ ಸಾಂಗ್ ಪಲ್ನೆ ಬ್ರೋ. ಮೇರ್ನ ಪೂರ ಪಿಕ್ಚರ್ದ ಪೂರ ಪದ್ಯದ ಪೂರ ಪೊಸ ಪೊಸತ್ತು ಅವು ಪೂರ ಗೊತ್ತುಜ್ಜಿ ಸಿಸ್ಟರ್. ಎಂಕ್ ಎಂಕ್ ಗೊತ್ತುನ ಕೆಲವೇ ಕೆಲವು ಸಾಂಗ್ ಅಂಚಾದ ಯಾನ್ ಗೊತ್ತಿತ್ತು ನಾನು ಮಾತ್ರ ಪನ್ಪಿನಿ. ಗೊತ್ತಿಜ್ಜಿ ನಾನು ಗೊತ್ತಿಜ್ಜಿ ಪನ್ಪಿನಿ ಸೀದಾ. ಮೊಗ್ಗು ಈಗ ಬಾಡಿದೆ ಗ್ರೀಷ್ಮ ಮಣದಲ್ಲಿ. ಗ್ರೀಷ್ಮಕ್ಕ ನಗಡ್ತಾ ಇದ್ದಾರೆ ಅಂದಿ. ಬೊಕ ಈರ್ ಪೂರ ಪೊಸ ಪೊಸತ್ ಪಿಕ್ಚರ್ದ ಹೆಂಗೆ ಗೊತ್ತುಜಿ ಸತ್ಯ. ಯಾನ್ ಖಾಲಿ ಪರತ್ ಪರಾತ್ ಪಿಕ್ಚರ್ದ ಪೂರ ದುಂಬುದ ರಾಮಚಾರಿ ಅವು ಪೂರ ಉಂಡತೆ, ಅವು ಪೂರ ಮಾತ್ರೆ ಪನ್ಪಿನಿ. ಬೊಕ್ಕ ಭಜನೆ ಉಂತೆ ಅವಲ ಇತ್ತೆತ್ತ ಒಂತೆ ಕಲ್ತೊಂದುಲ್ಲೆ. ಪೂರ ಕೆಲವು ಕೇನೆರ್ದ ಹತ್ರ ಒಂಚೂರು ಚೂರು ಕೇಂದ್ ಕಲ್ಪುನಿ ಯಾನ್ ಆತೆ. ಇರ್ ಮೇರ್ನ ಪೊಸ ಸೀರೆ ಪರ ಸೀರೆ ಪೂರ ಬರೊಂದುಪ್ಪುನತ ಅವು ಪೂರ ಪೊಸ ಗೊತ್ತಿಜ್ಜಾನೆ ಎಂಕ್. ಇತ್ತೆ ಕಲ್ಪುನು ಒಂಚೂರು ಕೇಂದ್ ಕೇಂದ್. ರಾಮಚಾರಿ ಸಾಂಗ್ಸ್ ಪನ್ನೆ. ಹಾಂ, ಓಕೆ, ಅವು ಅಂಡ ಓಕೆ. ರಾಮಚಾರಿ. ಪೂಜಾ ನಾಯಕರವ್ರು ಬಂದರು, thank you. Message message phone ತಗೊಂಡಿರು ಅಂದೆ. ಇನಿ ಒವ್ ವಿನ್ ಆಪುಂಡು ಬ್ರೋ? ಇನಿ ಇಂಡಿಯಾ, ಇಂಡಿಯಾ. ಎಂಕ್ ಒಂಜಿ ಮೊಬೈಲ್ ಗಿಫ್ಟ್ ಕೊರ್ಲೆ ಪನೊಂದುಲ್ಲೆರ್. ಮೊಗ್ಗಿನ ಮನಸ್ಸು ಇರೆಗ್ ದಾದೆ? ಮೊಗ್ಗು ಈಗ ಬಾಡಿದೆ. ಇಂಡಿಯಾ ವಿನ್ ಆಪುಂಡು, ಇಂಡಿಯಾ ವಿನ್ ಆಪುಂಡು. 122ಕ್ಕೆ 5 ವಿಕೆಟ್ ಪೋತುಂಡು. ಖಾಲಿ 80 ಬಾಲ್ ಉಪ್ಪುಡು. 80 ಬಾಲ್ 75 ರನ್ ಆವಡು ಇಂಪಾಸಿಬಲ್. ಬಟ್ ಗ್ರೀಷ್ಮ ನಗುವ ಕಾಂಪಿಟೇಷನ್ ಅಲ್ಲಿ ಫಸ್ಟ್ ಬರ್ತೀರ ಪನೊಂದುಲ್ಲೆರ್. ಪೂಜಾ ನಾಯ್ಕ್ ಹಾಯ್ ಅಂತಿದ್ದಾರೆ. ಡಿಜೆ ಪಾಡ್ಲೆ ಒಂಜಿ ಚಲಕ್ ಆದ್ ಜಲಕ್ ಡ್ಯಾನ್ಸ್ ಮಲ್ಪುಗ. ಇಜ್ಜಿ, ಇತ್ತೆ ರಾಮಚಾರಿದ ಪದ್ಯ ಬತ್ತನ ಇಟ್ಟು ಜಲಕ್ ಮನ್ಪೆರ ಆಪುಜಿ. ಅವಂತೆ ಸ್ಲೋ ಸಾಂಗ್ ಬೊಕ್ಕ ನಲಿಪುಗ ಅವೇ. ರಾಮಚಾರಿ ಆಡುವ ಲಾಲಿ ಹಾಡ ಕೇಳವ, ನೀಲಿ ಬಾನಿ ನೂರಿಗೆ ಬೆಳ್ಳಿ ದೀಪ ನೀನವ, ಬೆಳಕು ನೀನೇ ಭೂಮಿಗೆ, ಉಸಿರು ಎತ್ತ ತಾಯಿಗೆ, ನಗುವೆ ನಿನ್ನ ಭಾಷೆಯು, ಅಲುವೆ ನಿನ್ನ ಆಜ್ಞೆಯು, ದಂತದ ಬೊಂಬೆ. ರಾಮಚಾರಿ ಆಡುವ ಲಾಲಿ ಹಾಡ ಕೇಳವ, ನೀಲಿ ಬಾನ ನೂರಿಗೆ ಬೆಳ್ಳಿ ದೀಪ ನೀನವ. ಓದುವುದು ಬರೆಯಲಿಲ್ಲ ಆ ಶಿವ ನನಗೆ, ಆಡುವುದ ಮರೆಸಲಿಲ್ಲ ಬೇಡಲು ಕೊನೆಗೆ, ಕೇಳುಗರ ಗುಂಡಿಗೆಯ ತಾಳಕ್ಕೆ ನಾನು ಹಾಡುವೆನು, ಬದಲಿಗೆ ನಾ ಕೇಳೆನು ಏನು? ಮನೆಯೇ ನನ್ನ ಶಾಲೆಯು, ಪದವೇ ನನ್ನ ಪಾಠವು, ಗುರುವೆ ನನ್ನ ಅಮ್ಮನು, ನನಗೆ ನಾನೇ ಗುಮ್ಮನು, ಊರಿನ ಗಿನಿಯು ನಾ. ರಾಮಚಾರಿ ಆಡುವ ಲಾಲಿ ಆಡ ಕೇಳುವ, ನೀಲಿ ಬಾನ ನೂರಿಗೆ ಬೆಳ್ಳಿ ದೀಪ ನೀನವ. Thank you so much. Manasi ಬೈಜೇರಿ ಲಕ್ಕ ಹೊರ್ಚು ಪನೊಂದುಲ್ಲೆರ್. ಎಸ್, ಪಲ್ನೆ ಬ್ರದರ್ ಪನೊಂದುಲ್ಲೆರ್. ದಾದಿನ್ ಪಲ್ನೆ? ವಾಯ್ಸ್ ಸೂಪರ್ ಪನೊಂದುಲ್ಲೆರ್, thank you. ಅನ್ನ ಪಾತಿಯ ತೆತೆ ಪಾತಿಯ ಅನ್ನನ್ನ ಪಾತೆಯ ತೆತೆ ತಾತೋ ತಾ ನನ್ನ ಪಾತಿತೋ ಅತಿತು ತೂ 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 ನತಿ ಪಾತಿತೋ. ದಾದಂದೆ ಗೊತ್ತುಜಿ ಮಾರ ಸಾವು. ಓಕೆ, ನನತ್ತೆ ಮೇರೆಗೆ ನಲಿಪುನ ಪದ್ಯ ಎಂಜಿನೆ? ಡಿಜೆ ಎಂಜಿನೆ? ಡಿಜೆ ಹೂ ಪದ್ಯ ಉಂಡಿ. ಇದೇ ಗೊತ್ತುಜಿ ಡಿಜೆ ಓ ಪದ್ಯ ಪಾಡುವೇರು ಜಾಸ್ತಿ. माल पियेंगे हम तो माल पियेंगे. ಇರ್ನ ಮಂಡೆನ ಅಂಚತ್ತ ಅವು ಅನ್ನೋದಲ್ಲಿ. ಇರ್ನ ಮಂಡೆ ಅಂಚತ್ತಿ ಹೆಂಗ್ ಗೊತ್ತುಜ್ಜಿ ಅವು. ಬುರ್ಚಿ ಈರು ಆ ಸಾಂಗ್ ಬಡವರ್ ಅವು ಹೆಂಗ್ ಗೊತ್ತುಜ್ಜಿ. ಬೊಕ ಪೂರ ಕೇಂಡೆ ಅಂತ ಆಧಾರ ಬನ್ನಿ. ಬರಿ ಹೋಳು ಬರಿ ಹೋಳು. ಎಂ ಟಿವಿ ಮಾತು ಕೇಳಿಗೆ ಬರಿ ಹೋಳು. ಓ ಸೃಜನ್ ಬ್ರೋ ಬರ್ತೀರಿ. Hi Srujan bro, welcome to live. ಎಂಚ ಉಳ್ಳರು? Thank you so much live ಬರ್ತೀನಿ. ಇತಿ ಇದೀಗ ರಾಜಮಂಜರಿ ಕಾರ್ಯಕ್ರಮ, ರಸಮಂಜರಿ ಕಾರ್ಯಕ್ರಮ. ನಮ್ಮೊಂದಿಗೆ ಜೊತೆಯಾಗಿದ್ದಾರೆ ನವೀನ್ ಅವರು ಅಂತಿದ್ದಾರೆ Srujan bro. Thank you so much Sudhanand ಅವರೇ. ಯಾನ್ ಇರೇನು welcome ಅನ್ಪೆಂಜಿಡು ಎಂದೇಡು ಈ ಕೊಡವೆ ಬಂದುಲೆ ನಮ್ಮ ಲೈವ್ ಸೌದಿ ಸುಜನ್ ಶೆಟ್ರು ಬರಂದುಲ್ಲೆರ್. ಸೊ ಮಾತೆಲ್ಲ ಲಕದೊತ್ತುದು ಕಾಟಿ ಮುಟ್ಟುದು ಅರೇನು welcome ಬರ್ಕೊಡೋದು ಕೇನೊಂದಿಲ್ಲ. Welcome mister Sujan ಶೆಟ್ರೆ. Thank you so much for coming. Please give a like and support our live. Thank you. ಎಂಚಾಂಡಿ ಸರಿಯಾದ ಲೆತ್ತಿರ ಲೆತ್ತ ಪಣ್ಣ ಗ್ರೀಷ್ಮ ಒಂಜಿ ಸಾಂಗ್ ಬಲ್ಲೆ ಸೃಜನ್ ಸೊಲ್ಮೇಲೆ ಪಣ್ಣೊಂದುಲ್ಲೆರ್. Thank you, thank you, thank you, thank you. Eco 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 ಮೇರೆಗೆ ಡಿಜೆ ಪದ್ಯ ಓವಿಯೇ ರಕ್ಷಿತ್ ಬ್ರೋ. ಓವು ಪದ್ಯ ಇರೆಗೆ ಡಿಜೆದ? ಇಂಕ ಡಿಜೆದ ಓಲ ಗೊತ್ತುಜ್ಜಿ. ಒಂಜಿ ಗೊತ್ತುಂಡು, ಬೆಳ್ಳಿ ಮೂಡಿತು ಕೋಳಿ ಕೂಗಿತ್ತು ಒಂದು ಸೂಪರ್ ಹ್ಯಾಂಡ್ಗೆ. Thank you, thank you bro. ತಾಸದ ಪೆಟ್ಟುಗಾವ ring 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 ರೇ ಇಚ್ಛ ವರ್ಪುಜಿ. ಬಲೆ ಬಲೆ ಗಾಯ್ಸ್ ಬರೋದಿಲ್ಲ. ಬನ್ನಿ ಬನ್ನಿ ಜನರೇ, ಯಾರೆಲ್ಲ ಲೈವಲ್ಲಿ ಇದ್ದೀರಾ ಪ್ಲೀಸ್ ಲೈವ್ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ತಾಸದ ಪೆಟ್ಟೆಗು ಬೋರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯನ, ಆಸೆದ ಕನ್ನುಡಿ ಊರುದ ಪೊನ್ನುಲು ತಿಳಿಪುನ ಮರ್ಲು ತುಯನ. ತಾಸದ ಪೆಟ್ಟೆಗು ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯನ, ಆಸೆದ ಕನ್ನುಡಿ ಊರುದ ಪೊನ್ನುಲು ತಿಳಿಪುನ ಮರ್ಲು ತುಯನ. अरे हो गया मैं दीवाना, बला नली पुनया वो जमाना, ನನ್ನ ಬಾರಿ ಜಾಲಿಯ ನಮ್ಮನೆ ದಿನನ. ತಾಸೆದ ಪೆಟ್ಟೆಗೆ ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯನ, ಆಸೆದ ಕನ್ನುಡೆ ಊರುದ ಪೊನ್ನುಲು ತಿಳಿಪುನ ಮರ್ಲು ತುಯನ. ಸಂತಸದ ಈ ಶುಭಗಳಿಗೆ ಲಂಕಾದೆ ಕೊರಿಯರಿಗೆ, ಉಲ್ಲಾಸದ ಈ ಮೆರವಣಿಗೆ ಊರನ್ನ ಕನ ತೆರೆಗೆ. ನಮ್ಮ ಊರ ಸಿಂಗಾರ ಹಾಡು ಈ ಭೂಮಿಡು ಬಂಗಾರ ಬುಳೆಂಡು, ನನದಾಗ ಪಾಡದು ನಲಿಪುನ ಸಮಯ. ಕಾಸದ ಪೆಟ್ಟೆಗು ಊರುದ ಪಿಲಿಕುಲು ನಲಿಪುನ ಪೊರ್ಲು ತುಯನ, ಆಸೆದ ಕನ್ನುಡು ಊರುದ ಪೊನ್ನುಲು ತಿಳಿಪುನ ಮರ್ಲು ತುಯನ. ವಾದ್ಯನ ಸ್ವರ ಸಂಗೀತಯೇ ನನ್ನದ ಮುನ್ನಡೆಗೆ, ಮದ್ದಳದ ಸ್ವರ ಚಂದರದ ಚಂದನ ಮೂಲಗಯೇ. ನಮ ಪೂರ ಮಂಜಾಂಡ ಬದುಕು ಬೇದ ಭಾವ ದೂರಾಂಡು ಬರಿಕು, ನನಸಾರ ಜನ್ಮನು ಕಲೆಯುಡು ಮೂಲ. ಕಾಸದ ಪೆಟ್ಟೆಗು ಊರುದ ತುಲಿಕುಲು ನಲಿಪುನ ಪೊರ್ಲು ತುಯನ, ಆಸೆದ ಕನ್ನುಡೆ ಊರುದ ಪೊನ್ನುಲು ತಿಳಿಪುನ ಮರ್ಲು ತುಯನ. Thank you. ನಾನೇ ನಾನೇ ಬರ್ತೀರಾ? ಹಾಯ್ ನಾನೇ ಇವಾಗ. ನಮಸ್ಕಾರ, welcome to live. ಹೇಗಿದ್ದೀರಾ? ಡಬಲ್ ಟ್ಯಾಪ್ ಮಾಡಿ ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಲೇಲೆ ಪಾಡಿ ಲೇಲೆ ಪಾಡಿ ಲೇಲೆ ಪಾಡಿಗ ಲೇ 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 ಲೇಗ ಪಾಡಿ ಸಾಂಗ್ ಬನ್ನಿ. ಅವು ಗೊತ್ತುಜ್ಜಿ ಲೇಲೆ ಪಾಡಿ ಅದೇ ಅವು ಎಡ್ಡೆತ್ತನ ಮಾರೆ ಉಂಡ ಗೊತ್ತುಜ್ಜಿ ತೂಪೇನ್. ಲೇಲೆ ಪಾಡಿ ಲೇಲೆ ಪಾಡಿ ಲೇಲೆ ಪಾಡಿಗ ಲೇಲೆ ಪಾಡಿ ಲೇಲೆ ಪಾಡಿ ಲೇಲೆ ಪಾಡಿ. ಅಂಚಪುರ ಕೆಲವು ಲಿರಿಕ್ಸ್ ಬರ್ಪುಜಿ. ಗಂಡು ಕಲಿ ಕುಮಾರ ಕುಮಾರ ಮಿಂಜಿನ ಮಾರೆ. ಬೇತೆ ಬರೋದು. ಲೇಲೆಪಾಡಿ ಸಾಂಗ್ ಬ್ರದರ್ ಪನೊಂದುಲ್ಲೆರ್. ನವೀನ್ ಅಣ್ಣನ ಸಾಂಗ್ದ ಪೆಟ್ಟಿಗೆ ಸಪೋರ್ಟರ್ ನಲಿಪುನ ಪೊರ್ಲುಗು ತೂಯನ ಪನೊಂದುಲ್ಲೆರ್. ಗ್ರೇಷ್ಮ ಎನ್ನ ಸಾಂಗ್ ಎಡ್ಡೆ ಉಂಡು ಅತ್ತೆ ಇರ್ನ ಇಷ್ಟದ. ರಕ್ಷಿತ್ ಬಲೆ ಬಲೆ ಪನೊಂದುಲ್ಲೆರ್. ಪೂರಲ ದುಂಡುದು ಇರ್ನ ಪನೊಂದುಲ್ಲೆರ್. ಇರುಷು ಪ್ರಸಾದ್ ಬತ್ತೆರ್. ಹಾಯ್ ಇರುಷು ಪ್ರಸಾದಿನಿ, welcome to live. Thank you so much for coming. How you? Shivraj Kumar movie ಪನೊಂದುಲ್ಲೆರ್. ಗಂಡು ಗಾಳಿ ಕುಮಾರ ಹಾಮ ರಾಮ ಅಂದ. ಆ ಅವು ಗೊತ್ತುಜ್ಜಿ. ಅವು ಕನ್ನಡನ? ಯಾನಲ ತುಳು ಅಂದಂತೆ. ಕನ್ನಡ ಗೊತ್ತುಜ್ಜಿ ಅವು. ಗಂಡು ಗಲಿಲ ಗೊತ್ತುಜ್ಜಿ, ಮಂಡು ಮಲಿಲ ಗೊತ್ತುಜ್ಜಿ. ಅತ್ತೊಂಜಿ ಜಿಂಬಾಬ್ವೆದಕುಲು ಈತ ಹಾಕುವೆರ್ ಪಂಡ ಅವಸ್ಥೆ ಮಾರೆ. ಇಂಡಿಯಾದಕಲ್ನ ಇಂಜಿನ ಬೌಲಿಂಗ್. 176 ರನ್, ಆಜಿ ವಿಕೆಟ್. ನಲ್ಲ ನಾಲ್ ಬಾಲ್ ಬಾಕಿ ಉಂಡು, ರಡ್ಡ್ ಬಾಲ್. ಇರು ಪ್ರಸಾದಿನಿ, ಟೈರ್ಡ್? What happen? ಕುಡೊಂಜಿ ಸಿಕ್ಸ್. ಅಬ್ಬಾ, ಪಾಪ ಆಯನ್ ಸೆಂಚುರಿ ಮನ್ಪೆರೆ ಆಸೆಡ್ ಉಲ್ಲೆ. ನಾಂಡಲ ಆಪುಜಿ. ನನ ಒಂಜಿ ಸಿಕ್ಸ್ ಪಾಡಿನ ಸ್ವಲ್ಪ ತೊರಂಬಾಪುಂಡು. ಯಾನ್ ಒಂಜಿ ಓಲ್ಡ್ ಸಾಂಗ್ ಕೇಂಡೆ ಬ್ರೋ. ಓವಿಯೇ ಇರ್ ಕೇನ್ನಿ? ಪೂರಲ ಆಡುಂಡು ಇರ್ನದ ಅದೇ ಮಂಡ್ಯನ ಬೊಕ್ಕ ಇಂಚಿನ ಆಡಂದೆ ಓಂಡಿ. ಇರ್ನ ಸಾಂಗ್ ಬೈಜಿ, ಓಲ್ಡ್ ಸಾಂಗ್ ಉಂಡು. ಇನಿ ದಾದವು ಮ್ಯಾಚ್? ಇನಿ ಅವು ಇಂಡಿಯಾ ಬೊಕ್ಕ ಶ್ರೀಲಂಕಾ ಒಂದು ವೆಸ್ಟ್ ನಮ್ಮ ಜಿಂಬಾಬ್ವೆ. ಇಂಡಿಯಾದಕುಲು 256 ರನ್ ಮಂದಿರ್, ಎಡ್ಡೆ ಸ್ಕೋರ್ ಮಂದಿರ್. ಬಟ್ ಅಕುಲ್ಲ ಒಂಜಿ ಆತ ಹಾಕಿರ್ ಮಾರೆ. ಒಂತೆ ಕಮ್ಮಿ ಹಾಕೋದು ಅಂತ ನಮ್ಮ ರನ್ ರೇಟ್ ಜಾಸ್ತಿ ಇತ್ತದು ಅಂತೆ. ಅಕುಲ್ಲ ಒರಿ ಎಡ್ಡೆ ಹಾಕಿ 58 ಬಾಲ್ಡ್ 93. ನನ್ನ ಲಾಸ್ಟ್ ಬಾಲ್ಡ್ ಒಂಜಿ ಸಿಕ್ಸ್ ಹಾಕ್ಯಂಡ ಅವಳ ಸ್ವಲ್ಪ ತೊರಂಬಾಪುಂಡೆ. ಗೊತ್ತುಜ್ಜಿ ಲಾಸ್ಟ್ ಬಾಲ್ಡ್ ದಾದ ಹಾಕಿ ಅಂತ ತೋಜ್ಜಿ. ಬನ್ನಿ ಬನ್ನಿ ಜನರೇ, ಎಲ್ಲರೂ ಹೋದ್ರಾ? ಸೊ ನಾವು ಲೈವ್ ಎಂಡ್ ಮಾಡುವ, ಯಾರು ಇಲ್ಲಾದ್ರೆ. ಇರ್ನ ಪದ್ಯವು ಪನ್ನೀರು. ಯಾನೊಂಜಿ ಓಲ್ಡ್ ಸಾಂಗ್ ಕೇಂದ್ರ ಬ್ರೋ ಬಂದು ಹೋಗಿ ಆಂಡ್ ಅಲ ಆಯ್ ಫೋರ್ ಹಾಕಿ ಸ್ವಲ್ಪ ತೇಲಾಂಡ್. ಓಕೆ, not out. ಚಲೋ, ಇಂಡಿಯಾ ವಿನ್ ಆನ್, but it's not too good. ಬನ್ನಿ ಬನ್ನಿ. ಎಲ್ಡು ಮಲ್ಪುವರ? ಕಂಬದ ಮೇಲಿನ ಅವು ಓವಿಯ ಕಂಬದ ಮೇಲಿನ ಕೊಡೊಂಜಿ ಪೇ ಚೇಂಜ್ ಮಾಡ್ತಾರೆ ಪುದ್ ಪದ್ಯ. ಕಂಬದ ಮೇಲಿನ ಉಂದಿಯಪ್ಪ ಇರು ಕೇಂದಿನಿ. ಓ ಕೇಂದಿನಿ ಏಜಿ ಬ್ರೋ ಇರು. ಕಂಬದ ಮೇಲಿನ ಬಿಂಕಾರಿ ಎಲ್ಲ ಜೇಟ ಪಕ್ಕ ದಾದ ಅನ್ಪು. ನಮ್ಮ ರೆಡಿ ಜನ ಕುಲೋ ನೋಡಪ್ಪು. ಆಯ್ತು, ನಮ್ಮಂತ ರೆಸ್ಟ್ ಮಾಡ್ಬೇಕು ಅದೇ. ಕಂಬದ ಮೈಲಿನ ಗೊಂಬೆ ಅವ್ವ ನಾಗಮಂಡಲ. ಅವು ಗೊತ್ತುಜ್ಜಿ ಬ್ರೋ. ಕಂಬದ ಹಾ ಅವು ಅವು ಮಸ್ತ್ ಬಂಗೊಂಡಿ. ಅವು ಪೂರ ಮೊಕ್ಕಲ್ನ ದಾಸರ್ನಕಲ ಸಾಂಗ್ ಆತೆ ಅವು. ಐಕ್ ಕೆಲವೊಂಜಿ ರಾಗ ಕೆಲವು ಉಂಡೈಟ್ ಕೆಲವು ಎಂಕ ಆತ್ ಬರ್ಪುಜ. ಅವು ಪೂರ ದಾಸರ್ನಕಲ ಪದ್ಯನ ಪೂರ ಒರಿ ಒರಿ ಒಂಜೊಂಜಿ ಟೈಪ್ ಪದ್ಯ ಪನ್ಪೆರ್. ಆ ಒಂಜಿ ನೀ ಹಿಂಗೆ ನೋಡಬೇಡ ನನ್ನ ಅಂದುಂಡತೆ. ಅವು ಅಂಚಿನೆ ಒರಿ ಒಂಜಿ ಟೈಪ್ ಪಂಡೇಡ, ಕೊಡೊರಿ ಕೊಡೊಂಜಿ ಟೈಪ್ ಪಂಡೊಂದುಪ್ಪೆರ್. ಅಪ್ಪ ನಂಗೆ ಏನು ಕಾಪಿ ಮನ್ಪುಂಡು ಆಪುಜಿ. ನೀ ಹಿಂಗೆ ನೋಡಬೇಡ ನನ್ನ, ನೀ ಹಿಂಗೆ ನೋಡಿದರೆ ನನ್ನ, ತಿರುಗಿ ನಾ ಹ್ಯಾಂಗ ನೋಡಲಿ ನಿನ್ನ. Okay, thank you so much Rakshit bro. Okay ಅತ್ತೆ, ನಮ್ಮ ಬಂದು ಅನ್ಪುಗ ಎಲ್ಲ ದಿಕ್ಕಾತೆ ಆರ್ ಇನ್ನು ಬರ್ಪುಜರ ಅಂದು. ಓಕೆ, ತೂಕ ಮುದ್ದು ದಾನೆ ಇನ್ನಿ ಲೈವ್ದ ನೋಟಿಫಿಕೇಶನ್ ಬತ್ತಿಜ ಅಂದ್ ಅಂದಿ. ಓಕೆನಾ ಪಂಡ? ಎಲ್ಲ ದಿಕ್ಕಗ ಧನ್ಯವಾದಗಳು. ಮಾತೆರ್ಲ ಲೈವ್ ಬಿಟ್ಟು ಸಪೋರ್ಟ್ ಮಂತಿನ ಮಾತೆರಿಗಳ ಪುದರ್ ಬಂಡ್ರೆ ಪೋಪುಜಿ. ಮಸ್ತ್ ಜನ ಉಲ್ಲೇರು, 36 ಜನ ಲೈಕ್ ಕೊಡ್ತೇರು. ಸೊ ಸರಿ ಬ್ರೋ, ಬಾಯ್, ಗುಡ್ ನೈಟ್ ಪನೊಂದುಲ್ಲೆರ್. ಲಾಸ್ಟ್ ಮುಟ್ಟ ಉದ್ದುದ್ದು ರಕ್ಷಿತನ್ನೇ ಸಪೋರ್ಟ್ ಮಂತೊಂದುಲ್ಲೆರ್. ಸೊ ಟಾಟಾ ಮಂತೊಂದುಲ್ಲೆರ್. ಸೊ ಮಾತೆರಿಗಳ ಶುಭರಾತ್ರಿ ಪನೊಂದು ಎಂಕುಲು ನಮ್ಮ ಲೈವ್ ಇರ್ದು ಪಿದೆ ಪೋಪ. ಪಿದೆ ಪೋಯರನಗ ಏರಾ ಒಂಜಿ ಬತ್ತಿನ ಕಾಂಡ್. ಗ್ರೀಷ್ಮ ಗುಡ್ ನೈಟ್ ಪಂಡ್ರೆ ಬತ್ತೀರು. ಆಯ್ತಾ, ವೆರಿಟ್ ನಾಲ್ ಜನ ಬಾರ್ ಬತ್ತೀರು. ಗಣೇಶ್ ಪುತ್ತೂರು ಬತ್ತೀರು. Hi Ganesh Puttur, welcome to live. ಇಂಚ ಉಳ್ಳರು? Thank you so much. Live ಬತ್ತೀನಿ ಕೊಂಚ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೆ. ಲೈಕ್ ಕೊರಿಯರ್ ಅಂತ ತೋಜುಡು, ಧನ್ಯವಾದಗಳು. ಇಂಕುಲು ಬಿದನ್ನಗ ಬತ್ತೀರು ಮೇರೆ. ಸೊ ಒಂಚೂರು ತೋಡಾಪುಡ ಬತ್ತದ ಪಾತೆರೋಡತ. ಒಣಸಾಂಡೆ ದಾದೆ ಸ್ಪೆಷಲ್ ಬೊಕ್ಕ? ಓಕೆ, ಆರ್ಲ ಪೋಯಿರನ್ ತೋಜುಂಡು. ಸೊ ನಾವು ಇತ್ತ ಪಿದಾಡ್ನು. ಗಾಡಿದ ಚಾವಿ ದೆತ್ತೇನು, ಟಿಕಿ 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 ಬಂದು ಇತ್ತ ಪೋಪಿನಿ. ಬಾಯ್ ಬಾಯ್ ಗ್ರೀಷ್ಮ, ಗುಡ್ ನೈಟ್ ಪೂರನಿಗ್ಲ ಬಂಡೇರು. Thank you so much, thank you, thank you, thank you. Bye bye ಮಾತೆರಿಗ್ಲ, ಶುಭರಾತ್ರಿ. ಎಲ್ಲ ಸೇಮ್ 8:30 ಗಂಟೆಗೆ ತಿಕ್ಕಗ ಹೊಸ ಫ್ರೈಡೆದೊಟ್ಟಿಗೆ, ಫ್ರೈಡೆದೊಟ್ಟಿಗೆ. ಸೊ ಬಾಯ್. ಅಂಗಡಿ ಕ್ಲೋಸ್ ಮಾಡಾಗ ಜನ ಬರ್ಪುಣ ಅಂದಿ. ಒರಿಯರಿ ಬಂದ್ ಮನ್ಪೆರೆ, ಒರಿಯರಿ ಬರ್ಪೇರು. ಬೊಕ್ಕ ಹೆಂಗ ಆಪುಣ? ಒಂಜಿ ಲೈಕ್ ಒರಿಯ ಟೆಡ್ ಎತ್ತನಂದು ಆಸೆ, ಕುರೆ ಆಸೆ ಅನ್ಪೇರೆ ತಂಚ. Okay, bye bye, take care, thank you so much. ನಾನು ಯಾರು ಬರ್ಬೇಡ, ತುಂಬ ಬಂದು ನೋಡ್ಬೇನೆ. ಓಕೆ, ಬಾಯ್, ಶುಭರಾತ್ರಿ.